ಸರ್ವರಿಗೂ ಶುಭ ಸಂಜೆ. ಕಲೆಯಲ್ಲಿ ಶ್ರೇಷ್ಠ ಕಲೆ ಎಂದರೆ ಯಕ್ಷಗಾನ. ಸಾಹಿತ್ಯ, ನೃತ್ಯ, ಗಾನ, ವೇಷಭೂಷಣ ಸಕಲ ಕಲಾ ಪ್ರಕಾರಗಳನ್ನು ಒಳಗೊಂಡ ಏಕೈಕ ಕಲೆ ಯಕ್ಷಗಾನ. ಇದು ನಮ್ಮ ಊರಿನ ಗಂಡು ಕಲೆ. ಈ ಕಲೆಯ ಏಳಿಗೆಗೆಂದೇ ನಮ್ಮ ಸರ್ಕಾರವು ಕರ್ನಾಟಕ ಯಕ್ಷಗಾನ ಅಕಾಡೆಮಿಯನ್ನು ರಚಿಸಿದೆ ಹಾಗೂ ನಿರಂತರವಾಗಿ ಅನೇಕ ಕಾರ್ಯಕ್ರಮವನ್ನು ಹಮ್ಮಿಕೊಂಡು ಬಂದಿದೆ. ನಮ್ಮ ಈ ಪುಟ್ಟ ಗ್ರಾಮಕ್ಕೂ ಯಕ್ಷಗಾನಕ್ಕೂ ವಿಶೇಷವಾದ ನಂಟಿದೆ. ಅದೆಷ್ಟೋ ಶ್ರೇಷ್ಠ ಕಲಾವಿದರನ್ನು ಯಕ್ಷ ಕಲಾಮಾತೆಗೆ ಅರ್ಪಿಸಿದ ಊರು ನಮ್ಮದು. ಅನೇಕ ವರ್ಷಗಳಿಂದಲೂ ನಮ್ಮ ಊರಿನ ದೇವಾಲಯಗಳಲ್ಲಿ ಯಕ್ಷಗಾನ ಬಯಲಾಟ ಹಾಗೂ ತಾಳಮದ್ದಳೆಗಳು ನಿರಂತರವಾಗಿ ನಡೆಯುತ್ತಾ ಬಂದಿದೆ. ಈ ಊರಿಗೆ ಯಕ್ಷಗಾನದ ನಂಟು ಎಷ್ಟಿದೆ ಅಂದರೆ, ಇಲ್ಲಿನ ಪ್ರತಿಯೊಂದು ಮನೆಯಲ್ಲೂ ಒಬ್ಬರಲ್ಲ ಒಬ್ಬರು ಯಕ್ಷಗಾನ ಕಲಾವಿದರು ಅಥವಾ ಯಕ್ಷ ಕಲಾ ಪೋಷಕರು ಇದ್ದಾರೆ. ಹಿಂದೆ ನಮ್ಮ ಊರಿನಲ್ಲಿ ನಡೆಯುತ್ತಿದ್ದ ಎಷ್ಟೋ ಟೆಂಟ್ ಮೇಳದ ಆಟಗಳು ಹೌಸ್ಫುಲ್ ಆಗಿದ್ದು, ದೂರ ದೂರದ ಊರಿಂದ ಪಂಜು ಅಂದರೆ ತೂಟೆಯನ್ನು ಹಿಡಿದುಕೊಂಡು ನಮ್ಮ ಊರಿಗೆ ಬರ್ತಿದ್ರಂತೆ. ನಮ್ಮ ಪರಿಸರದ ಶಾಲೆಗಳಲ್ಲೂ ಕೂಡ ಯಕ್ಷಗಾನಕ್ಕೆ ಅತ್ಯುತ್ತಮ ಪ್ರೋತ್ಸಾಹ ನೀಡಿ ಶಾಲಾ ವಾರ್ಷಿಕೋತ್ಸವದ ಸಮಯದಲ್ಲಿ ಯಕ್ಷಗಾನವನ್ನು ಪ್ರದರ್ಶಿಸುವುದರ ಮೂಲಕ ಯಕ್ಷಗಾನಕ್ಕೆ ಮಹತ್ವವನ್ನು ನೀಡುವುದನ್ನು ನಾವಿಲ್ಲಿ ಖಂಡಿತ ಸ್ಮರಿಸಬಹುದು. ಇಂತಹ ಹೆಗ್ಗಳಿಕೆ ಇರುವ ಈ ನಮ್ಮ ಊರಿನಲ್ಲಿ ಯಕ್ಷಗಾನ ಅಕಾಡೆಮಿ 2025-26 ಯಕ್ಷರಶ್ಮಿ ಎನ್ನುವ ಕಾರ್ಯಕ್ರಮವು ವಿಜಯಕುಮಾರ್ ಶೆಟ್ಟಿ ಮೈಲೊಟ್ಟು ಇವರ ನೇತೃತ್ವದಲ್ಲಿ ನಮ್ಮೂರಿನ ನಡಿಬೆಟ್ಟು ಧೂಮಾವತಿ ದೈವಸ್ಥಾನದ ವಟಾರ, ಇಲ್ಲಿ ಹಾಕಿರುವ ಪುತ್ತೂರು ಬಾಳಿಕೆ ಮನೆ ಸರಸ್ವತಿ ತಿಮ್ಮಪ್ಪ ಶೆಟ್ಟಿ ಭವ್ಯ ವೇದಿಕೆಯಲ್ಲಿ ನಡೆಯುತ್ತಿರುವುದು ನಮಗೆಲ್ಲರಿಗೂ ಹೆಮ್ಮೆಯ ವಿಚಾರ. ಇಂದು ಮುಂಜಾನೆ ದೀಪ ಪ್ರಜ್ವಲನೆಯೊಂದಿಗೆ ಆರಂಭವಾದ ಈ ಕಾರ್ಯಕ್ರಮವು ನಿರಂತರವಾಗಿ ತೆಂಕುತಿಟ್ಟು ಪರಂಪರೆಯ ಮಟ್ಟು ಎಂಬ ವಿಚಾರ ಸಂಕಿರಣ, ಪ್ರಸಿದ್ಧ ಕಲಾವಿದರ ಕೂಡುವಿಕೆಯಲ್ಲಿ ಪಾರ್ಥ ಸಾರಥ್ಯ ಎಂಬ ಯಕ್ಷಗಾನ ತಾಳಮದ್ದಳೆ, ಕಲಾ ಸೌರಭ ಮಹಿಳಾ ಯಕ್ಷಗಾನ ಕೇಂದ್ರ ಇವರಿಂದ ಯಕ್ಷಗಾನ ಬಯಲಾಟ, ಶಶಿಪ್ರಭಾ ಪರಿಣಯದೊಂದಿಗೆ ಮುಂದುವರೆದು ಇದೀಗ ಸಮಾರೋಪ ಸಮಾರಂಭವನ್ನು ಎದುರು ನೋಡುತ್ತಿದ್ದೇವೆ. ಈ ಸಮಾರಂಭಕ್ಕೆ ಹಾಜರಿರುವ ಎಲ್ಲ ಯಕ್ಷ ಕಲಾಭಿಮಾನಿಗಳಿಗೆ ನಲ್ಮೆಯ ಸ್ವಾಗತವನ್ನು ಕೋರುತ್ತಾ ಇದ್ದೇನೆ. ಈ ಕಾರ್ಯಕ್ರಮದ ಅಧ್ಯಕ್ಷ ಸ್ಥಾನವನ್ನು ವಹಿಸಿಕೊಂಡಿರುವ ದೆಪ್ಪುಣಿಗುತ್ತು ಸುಧಾಕರ್ ಶೆಟ್ಟಿ, ನಮ್ಮ ಊರಿನ ಗುತ್ತಿನಾರ್, ಇವರನ್ನು ವೇದಿಕೆಗೆ ಬರಮಾಡಿಕೊಳ್ಳುತ್ತಿದ್ದೇನೆ. ಅದೇ ರೀತಿ ಕಾರ್ಯಕ್ರಮದ ಅತಿಥಿಗಳಾದ ಶ್ರೀ ರಾಮದಾಸ್ ಶೆಟ್ಟಿ, ಬಾಳಿಕೆ ಮನೆ ಪುತ್ತೂರು, ಶ್ರೀ ರಂಗನಾಥ ಶೆಟ್ಟಿ, ವಿಜಯ ರೈತರ ಸೇವಾ ಸಹಕಾರಿ ಸಂಘ ಮುಲ್ಕಿ, ಶಾಂತಾರಾಮ ಹೆಗ್ಡೆ ತೆಂಗಲಿ, ಉದ್ಯಮಿ ಪಂಜಿನಡ್ಕ, ಶ್ರೀಮತಿ ಪ್ರತಿಭಾ ಕುಳಾಯಿ, ಕರ್ನಾಟಕ ರಾಜ್ಯ ಹಿಂದುಳಿದ ಆಯೋಗದ ಸದಸ್ಯರು, ಶ್ರೀ ಜನಾನಂದ ಶೆಟ್ಟಿ, ಉದ್ಯಮಿ ತಿಂಗೋಳಿ ಮನೆ ಅಧಿಕಾರಿ ಬೆಟ್ಟು, ಶ್ರೀ ಹರೀಶ್ ಕೊಲೆಕಾಡಿ, ಇನ್ಫೋಸಿಸ್ ಉದ್ಯೋಗಿ ಬೆಂಗಳೂರು, ಶ್ರೀ ಮೋಹನ್ ಸುವರ್ಣ ಶಿಮಂತೂರು, ಅಧ್ಯಕ್ಷರು ಮುಲ್ಕಿ ಬ್ಲಾಕ್ ಕಾಂಗ್ರೆಸ್, ಶ್ರೀಮತಿ ಶಕುಂತಲಾ, ಅಧ್ಯಕ್ಷರು ಮಂಡಳ ಪಂಚಾಯತ್ ಅಧಿಕಾರಿ ಬೆಟ್ಟು, ಶ್ರೀ ಗಂಗಾಧರ್ ಶೆಟ್ಟಿ, ಬರ್ಕೆ ಕೊಲೆಕಾಡಿ ಉದ್ಯಮಿಗಳು, ಶ್ರೀ ಉತ್ತಮ್ ಕುಮಾರ್ ಮೈಲೊಟ್ಟು ಉದ್ಯಮಿಗಳು, ಶ್ರೀ ಕಿಶೋರ್ ಶೆಟ್ಟಿ ಉದ್ಯಮಿ, ಕಿಶೋರ್ ಶೆಟ್ಟಿ ದೆಪ್ಪುಣಿಗುತ್ತು ಉದ್ಯಮಿಗಳು, ಹರೀಶ್ ಶೆಟ್ಟಿ, ಅಕಾಡೆಮಿ ಸದಸ್ಯರಾದ ರಾಘವ, ಇವರನ್ನೆಲ್ಲ ಆತ್ಮೀಯವಾಗಿ ವೇದಿಕೆಗೆ ಬರಮಾಡಿಕೊಳ್ಳುತ್ತಿದ್ದೇನೆ. ಅದೇ ರೀತಿ ಮನೋಹರ್ ಕೋಟ್ಯಾನ್ ಇವರನ್ನು ಕೂಡ ಆತ್ಮೀಯವಾಗಿ ವೇದಿಕೆಗೆ ಬರಮಾಡಿಕೊಳ್ತಾ ಇದ್ದೇನೆ. ಅತಿಥಿ ದೇವೋಭವ ಎಂಬ ನಾಣ್ಣುಡಿಯಂತೆ ಇದೀಗ ಕಾರ್ಯಕ್ರಮಕ್ಕೆ ಆಗಮಿಸಿದ ಅಭ್ಯಾಗತರನ್ನು ಪ್ರೀತಿಯಿಂದ ಸ್ವಾಗತಿಸುವುದು ನಮ್ಮ ಸಂಪ್ರದಾಯ. ಇದೀಗ ಅತಿಥಿಗಳಿಗೆ ಸ್ವಾಗತ ಕೋರಲು ನಮ್ಮೂರಿನ ಹೆಮ್ಮೆಯ ಯಕ್ಷ ಕಲಾವಿದ, ಯಕ್ಷಗುರು, ಯಕ್ಷ ಬಿಂದು ಬಿರುದಾಂಕಿತ ಸುರೇಶ್ ಕೊಲೆಕಾಡಿ ಇವರನ್ನು ಕೇಳಿಕೊಳ್ತಾ ಇದ್ದೇನೆ. ಅದೇ ರೀತಿ ಈ ಒಂದು ಸುಂದರ ಸಂಜೆಯಲ್ಲಿ ನಾವೆಲ್ಲರೂ ಸೇರಿಕೊಂಡಿದ್ದೇವೆ.
ಕ್ಷೇತ್ರ ಸಾನ್ನಿಧ್ಯದಲ್ಲಿ ಮೆರೆಯತಕ್ಕಂಥ ಎಲ್ಲ ದೇವರುಗಳಿಗೆ ಪೊಡಂಬಟ್ಟು. ಇಂದಿನ ಈ ಒಂದು ಕರ್ನಾಟಕ ಯಕ್ಷಗಾನ ಅಕಾಡೆಮಿ ಬೆಂಗಳೂರು ಯಕ್ಷ ರಶ್ಮಿ ಎನ್ನುವಂತಹ ಕಾರ್ಯಕ್ರಮವನ್ನು ನಾವು ಬೆಳಗ್ಗೆ ಉದ್ದೀಪನಗೊಳಿಸಿದ್ದೇವೆ. ಸಮಾರೋಪ ಸಮಾರಂಭದ ಈ ಸುಸಂದರ್ಭದಲ್ಲಿ ಆಗಮಿಸತಕ್ಕಂತಹ ಎಲ್ಲ ಗಣ್ಯ ಅತಿಥಿಗಳನ್ನು ಈ ಸಂದರ್ಭದಲ್ಲಿ ನಾವು ಸ್ವಾಗತಿಸುವುದು ನಮ್ಮೆಲ್ಲರ ಕರ್ತವ್ಯ. ಇಂದಿನ ಸಮಾರೋಪ ಸಮಾರಂಭದ ಗಣ ಅಧ್ಯಕ್ಷತೆಯನ್ನು ವಹಿಸಿಕೊಂಡವರು ದಿಪ್ಪುಣಿಗುತ್ತು ಸುಧಾಕರ್ ಶೆಟ್ಟಿಯವರು, ಗುತ್ತಿನರು. ಅವರಿಗೆ ನಿಮ್ಮೆಲ್ಲರ ಪರವಾಗಿ ಆತ್ಮೀಯವಾದಂತಹ ಸ್ವಾಗತವನ್ನು ಬಯಸ್ತಾ ಇದ್ದೇನೆ. ಸನ್ಮಾನಿತರಿಗೆ ನಮ್ಮ ಯಕ್ಷಗಾನ ಅಕಾಡೆಮಿಯ ಸದಸ್ಯರು, ನಮ್ಮೂರಿನ ಹೆಮ್ಮೆಯ ಕಲಾವಿದರಾದಂತಹ ವಿಜಯಕುಮಾರ್ ಶೆಟ್ಟಿಯವರು ಅವರಿಗೆ ಶಾಲನ್ನು ಹಾಕಿ ಈ ಒಂದು ಸಮಾರಂಭಕ್ಕೆ ಸ್ವಾಗತಿಸಬೇಕಾಗಿ ವಿನಂತಿಸ್ತಾ ಇದ್ದೇನೆ ಸರ್. ಅದೇ ರೀತಿ ಇನ್ನೋರ್ವ ಗಣ್ಯರು, ನಮಗೆಲ್ಲ ಚಿರಪರಿಚಿತರು, ನಮ್ಮವರೇ ಆದಂಥ ಬಾಳಿಕೆ ಮನೆಯ ಪುತ್ತೂರು ರಾಮದಾಸ್ ಶೆಟ್ಟಿಯವರು. ಅವರು ಈ ಸಂದರ್ಭದಲ್ಲಿ ನಮ್ಮೊಂದಿಗಿದ್ದಾರೆ. ಅವರಿಗೂ ಸಹ ಶಾಲನ್ನು ಹಾಕಿ ಈ ಸಂದರ್ಭದಲ್ಲಿ ಸ್ವಾಗತವನ್ನು ಬಯಸ್ತಾ ಇದ್ದೇವೆ. ಅದೇ ರೀತಿ ಇಂದಿನ ಕಾರ್ಯಕ್ರಮಕ್ಕೆ ಆಗಮಿಸ್ತಕ್ಕಂತಹ ಶ್ರೀಮತಿ ಪ್ರತಿಭಾ ಕುಲಾಯ್ ಇವರು ನಮ್ಮೊಂದಿಗಿದ್ದಾರೆ. ಅವರನ್ನು ಸಹ ಈ ಸಂದರ್ಭದಲ್ಲಿ ಪ್ರೀತಿಪೂರ್ವಕವಾಗಿ ಸ್ವಾಗತಿಸ್ತಾ ಇದ್ದೇನೆ. ಅದೇ ರೀತಿ ಈ ಕಾರ್ಯಕ್ರಮದಲ್ಲಿ ಉಪಸ್ಥಿತರಿರುವಂತಹ ಜನಾನಂದ ಶೆಟ್ಟಿ ತಿಂಗೊಳೆ ಮನೆ ಇವರು ಸಹ ಇದ್ದಾರೆ. ಇವರನ್ನು ಸಹ ಈ ಸಂದರ್ಭದಲ್ಲಿ ಪ್ರೀತಿಪೂರ್ವಕವಾಗಿ ಸ್ವಾಗತಿಸ್ತಾ ಇದ್ದೇನೆ. ಅದೇ ರೀತಿ ಇನ್ಫೋಸಿಸ್ ಸಂಸ್ಥೆಯ ಉದ್ಯೋಗಿಯಾಗಿರುವಂಥ ಹರೀಶ್ ಕೊಲೆಕಾಡಿಯವರು ಈ ವೇದಿಕೆಯಲ್ಲಿದ್ದಾರೆ. ಅವರನ್ನು ಸಹ ಈ ಸಂದರ್ಭದಲ್ಲಿ ಪ್ರೀತಿಪೂರ್ವಕವಾಗಿ ಸ್ವಾಗತಿಸ್ತಾ ಇದ್ದೇನೆ ಸರ್. ಇನ್ನೋರ್ವರು ಮುಖ್ಯ ಅತಿಥಿಗಳಾದಂಥ ಮೋಹನ್ ಸುವರ್ಣರು, ಅವರು ಸಹ ಯಕ್ಷಗಾನದ ವೇಷಧಾರಿ. ಅವರನ್ನು ಸಹ ಈ ಸಂದರ್ಭದಲ್ಲಿ ಪ್ರೀತಿಪೂರ್ವಕವಾಗಿ ಸ್ವಾಗತಿಸ್ತಾ ಇದ್ದೇನೆ. ನಮ್ಮವರೇ ಆದಂಥ ಎಲ್ಲ ಕಾರ್ಯಕ್ರಮಗಳಿಗೆ ನಮಗೆ ಬೆನ್ನೆಲುಬಾಗಿ ನಿಂತಹ ಗಂಗಾಧರ ವಿ ಶೆಟ್ಟಿಯವರು, ಬಿರ್ಕೆತೋಟ, ಇವರನ್ನು ಸಹ ಈ ಸಂದರ್ಭದಲ್ಲಿ ಪ್ರೀತಿಪೂರ್ವಕವಾಗಿ ಸ್ವಾಗತಿಸ್ತಾ ಇದ್ದೇನೆ. ಅದೇ ರೀತಿ ಈ ಒಂದು ಕಾರ್ಯಕ್ರಮದ ಹಿಂದೆ ನಮಗೆಲ್ಲ ಹೆಚ್ಚು ಪ್ರೋತ್ಸಾಹನ ನೀಡುತ್ತಾ ಇರುವವರು ಉತ್ತಮ್ ಕುಮಾರ್ ರವರು. ಅವರು ಸಹ ಈ ಸಂದರ್ಭದಲ್ಲಿ ನಮ್ಮೊಂದಿಗಿದ್ದಾರೆ. ಅವರಿಗೆ ಸಹ ಈ ಸಂದರ್ಭದಲ್ಲಿ ಪ್ರೀತಿಪೂರ್ವಕವಾದಂತಹ ಸ್ವಾಗತವನ್ನು ಬಯಸ್ತಾ ಇದ್ದೇನೆ. ಅದೇ ರೀತಿ ದೈವಾರಾಧನೆ ಕ್ಷೇತ್ರ ಮತ್ತು ಯಕ್ಷಗಾನದಲ್ಲಿ ಸಹ ಒಮ್ಮೆ ವೇಷವನ್ನು ಮಾಡಿದವರು ದಿಪ್ಪುಣಿಗಿತ್ತು ಕಿಶೋರ್ ಶೆಟ್ಟಿಯವರು. ಅವರನ್ನು ಸಹ ಈ ಸಂದರ್ಭದಲ್ಲಿ ಪ್ರೀತಿಪೂರ್ವಕವಾಗಿ ನಾನು ಸ್ವಾಗತವನ್ನು ಬಯಸ್ತಾ ಇದ್ದೇನೆ. ನಮ್ಮ ಯಕ್ಷಗಾನ ಅಕಾಡೆಮಿಯ ಸದಸ್ಯರಾದಂಥ ರಾಘವ ಎಚ್ ಅವರು ಇದ್ದಾರೆ. ಅವರನ್ನು ಸಹ ಈ ಸಂದರ್ಭದಲ್ಲಿ ಪ್ರೀತಿಪೂರ್ವಕವಾಗಿ ಸ್ವಾಗತವನ್ನು ಬಯಸ್ತಾ ಇದ್ದೇನೆ. ಅದೇ ರೀತಿ ಶಾಂತಾರಾಮ್ ಶೆಟ್ಟಿ ಪಂಜಿನಡ್ಕ ಉದ್ಯಮಿ ಇವರು ಇದ್ದಾರೆ. ಇವರನ್ನು ಸಹ ಈ ಸಂದರ್ಭದಲ್ಲಿ ಸ್ವಾಗತವನ್ನು ಬಯಸ್ತಾ ಇದ್ದೇನೆ ಸರ್. ಅದೇ ರೀತಿ ನಮ್ಮವರೇ ಆದಂಥ ವಿಜಯ ರೈತರ ಸೇವಾ ಸಹಕಾರಿ ಸಂಘದ ಅಧ್ಯಕ್ಷರಾದಂಥ ರಂಗನಾಥ ಶೆಟ್ಟಿ ಅವರು ವೇದಿಕೆಯಲ್ಲಿದ್ದಾರೆ. ಅವರನ್ನು ಸಹ ಈ ಸಂದರ್ಭದಲ್ಲಿ ಸ್ವಾಗತವನ್ನು ಬಯಸ್ತಾ ಇದ್ದೇನೆ. ಅದೇ ರೀತಿ ಈ ಒಂದು ಕಾರ್ಯಕ್ರಮ ನಡೆಯಬೇಕಾದರೆ ಇದರ ಕೇಂದ್ರ ಬಿಂದು ನಮ್ಮ ವಿಜಯಕುಮಾರ್ ಶೆಟ್ಟಿಯವರು. ಅವರು ನಮ್ಮೊಂದಿಗಿದ್ದಾರೆ. ಅವರಿಗೂ ಈ ಸಂದರ್ಭದಲ್ಲಿ ಸ್ವಾಗತವನ್ನು ಬಯಸ್ತೇನೆ. ಇನ್ನೂ ನಿರಂತರವಾಗಿ ಇಂಥ ಕಾರ್ಯಕ್ರಮಗಳು ಮಾಡುವಲ್ಲಿ ನಿಮ್ಮಂಥ ಹಿರಿಯರ ಮಾರ್ಗದರ್ಶನ ಖಂಡಿತವಾಗಿ ನಮ್ಮಂಥ ಕಿರಿಯರಿಗೆ ಬೇಕೆನ್ನುವಂಥ ಸದುದ್ದೇಶದಿಂದ ಮತ್ತೊಮ್ಮೆ ನಿಮಗೆ ಸ್ವಾಗತವನ್ನು ಬಯಸ್ತಾ ಇದ್ದೇನೆ ಸರ್. ಆಗಮಿಸತಕ್ಕಂಥ ಎಲ್ಲ ಗಣ್ಯಾತಿ ಗಣ್ಯರಿಗೆ, ಊರಿನ ಹಿರಿಯರಿಗೆ, ಯಕ್ಷಗಾನ ಅಭಿಮಾನಿಗಳಿಗೆ, ಇಂದು ಸನ್ಮಾನವನ್ನು ಸ್ವೀಕರಿಸಲಿರುವವರಿಗೆ, ಸುದ್ದಿ ಮಾಧ್ಯಮದವರಿಗೆ, ದೂರದರ್ಶನದವರಿಗೆ ಎಲ್ಲರಿಗೂ ಮತ್ತೊಮ್ಮೆ ಮಗದೊಮ್ಮೆ ಪ್ರೀತಿಪೂರ್ವಕವಾದಂತಹ ಸ್ವಾಗತವನ್ನು ಬಯಸ್ತಾ ಈ ಕಾರ್ಯಕ್ರಮವನ್ನು ನಾನು ಮುಕ್ತಾಯಗೊಳಿಸಿದ್ದೇನೆ. ನಮಸ್ಕಾರ. ಶಶಿಕಲಾ ಮೇಡಮ್ ಇವರನ್ನು ಕೂಡ ವೇದಿಕೆಗೆ ಬರಮಾಡಿಕೊಳ್ತಾ ಇದ್ದೇನೆ. ಸರ್ವರಿಗೂ ಸ್ವಾಗತವನ್ನು ಬಯಸಿದ ಶ್ರೀ ಸುರೇಶ್ ಕೊಲೆಕಾಡಿ ಇವರಿಗೂ ಕೂಡ ನಲ್ಮೆಯ ಸ್ವಾಗತವನ್ನು ಬಯಸ್ತಾ ಇದ್ದೇನೆ. ಇದೀಗ
ಸನ್ಮಾನ ಕಾರ್ಯಕ್ರಮ. ಇಂದು ನಮ್ಮ ಈ ಪುಟ್ಟ ಊರು ರಾಜ್ಯ ಮಟ್ಟದಲ್ಲಿ ಹೆಸರು ಮಾಡಿದೆ ಎಂದರೆ ಇದಕ್ಕೆ ಕಾರಣ ನಮ್ಮೂರಿನ ಹೆಮ್ಮೆಯ ಪಾಡ್ದನ ಹಾಡುಗಾರರಾದ ಶ್ರೀಮತಿ ಸಿಂಧು ಗುಜರನ್ ಇವರಿಗೆ ಸಲ್ಲಬೇಕು. ಯಾವುದೇ ಪುಸ್ತಕ ಇಲ್ಲದೆ ಕೇವಲ ಮಸ್ತಕದಲ್ಲಿ ನಮ್ಮ ಭವ್ಯ ಪರಂಪರೆಯನ್ನು ಹಿಂದಿನ ಪೀಳಿಗೆಯಿಂದ ಇಂದಿನ ಪೀಳಿಗೆಗೆ ಪರಿಚಯಿಸುತ್ತಿರುವ ಶ್ರೇಯಸ್ಸು ಇವರದು. ನಮ್ಮೂರಿನ ಪ್ರಥಮ ರಾಜ್ಯೋತ್ಸವ ಪ್ರಶಸ್ತಿ ವಿಜೇತರಾದ ಸಿಂಧು ಗುಜರನ್ ಇವರನ್ನು ಆತ್ಮೀಯವಾಗಿ ವೇದಿಕೆಗೆ ಬರಮಾಡಿಕೊಳ್ಳುತ್ತಿದ್ದೇನೆ. ಪ್ರೇಕ್ಷಕರು ಚಪ್ಪಾಳೆಯ ಮೂಲಕ ಇವರನ್ನು ವೇದಿಕೆಗೆ ಬರಮಾಡಿಕೊಳ್ಳಬೇಕೆಂದು ಕೇಳಿಕೊಳ್ತಾ ಇದ್ದೇನೆ. ಇವರ ಸನ್ಮಾನ ಪತ್ರವನ್ನು ವಾಚಿಸಬೇಕೆಂದು ಯಕ್ಷಗಾನ ಕಲಾವಿದರಾದ ಶ್ರೀನಿವಾಸ್ ಕಾಮತ್ ಇವರಲ್ಲಿ ಕೇಳಿಕೊಳ್ತಾ ಇದ್ದೇನೆ. ನಡಿಬೆಟ್ಟು ಶ್ರೀ ಧೂಮಾವತಿ ದೈವಸ್ಥಾನ, ಅತಿಕಾರಿ ಬೆಟ್ಟು ಮುಲ್ಕಿ. 2025 ಸಾಲಿನ ಕರ್ನಾಟಕ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತ ಶ್ರೀಮತಿ ಸಿಂಧು ಗುಜರನ್ ಇವರಿಗೆ ನೀಡಿದ ಅಭಿನಂದನಾ ಪತ್ರ. ದೈವಾರಾಧನೆ ಕ್ಷೇತ್ರದಲ್ಲಿ ಅಪಾರ ಕೊಡುಗೆ ನೀಡಿದ ಪಂಬದ ಸಮುದಾಯದ ಅಗ್ರಮಾನ್ಯ ಕಲಾವಿದರು ಸಿಂಧು ಗುಜರನ್ ಮೈಲೊಟ್ಟು ಇವರಿಗೆ ಈ ಗೌರವ ಲಭಿಸಿರುವುದು ನಮ್ಮೆಲ್ಲರ ಹೆಮ್ಮೆಯ ವಿಷಯ. ದೈವಾರಾಧನೆಯ ಪರಂಪರೆಯನ್ನು ಉಳಿಸಿ ಬೆಳೆಸುವಲ್ಲಿ ಇವರ ಸೇವೆ ಶ್ಲಾಘನೀಯವಾಗಿದೆ. ನಮ್ಮೂರಿನ ಹೆಮ್ಮೆಯ ಕಲಾವಿದರಾದ ತಮಗೆ ನಡಿಬೆಟ್ಟು ಶ್ರೀ ಧೂಮಾವತಿ ದೈವ ಆಯುರಾರೋಗ್ಯ ಸುಖ ಸಮೃದ್ಧಿ ನೀಡಲಿ ಎಂದು ಪ್ರಾರ್ಥಿಸುತ್ತಾ ಗೌರವಿಸಿ ನೀಡಿದ ಅಭಿನಂದನಾ ಪತ್ರ. ನಡಿಬೆಟ್ಟು ಶ್ರೀ ಧೂಮಾವತಿ ದೇವಸ್ಥಾನ ಹಾಗೂ ಅತಿಕಾರಿ ಬೆಟ್ಟು ಮೈಲೊಟ್ಟು ಗ್ರಾಮಸ್ಥರ ಪರವಾಗಿ. ಸ್ಥಳ ನಡಿಬೆಟ್ಟು ಶ್ರೀ ಧೂಮಾವತಿ ದೇವಸ್ಥಾನ. ದಿನಾಂಕ 8/11/2025. ಇದೀಗ ನಮ್ಮೂರಿನ ಹೆಮ್ಮೆಯ ಜನಪದ ಕಲಾವಿದರಾದ ಶ್ರೀಮತಿ ಸಿಂಧು ಗುಜರನ್ ಇವರಿಗೆ ಸನ್ಮಾನ ಸಮಾರಂಭ ನಡೀತಾ ಇದೆ. ನಮ್ಮ ಈ ಪುಟ್ಟ ಊರನ್ನು ಇಡೀ ರಾಜ್ಯಕ್ಕೆ ಪರಿಚಯಿಸಿದಂಥ ಶ್ರೇಯಸ್ಸು ಇವರದು. ಗಣ್ಯರಿಂದ ಫಲ ಪುಷ್ಪವನ್ನು ನೀಡಿ ಸನ್ಮಾನ ಕಾರ್ಯಕ್ರಮವನ್ನು ನಡೀತಾ ಇದೆ. ಸಿಂಧು ಗುಜರನ್ ಇವರಿಗೆ ಧನ್ಯವಾದಗಳು. ಅದೇ ರೀತಿ ಸನ್ಮಾನವನ್ನು ನಡೆಸಿಕೊಟ್ಟ ವೇದಿಕೆಯ ಮೇಲಿರುವ ಗಣ್ಯರಿಗೂ ನಮನಗಳು. ಸನ್ಮಾನ ಪತ್ರವನ್ನು ವಾಚಿಸಿದ ಶ್ರೀನಿವಾಸ್ ಕಾಮತ್ ಇವರಿಗೂ ಕೂಡ ಧನ್ಯವಾದಗಳು. ಇದೀಗ ನಮ್ಮ ಘನ ವೇದಿಕೆಯಲ್ಲಿ ಸನ್ಮಾನಿಸಲ್ಪಡುವವರು ರವಿ ಭಟ್ ಇವರು ಪ್ರಸಿದ್ಧ ಕಲಾವಿದರು ಹಾಗೂ ಸಂಘಟಕರು, ಪಡುಬಿದ್ರಿ ನಿವಾಸಿ. ಈಗ ನಮ್ಮ ವೇದಿಕೆಯ ಮೇಲಿರುವ ಗಣ್ಯರು ಇವರನ್ನು ಸನ್ಮಾನಿಸಬೇಕೆಂದು ಕೇಳಿಕೊಳ್ಳುತ್ತಾ ಇದ್ದೇನೆ. ಸನ್ಮಾನ ಪತ್ರವನ್ನು ವಾಚಿಸಲಿದ್ದಾರೆ ಯಕ್ಷಮಿತ್ರರು ಪಂಜಿನಡ್ಕ, ಇದರ ಅಧ್ಯಕ್ಷರಾದ ರಾಮ್ ಪ್ರಸಾದ್ ಇವರು. ಕರ್ನಾಟಕ ಯಕ್ಷಗಾನ ಅಕಾಡೆಮಿ ಬೆಂಗಳೂರು ರವೀಂದ್ರ ರಾವ್ ಗೌರವಾನ್ವಿತರೆ ಶ್ರೀ ಸಚ್ಚಿದಾನಂದ ರಾವ್ ಮತ್ತು ಶ್ರೀಮತಿ ಸುಲೋಚನಿ ದಂಪತಿಯ ಸುಪುತ್ರರಾದ ತಾವು ಬೆಳೆಯುವ ಸಿರಿ ಮೊಳಕೆಯಲ್ಲೇ ಎಂಬಂತೆ 8ನೇ ತರಗತಿಯಲ್ಲಿ ವ್ಯಾಸಂಗ ಮಾಡುತ್ತಿರುವಾಗಲೇ ಯಕ್ಷಗಾನ ಕಲಾರಂಗಕ್ಕೆ ಪಾದಾರ್ಪಣೆಗೈದಿರಿ. ಪಡುಬಿದ್ರಿಯ ಗಜಾನನ ಯಕ್ಷಕಲಾ ಮಿತ್ರ ಮಂಡಳಿಯಲ್ಲಿ ಕಲಾ ಸೇವೆಯನ್ನು ಗೈದು ಬಣ್ಣದ ವೇಷ ಹಾಗೂ ಹಾಸ್ಯ ಪಾತ್ರಗಳನ್ನು ಜನಮನ ಸೋರೆಗೊಂಡಿರಿ. ಆಸುಪಾಸಿನ ಸಂಘ ಸಂಸ್ಥೆಗಳಲ್ಲಿ ಹಾಗೂ ಶಾಲಾ ವಿದ್ಯಾರ್ಥಿಗಳಿಗೆ ಯಕ್ಷಗಾನ ತರಬೇತಿಯನ್ನು ನೀಡಿ ಕಲಾಮಾತೆಯ ಆರಾಧಕರಾಗಿ ಬೆಳೆದಿರಿ. ಉತ್ತಮ ಸಂಘಟನಾ ಚತುರರಾಗಿ ಶ್ರೀ ಶನೀಶ್ವರ ಪೂಜಾ ಸಮಿತಿ ಪಡುಬಿದ್ರಿ ಈ ಮಂಡಳಿಯ ವ್ಯವಸ್ಥಾಪಕರಾಗಿ ಉಭಯ ಜಿಲ್ಲೆಗಳಲ್ಲಿ ಮಾತ್ರವಲ್ಲದೆ ಮುಂಬೈ, ಮಸ್ಕತ್ನಲ್ಲಿಯೂ ಕಾರ್ಯಕ್ರಮಗಳನ್ನು ನೀಡಿ ಜನಮಾನಸದಲ್ಲಿ ಹೆಗ್ಗಳಿಕೆಯನ್ನು ಪಾತ್ರರಾದಿರಿ.
ಕಾವ್ಯವಾಚನ ಕಲೆಯನ್ನು ಕರಗತ ಮಾಡಿಕೊಂಡು ಅದರಲ್ಲೂ ಸಿದ್ಧಹಸ್ತರಾದಿರಿ. ಸುಮಾರು 40 ವರ್ಷಗಳಲ್ಲಿ ಕಲಾ ಸೇವೆಯನ್ನು ಶ್ರದ್ಧೆಯಿಂದ ಮಾಡುತ್ತಾ ಕಲಾದೇವಿಯ ಅನುಗ್ರಹಕ್ಕೆ ಪಾತ್ರರಾದಿರಿ. ಪಡುಬಿದ್ರಿಯ ಸಹಕಾರಿ ವ್ಯವಸಾಯಕ ಸೊಸೈಟಿಯಲ್ಲಿ 30 ವರ್ಷಗಳ ಕಾಲ ವ್ಯವಸ್ಥಾಪಕರಾಗಿ ದಕ್ಷ ಹಾಗೂ ಪ್ರಾಮಾಣಿಕತೆಯಿಂದ ಸೇವೆ ಸಲ್ಲಿಸಿ ಈಗ ನಿವೃತ್ತಿ ಜೀವನ ಸಾಗಿಸುತ್ತಾ ಇರುವಿರಿ. ಸಾಂಸಾರಿಕ ಜೀವನದಲ್ಲಿ ಧರ್ಮಪತ್ನಿ ಶ್ರೀ ಸಾವಿತ್ರಿ ಆರ್ ರಾವ್ ರವರ ಪೂರ್ಣ ಸಹಕಾರದಿಂದ ಮುನ್ನಡೆದು ಮುದ್ದಿನ ಮಗಳು ಕುಮಾರಿ ಸ್ಮೃತಿ ಆರ್ ರಾವ್ ರವರನ್ನು ಯಕ್ಷಗಾನ ಕಲಾವಿದೆಯಾಗಿ ರೂಪಿಸುವಲ್ಲಿ ಸಫಲರಾದಿರಿ. ನಿಮ್ಮ ಈ ಕಲಾ ಸೇವೆಯನ್ನು ಪರಿಗಣಿಸಿ ಹಲವಾರು ಸಂಘ ಸಂಸ್ಥೆಗಳಿಂದ ಸನ್ಮಾನವನ್ನು ಪಡೆದಿರಿ. ಭಗವಂತನು ತಮಗೆ ಆರೋಗ್ಯ ಸುಖ ಶಾಂತಿ ನೆಮ್ಮದಿಯನ್ನು ಇನ್ನಷ್ಟು ಕಲಾ ಸೇವೆಯನ್ನು ಮಾಡುವ ಸೌಭಾಗ್ಯವನ್ನು ಕರುಣಿಸಲಿ ಎಂದು ಶುಭ ಹಾರೈಕೆಗಳೊಂದಿಗೆ ದಿನಾಂಕ 8/11/2025 ಸ್ಥಳ ಮೈಲೊಟ್ಟು. ಸರ್ವ ಸದಸ್ಯರು ಯಕ್ಷಗಾನ ಅಕಾಡೆಮಿ ಬೆಂಗಳೂರು. ನಡೆಸಿಕೊಟ್ಟ ವೇದಿಕೆಯ ಮೇಲಿರುವ ಗಣ್ಯರಿಗೂ ನಮನಗಳು. ಸನ್ಮಾನ ಪತ್ರವನ್ನು ವಾಚಿಸಿದ ರಾಮ್ ಪ್ರಸಾದ್ ಇವರಿಗೂ ಧನ್ಯವಾದಗಳು. ಮುಂದೆ ನಮ್ಮ ಘನ ವೇದಿಕೆಯಲ್ಲಿ ಸನ್ಮಾನಿಸಲ್ಪಡುವವರು ಪುಷ್ಪ ಮಡಿವಾಳ್ತಿ ಇವರನ್ನು ವೇದಿಕೆಗೆ ಬರಮಾಡಿಕೊಳ್ತಾ ಇದ್ದೇನೆ. ಇವರು ನಮ್ಮ ಮೈಲೊಟ್ಟಿನ ಹೆಮ್ಮೆಯ ಪುಷ್ಪಕ್ಕ. ಹಲವರಿಗೆ ಉಚಿತವಾಗಿ ಹೆರಿಗೆ ಮಾಡಿಸಿದ ಶ್ರೇಯಸ್ಸು ಇವರದು. ಮಧ್ಯರಾತ್ರಿ ಕರೆದ್ರೂ ಕೂಡ ಇವರು ಹೋಗ್ತಾ ಇದ್ರು. ಇವರಿಗೆ ಗಣ್ಯರು ಸನ್ಮಾನ ಕಾರ್ಯಕ್ರಮವನ್ನು ನಡೆಸಿಕೊಡಬೇಕು ಎಂದು ಕೇಳಿಕೊಳ್ತಾ ಇದ್ದೇನೆ. ಪುಷ್ಪ ಮಡಿವಾಳ್ತಿ ಮೇರೆ ಖಾಲಿ ಹೆರಿಗೆ ಮಂಡ ಪದ್ಧತಿ ಅತ್ತು ಆಂಡಲ ಯಕ್ಷಗಾನದ ಮಲ್ಲ ಅಭಿಮಾನಿ ಎಂಕುಲು ಎಲ್ಲಿ ಉಪ್ಪುನಾಗ ಎಂಕಲ್ನ ಮೂಲ ಯಕ್ಷಗಾನ ಒಂದು ಉಪ್ಪುನಾಗ ಎಂಕುಲು ಪುಷ್ಪಕ್ಕ ಎಂಕುಲು ಇಂಜೆಲ್ಲ ಎಂಕಲ್ನ ಸಂಘದ ಆಟವನ್ನು ಬಂಡ ಭಾರಿ ಮುತುವರ್ಜಿ ವಹಿಸಿದು ಎಂಕಲೆ ಭಾರಿ ಸಹಕಾರ ಕೊಡ್ತೀನಿ ಒಂಜಿ ಪುಷ್ಪಕ್ಕ ಅಂಚಾದ ಈ ಯಕ್ಷ ಸಂಘಟನೆಡು ಅರೆನನ್ನೆ ನೆನಪುಡ್ರಲ್ಲಿ ಬಂದು ಎಂಕಲ್ನ ಯಕ್ಷ ಒಂದು ಮಿತ್ರರು ಮಾತೆರ್ಲ ಕೂಡ್ದು ಅರೆಗೆ ಒಂಜಿ ಸನ್ಮಾನ ಮಲ್ದ ಅಂಚಾದ ಅರೆಗೆ ಆರೋಗ್ಯ ಸುಖ ಸಂಪತ್ತು ಕೊರ್ದು ಆರೆ ಹೆಣ್ಣಿನ ಕೆಲಸವನ್ನು ಆ ಜುಮಾದಿ ಮಲ್ಪಾಡು ಬಂದು ಜುಮಾದಿರ ನಟ್ವ. ತಮ್ಮ ಅನಿಸಿಕೆಯನ್ನು ಹಂಚಿಕೊಂಡಂತ ವಿಜಯ್ ಕುಮಾರ್ ಶೆಟ್ಟಿ ಅವರಿಗೆ ಧನ್ಯವಾದಗಳು. ಸನ್ಮಾನವನ್ನು ಸ್ವೀಕರಿಸಿದ ಪುಷ್ಪ ಮಡಿವಾಳ್ತಿ ಇವರಿಗೂ ಧನ್ಯವಾದಗಳು. ಸನ್ಮಾನ ಕಾರ್ಯಕ್ರಮವನ್ನು ನಡೆಸಿಕೊಟ್ಟ ವೇದಿಕೆಯ ಮೇಲಿರುವ ಗಣ್ಯರಿಗೆ ನಮನಗಳು. ಕಾರ್ಯಕ್ರಮದ ಅಭ್ಯಾಗತರಾಗಿ ಆಗಮಿಸಿರುವ ಕಿಶೋರ್ ಶೆಟ್ಟಿ ದೆಪ್ಪುಣಿಗುತ್ತು ಇವರಿಂದ ಒಂದೆರಡು ಮಾತುಗಳು. ಸ್ಥಳಾಧಿಪತ್ಯ ಉಡಿತಂಚತನ ದೈವ ಜುಮಾದಿನ ಪಾದಚರಣ ಕಮಲಗು ಬಂದಿಸ ಒಂದು ಈ ಒಂಜಿ ಕ್ಷೇತ್ರುಡು ದೈವ ದುಮಾವತಿನ ಬಾರಿ ಮಲ್ಲ ಮಟ್ಟದ ಒಂಜಿ ಕಲೆ ಕಾರ್ಮಿಕ ಉಂಡು ಪಂದು ನಮಕ ಕೆಲವೊಂಜಿ ನಿದರ್ಶನಗಳು ಗೊತ್ತಾಪುಂಡು. ಇನಿ ಸಿಂಧಕ್ಕ ಮೂಲು ಕರ್ನಾಟಕ ರಾಜ್ಯೋತ್ಸವ ಪ್ರಶಸ್ತಿನ ಎತ್ತೊಂಡೇರಿ. ಬಹುಶಃ ಯಾನ್ ಈ ವೇದಿಕೆಡೆ ಒಂಜಿ ಪಾತ್ರವನ್ನು ಪಣಿಯರ ಇಷ್ಟಪಡೆ ಒಂದುಲ್ಲ ಇನಿ ಅಧಿಕಾರಿ ಬೆಟ್ಟು ಗ್ರಾಮ ಪಂಚಾಯತ್ ವ್ಯಾಪ್ತಿಡು 2 ಜನಕ ಕರ್ನಾಟಕ ರಾಜ್ಯೋತ್ಸವ ಪ್ರಶಸ್ತಿ ಬೈದಿಂಡು. ಒಂಜಿ PV ಶೆಟ್ರೆಗ್ಲ ಒಂಜಿ ಸಿಂಧು ಗುಜರಾನಗ್ಲ ನೆತ್ತ ಪಿರ ಉರ್ದು ಇತ್ತಿನ ಚಿತ್ರ ಒಂಜಿ ಮಲ್ಲ ಮಟ್ಟದ ವ್ಯಕ್ತಿ ಪ್ರತಿಭಾ ಕುಲಾಯ್ ಪಂಡ್ರೆ ಯಾನ್ ಈ ಕ್ಷೇತ್ರ ಪಡು ಇಷ್ಟಪಡೆ ಒಂದುಲ್ಲೆ ಬಂದುಲೆ ಕೆಲವೊಂಜಿ ವ್ಯಕ್ತಿಲು ಮಲ್ತಿನ ಚಿತ್ತನ ಕೆಲಸ ಕಾರ್ಯಗಳು ನಮಕ್ ಗೊತ್ತಾಪುಜಿ ಆಂಡವೇನು ಪನೋಡ ಆಯ್ನ ಚಿತ್ತನ ನಮ್ಮ ಕರ್ತವ್ಯ. ಒಂಜಿ ದಿನ ಯಾನ ಪ್ರತಿಭೆಕಲ ಗಾಡಿ ಇಡಪ ಒಂದು ಪುನಗ ಅಚಾನಕ್ ಆದ PV ಶೆಟ್ರನ ವಿಷಯ ಬತ್ತನ್ರಿ. PV ಶೆಟ್ರನ ವಿಚಾರನು ಪಾತಿರ್ದು ಬೈಯಡ್ ಓಷನ್ ಪರ್ಲದ ಹೋಟೆಲ್ದ ಎದುರು ಪೋನಾಗ PV ಶೆಟ್ರ್ ಗಾಡಿಗೆ ಕಾತೊಂದಿತ್ತೇರಿ. ಪ್ರತಿಭಕ್ಕ ಉಲಾಯ ಪೋನಾಗ ಕೆಂಪುಗುಡ್ಡದ ದೇವು PV ಶೆಟ್ರನ್ ಪ್ರತಿಭಕ್ಕಾಗ ಗುರುತ ಮಲ್ತು ಕೊರಿಯರು. PV ಶೆಟ್ರ್ ಪ್ರತಿಭಕ್ಕನ ನಂಬರ್ ದಿತ್ತೊಂಡಿರಿ ಇಂಕೊಂಜಿ ಇಡ ಬೇಲೆ ಅವಡು ಪಂದು ಪೋಯರು. 5 ಬಕ್ಕ ಪ್ರತಿಭಕ್ಕಗಾರ ಫೋನ್ ಮಲ್ತೇರಿ ಯಾನೆ 3 ವರ್ಷದಿಂಚಿ ಕರ್ನಾಟಕ ರಾಜ್ಯೋತ್ಸವಗೂ ಪಾಡೊಂದುಲ್ಲೆ
ಇಂಕ್ ತಿಕ್ಕದಿಜ್ಜಿ ಪಂದು ಬಾರಿ ಬೇಜೆರಡು ಪಾತಿರಿಯರು ಆ ಪೊರ್ತುಡು ಪ್ರತಿಪಕ್ಕ ಬಂಡಿರು ಈ ಸರ್ತಿ ಯಾನಿರಿಗೆ ಕರ್ನಾಟಕ ರಾಜ್ಯೋತ್ಸವ ದೆಪ್ಪದು ಕೊರ್ಪರೆ ಪ್ರಯತ್ನ ಮಲ್ಪುವೆ ಆಂಡ ಕ್ಷೇತ್ರದ ನಾಯಕರ ಮಿಥುನ್ ರೈಕ್ಲ ತಿರಿಪಾಲಿ ಯಾರನ್ನಲ್ಲ ಒಂಜಿ ಪ್ರಯತ್ನ ಒಪ್ಪಾಡಂದು ಪಂಡೇರು ಐದು ಬೊಕ್ಕ ಎಂಕುಲು ಬ್ಯಾಂಗ್ಳೂರಿಗೆ ಪೋದಿತ್ತ ಯಾನಿತ್ತೆ ಒಂದೆನ್ನ ಕಣ್ಣೆದುರುಡು ನಡತನಂಚೆತ್ತನ ಘಟನೆಲು ಕಾಂಡೆ ಪಿ ವಿ ಶೆಟ್ರಿನ ಲೆತ್ತೊಂದು ಪ್ರತಿಪಕ್ಕ ಏರ್ಪೋರ್ಟ್ ಉರ್ದು ಸಿದ್ದರಾಮಯ್ಯರನ್ನ ಮುಖ್ಯಮಂತ್ರಿನ ಇಲ್ಲಾಗ ಪೋಯರು ಸಿದ್ದರಾಮಯ್ಯರನ್ನ ಭೇಟಿ ಮಲ್ತದ್ದು ಉಪಮುಖ್ಯಮಂತ್ರಿನ ಭೇಟಿ ಮಲ್ತದ್ದು ಅದಕ್ಕೆ ಬತ್ತಿನ ವಿಷಯ ಏನಪ್ಪ ಅನ್ನಾಗ ದಕ್ಷಿಣ ಕನ್ನಡ ಜಿಲ್ಲೆಯ 5 ಜನಕ್ಕೆ ಕರ್ನಾಟಕ ರಾಜ್ಯೋತ್ಸವ ಉಂಡು ಐಟ್ 2 ಜನ ಉಂಜೇ ಸಮುದಾಯದಕ್ಕಲು ಪಂಬದ ಸಮುದಾಯದಕ್ಕಲು ಅವಳ ದೈವಾರಾಧನೆ ನಡೀತಿನಕ್ಕಲು ಮಕ್ಕಳಿಗೆ ಪೂರ ಜಿಲ್ಲಾ ರಾಜ್ಯ ರಾಜ್ಯೋತ್ಸವ ಪ್ರಶಸ್ತಿನ ಕೊರ ಸಾಧ್ಯ ಉಂಡ ಬಂದು ಪ್ರತಿಭಕ್ಕನ ಉಂಜೇ ಪಾತೆರೆತ್ತೀನಿ ಕೊರ್ಪರ್ಡ 5 ಜನಕ್ಕೆಲ್ಲ ಕೊರ್ಲೆ ಈಜಿನ ಖಂಡಿತವಾದ್ಲ ಕೊರೊಡ್ಚಿ ಬಂದು ಒಂದಿನ ಒಪ್ಪಿನಿಂಚಿತ್ತಿನ ಮುಖ್ಯಮಂತ್ರಿಲ ಉಪಮುಖ್ಯಮಂತ್ರಿಲ ಇನಿ ದಕ್ಷಿಣ ಕನ್ನಡ ಜಿಲ್ಲೆಯ 5 ಕರ್ನಾಟಕ ರಾಜ್ಯೋತ್ಸವ ಪ್ರಶಸ್ತಿನ ಕೊಡ್ತಾರೆ ಐಟೆ ಪಂಬದ ಸಮುದಾಯಡು ದೈವಾರಾಧನೆ ಸಿಂಧು ಗುಜರಾಣಗ್ಲ ಉಮೇಶ್ ಪಂಬದಗ್ಲ ಕೊಡ್ತಾರೆ ಕ್ರೀಡಾ ಕ್ಷೇತ್ರದ ಪಿ ವಿ ಶೆಟ್ರಿಗೆ ಕೊಡ್ತಾರೆ ಒಂದು ಪ್ರತಿಭಕ್ಕಾಗ್ಲ ಈ ಊರುಗ್ಲಿತ್ತಿನ ಚಿತ್ತಿನ ಸಂಬಂಧ ಪಣಿಯರಿ ನಾನು ಇಷ್ಟಪಡೋದಿಲ್ಲ ಬಂದುಲೆ ಆಂಡ ಈ ಪುರ್ತುಡು ಎಂಕಲ್ಲ ಬ್ಲಾಕ್ ಅಧ್ಯಕ್ಷರಾಯನ ಮೋಹನ್ ಕೋಟ್ಯನ್ರುಳ್ಳೇರು ಪ್ರತಿಭಕ್ಕೊಳ್ಳೇರು ಎಂಕಲ್ಲ ಈ ಕ್ಷೇತ್ರದ ನಾಯಕರಾಯನ ಮಿಥುನ್ ರೈಕುಳ್ಳೇರು ಈ ಕ್ಷೇತ್ರೋಡು ನೀವು ವಿನಂತಿ ಮಲ್ತೊಂದುಲ್ಲ 2026 ಕರ್ನಾಟಕ ರಾಜ್ಯೋತ್ಸವನು ಎಂಕಲ್ಲ ವಿಜಯನ್ನಗ ನಿಕಲು ಕೊರ್ಪ ಓಡು ಪಂದು ನಿಕಲ್ಡ ಈ ವೇದಿಕೆಡೆ ವಿನಂತಿ ಮಲ್ತೊಂದು ನನಾತಿ ಎಡ್ಡೆ ಕಾರ್ಯಕ್ರಮ ಈ ಕ್ಷೇತ್ರೋಡು ನಡಪಡಂದು ಪನ್ನೊಂದು ಎನ್ನ ಪಾತ್ರಗೂ ಮುಗಿತನದ ಚುಕ್ಕಿನದಿ ಒಂದುಲ್ಲೆ. ನಮ್ಮ ಊರಿನ ಕಲಾವಿದರಿಗೆ ರಾಜ್ಯೋತ್ಸವ ಪ್ರಶಸ್ತಿ ಸಿಗುವ ಹಿಂದೆ ಎಷ್ಟೆಲ್ಲ ಶ್ರಮ ಇತ್ತು ಎನ್ನುವುದನ್ನು ಹೆಮ್ಮೆಯಿಂದ ತಿಳಿಸಿಕೊಟ್ಟ ಕಿಶೋರ್ ಶೆಟ್ಟಿ ದೆಪ್ಪುನಿಗೊತ್ತು ಇವರಿಗೂ ಧನ್ಯವಾದಗಳು. ಮುಂದಿನ ಭಾಷಣ ಗಂಗಾಧರ್ ಶೆಟ್ಟಿ ಇವರಿಂದ ಸಭೆಯನ್ನುದ್ದೇಶಿಸಿ ಒಂದೆರಡು ಮಾತುಗಳನ್ನಾಡಬೇಕು ಎಂದು ತಮ್ಮಲ್ಲಿ ಕೇಳಿಕೊಳ್ಳುತ್ತಾ ಇದ್ದೇನೆ. ನಡಿಬಿಟ್ಟು ಧೂಮಾವತಿನ ಮನಸಾರ ನೆನತೊಂದು ಅಂಚನೆ ಸಮಾರೋಪ ಸಮಾರಂಭದ ಘನ ಅಧ್ಯಕ್ಷನ ವಹಿಸಂತಿನ ಗುತ್ತಿನಾರ ಸುಧಾಕರ್ ಶೆಟ್ರು ಒಕ್ಕ ಎನ್ನ ಮಾತ ಸಹೋದ್ಯೋಗಿ ನಮ್ಮ ಅಧಿಕಾರಿಬೆಟ್ಟು ಗ್ರಾಮಡು ಯಕ್ಷಗಾನ ಬಂಡ ಎಂಕುಲು ಎಲ್ಲಿ ಪುನಗ ಒಂದೇ ಒಂಜಿ ಬ್ರಹ್ಮಕಪಾಲ ಪನ್ಪನೊಂಜಿ ಮೈದಾನ ಕರ್ನಾಟಕ ಮೇಳ ಆಡು ಸುಬ್ರಹ್ಮಣ್ಯ ಮೇಳ ಆಡು ಧರ್ಮಸ್ಥಳ ಮೇಳ ಆಡು ಮುಲ್ಕಿಡ್ದು ಮೊಯ್ಲೊಟ್ಟುಡು ಟೆಂಟ್ ಪಾಡದು ಎಡ್ಡೆ ಕಲೆಕ್ಷನ್ ಆತಿನ ಜಾಗ ಆತು ಕಲಾವಿದೇರು ಈ ನಮ್ಮ ಅಧಿಕಾರಿ ಬಿಟ್ಟು ಪುಟು ದಿನಕೊಲು ಯಕ್ಷಗಾನ ಬಂಡ ಆ ಗಂಡು ಕಲೆ ಅಂದು ಅಂಚನೆ ಯೋಗಾಭ್ಯಾಸ ಇತ್ತದ ಕಾಲ ಪರಿಸ್ಥಿತಿಗೆ ಬೋಡಾಯಿನಂಚಿನ ಯಕ್ಷಗಾನದ ನೃತ್ಯ ಭರತನಾಟ್ಯ ಇಜ್ಜಿನಾಡಲ ಈ ನೃತ್ಯಡು ಆಯುರಾರೋಗ್ಯ ಆಯುಷ್ಯ ಬೊಕ್ಕ ಜನಕಲೆಗೆ ಬೋಡಾಯಿನ ಧಾರ್ಮಿಕ ಕಥೆಕಲೇನಿ ಈ ಯಕ್ಷಗಾನ ಪಸರಿಸಾವಣಿಗೆ ಕಟೀಳು ಮೇಳದ ದೇವಿಲವೇ ಬಂತೀನಿ ಎನ್ನ ಕಥೆನ ನಿಕುಲು ಪ್ರಚಾರ ಮಲ್ಪುಲೆ ಪ್ರಚಾರ ಮಲ್ತನಂದ ಅಂಡ ನಮ್ಮ ಜನಕಲೆಗೆ ಬೋಡಾಯಿನಂಚಿನ ಎಡ್ಡೆ ಕತೆ ಸಂಸ್ಕೃತಿ ಅಕಲ ಜನಜೀವನೋಗುಲ ಬೋಡಾಪಿನ ಕಥೆನ ಪ್ರಸಾರ ಮಲ್ತನಂದ ಅಂಡ ಇಂಕ್ ಮಲ್ಲ ಸೇವೆಗೆ ಅಂಚಾದ ಈನಿ ಯಕ್ಷರಶ್ಮಿದ ಸಂಚಾಲಕರಾದ ವಿಜಯ ಶೆಟ್ರು ಓಲಾ ಮಲ್ದೆರಡ ಏರಾ ಒಂಜಿ ಸಂಚಾಲಕ ಆದಿತ್ತೆರಡ ಎಂಕಲ್ಲ ಊರ್ದಕಲೆಗೆ ಈ ವೇದಿಕೆ ಕುಲ್ಲುನ ಅವಕಾಶನೇ ತಿಕ್ಕೊಂದಿರ್ತಜಿ ಈ ಅವಕಾಶ ಮಲ್ತಕೋರ್ನಿ ವಿಜಯ ಶೆಟ್ರು ಅಂಚಾದ ಯಾನು ವಿಜಯ ಶೆಟ್ರಿಗ್ಲ ಭಾರಿ ಒಂಜಿ ಧನ್ಯವಾದ ಮಲ್ತದು ಇನಿ ಒಂಜಿ ಅವಕಾಶ ಮಲ್ತ ಕೊರಿಯೇರು ಈ ಒಂಜಿ ಊರುಡು ನಡಿಬೊಟ್ಟುಡು ಎಡ್ಡೆ ಜಾಗ ಓಲಾ ಮಲ್ದಿತ್ತೆರಡ ಓಲಾ ಆತು ಅಂಡ ಬರ್ಸದ ಅರೆಗ್ಲ ಬಾರಿ ಒಂಜಿ ಪೋಡಿಗೆ ಎತ್ತಂಡು ಹಾಲಡ್ ಮಲ್ತಂಡ ಎಂಚಾಪುಣ ಆಂಡ ವರುಣೆಲ ಅರೆಗ್ ದಯದಿಯೇರು ಕೋಡ 2-3 ದಿನೋಡ್ದಿಂಚಿ ಬರ್ಸಜ್ಜಿ ಅಂಚಾದ ಎಡ್ಡೆ ಒಂಜಿ ಸಭಾಂಗಣಡು ಪೊರ್ಲುದ ಕಾರ್ಯಕ್ರಮ ಮಲ್ತೇರು ನನ ಆತು ಅರೆ ಮಲ್ಪುನ ದೇವೇರು ಆರೋಗ್ಯ ಸುಖ ಸಂಪತ್ತನ್ನು ಅನುಗ್ರಹ ಮಲ್ತ ಕೊರ್ದು ಮಿತ್ತಗೆ ಕಿಶೋರ್ ಭಂಡೇರು ರಾಜ್ಯೋತ್ಸವ ಪ್ರಶಸ್ತಿ ಖಂಡಿತ ಈ ಊರಿಗೂ ವರ್ಷಲ ರಾಜ್ಯೋತ್ಸವ ಪ್ರಶಸ್ತಿ ಬರಡು ಅಂಚಿನೇ ಕಲಾವಿದೆಯರ್ಲ ಈ ಒಂಜಿ ಊರುಡು ಪುಟ್ಟಾಡು ಪಡೆದು ನೆಕ್ಸ್ಟ್ ದುಂಬಾಗ ಆರು ಸಂಚಾಲಕ ಎತ್ತು ಅಧ್ಯಕ್ಷ ಆದ ನನ ಆತ ಸೇವೆ ಮಲ್ಪೋಡೋದು ಮಾಡೋದು ಹೆಂಗರೆಡ್ಡ ಅವಕಾಶ ಕೊರ್ಯಕ್ಕೆ ಧನ್ಯವಾದ ಮಲ್ತದ್ದು ಎನ್ನ ಒಂಜಿ ಎಲ್ಲಿಯ ಒಂಜಿ ಪಾತ್ರವನ್ನು ಮುಗಿಪುವೆ ಧನ್ಯವಾದ.
ಎಷ್ಟು ನಂಟಿದೆ ಎನ್ನುವುದನ್ನು ತಿಳಿಸುತ್ತಾ ಯಕ್ಷಗಾನದ ಹಿರಿಮೆಯನ್ನು ನಮಗೆ ಪರಿಚಯಿಸಿದ ಗಂಗಾಧರ್ ಶೆಟ್ಟಿ ಇವರಿಗೆ ಧನ್ಯವಾದಗಳು. ನಮ್ಮ ಅಕಾಡೆಮಿಯ ಸದಸ್ಯರಾದ ದಯಾನಂದ ಸರ್ ಅವರು ಆಗಮಿಸಿದ್ದಾರೆ. ಅವರನ್ನು ವೇದಿಕೆಗೆ ಬರಮಾಡಿಕೊಳ್ತಾ ಇದ್ದೇನೆ. ಇದೀಗ ಮುಲ್ಕಿ ಬ್ಲಾಕ್ ಕಾಂಗ್ರೆಸ್ ಇದರ ಅಧ್ಯಕ್ಷರಾದ ಶ್ರೀ ಮೋಹನ್ ಸುವರ್ಣ ಶಿಮಂತೂರು ಇವರು ಒಂದೆರಡು ಮಾತುಗಳನ್ನಾಡಬೇಕು ಎಂದು ಕೇಳಿಕೊಳ್ಳುತ್ತಿದ್ದೇನೆ. ಉಳ್ಳಾಲ್ತಿಗೆ ತರದಕ್ಕ ಒಂದು ಕ್ಷೇತ್ರಡು ಅರ್ಧ ಮಲ್ಪನ ಅಪ್ಪೆ ಧೂಮಾವತಿಗೆ ಅಡ್ಡ ಬೂರೊಂದು ಅಂಚೆನೆ ಕಲಾ ಮಾತೆನ ಸ್ಮರಣೆ ಮಲ್ತೊಂದು ವೇದಿಕೆದ ಮಿತ್ತುಪ್ಪನ ಇಂಥ ಕಾರ್ಯಕ್ರಮದ ಅಧ್ಯಕ್ಷರೇನಂಚಿನ ನಮ್ಮ ಗುತ್ತಿನಾರೇನು ಅಂಚೆನೆ ರಾಮದಾಸ್ ಶೆಟ್ರೇನು ಎಂಗಲ್ಲ ಹಿಂದುಳಿದ ವರ್ಗದ ಆಯೋಗದ ಸದಸ್ಯರೇನು ರಾಜ್ಯ ಸದಸ್ಯರೇಂಚಿನ ಪ್ರತಿಭಾ ಕುಲಾಯಿರೇನು ಮಾತೆರನ ಎನ್ನ ಆಪ್ತ ಮಿತ್ರರನ್ನ ಪೂರೇರ್ಲ ಪ್ರತಿಯೊಂದು ಕಾರ್ಯಕ್ರಮ ಬೊಟ್ಟುಪ್ಪನಿಗೆ ದಯದೇದು ಯಾರನ್ನ ಪುದರ್ ಪಂದ್ಯ ಅನ್ಲೆ ಪೂಜಿ ಕಾರ್ಯಕ್ರಮದ ಪೊರ್ತುದ ಸಮಯದ ಅಭಾವನು ಮನಸ್ಸಿಡು ದಿಯೊಂದು ಮಾತೆರನ್ನ ಒಂಜೇ ಪಾತ್ರೆಡು ಪ್ರೀತಿಡು ಸ್ವಾಗತ ಮಲ್ತೊಂದು ಎದುರು ಕುಲ್ದಿನಂಚಿನ ಮಾತಾ ಕಲಾಭಿಮಾನಿಯನ್ನ ಸ್ವಾಗತ ಮಲ್ತೊಂದು ಬಹುಶಃ ಕರ್ನಾಟಕ ಯಕ್ಷಗಾನ ಅಕಾಡೆಮಿದ ಯಕ್ಷರಶ್ಮಿ ನೆತ್ತ ಸದಸ್ಯರನ್ನು ಒಂದು ಮಲ್ಲ ಕಾರ್ಯಕ್ರಮ ಬಹುಶಃ ಕಾಂಡ ಪ್ರಾರಂಭಾತಿನ ಕಾರ್ಯಕ್ರಮ ಬೈಯಡಿ ಈ ಪೊರ್ತುಗು ಮುಕ್ತಾಯದ ಅಂತ ಬತ್ತಿನ ಸಮಾರಂಭ ನಮ್ಮವಲ್ಲ ಬಹುಶಃ ನಮ್ಮ ಪ್ರಪ್ರಥಮವಾದ ಈತ ಮಲ್ಲ ಕಾರ್ಯಕ್ರಮ ಕಾಂಡಿರ್ದು ಬೈಯ ಮುಟ ಒಂದು ಕಾರ್ಯಕ್ರಮ ಮಲ್ಪಣ್ಣ ನಾವು ಆಯೋಜನೆ ಮಲ್ಪಣ್ಣ ಅದು ಸುಲಭದ ಪಾತ್ರ ಆಯ್ತು ಬಹುಶಃ ಏನೇ ಆಯ್ತು ಅಧ್ಯಕ್ಷರು ತಲ್ಲೂರು ಶಿವರಾಮ್ ಶೆಟ್ಟಿ ಡಾಕ್ಟರ್ ಅಂಚೆನೆ ವಿಜಯಕುಮಾರ್ ಶೆಟ್ಟಿ ನಮ್ಮ ಮೈಲೊಟ್ಟು ಮೊದಲ ಮಾತ ಸದಸ್ಯರನ್ನ ಕಲೆಗೆ ಯಕ್ಷಗಾನ ಅಕಾಡೆಮಿದ ಮಾತ ಸದಸ್ಯರನ್ನ ಕಲೆಗ್ಲ ನಿಜವಾದ ನಮ್ಮ ಮಾತಿರಲ್ಲ ಧನ್ಯವಾದ ಅನ್ಬೋದು ಅಭಿನಂದನೆ ಮಲ್ಪೋಡು ದೇವನ್ನಾಗ ಕಾರ್ಯಕ್ರಮ ಆಯೋಜನೆ ಮಲ್ಪನ ಸುಲಭ ಹಾಂಡವಿನ ಕಾಂಡಿಡ್ದು ಬೈಯ ಮುಟ್ಟ ಭಾರಿ ಅಚ್ಚುಕಟ್ಟಾದ ಮಲ್ಪುನ ಭಾರಿ ಕಷ್ಟದ ಕೆಲಸ ಇನ್ನು ದೀಪ ಜ್ಯೋತಿ ಆದ ಪುಲ್ಯಕಾಂಡೆ ಐದಕ್ಕ ವಿಚಾರ ಸಂಕಿರಣ ತೆಂಕುತಿಟ್ಟುದ ಪರಂಪರೆದ ಮಟ್ಟು ಐತ ಬಗ್ಗೆ ಯಕ್ಷಗಾನ ತಾಳಮದ್ದರತನ ಪ್ರಸಿದ್ಧ ಕಲಾವಿದರನ್ನ ಮುಖಾಂತರ ಮಹಿಳಾ ಯಕ್ಷಗಾನ ಬಯಲಾಟತ್ತನು ಅಂಚೆನಿತ್ತೆ ಸಮಾರಂಭ ಬಹುಶಃ ಇತ್ತೆ ನಮ್ಮ ವೇದಿಕೆಡು ಸಮಾರಂಭ ಒಂದುಂಡು ಆಂಡ ಐದು ಮಿತ್ತು ಐತ ಬೆರಿಕು ಕೂಡ ಒಂದು ಮಲ್ಲ ಕಾರ್ಯಕ್ರಮ ನಡಪರಂಡು ರಾತ್ರಿ 2 ಗಂಟೆ ಮುಟ ಕೊರಗಜ್ಜನ ಬುದರ್ಡು ಅಜ್ಜ ಕೊರಗಜ್ಜ ಯಕ್ಷಗಾನ ಬಯಲಾಟ ಭಾರಿ ಪ್ರಸಿದ್ಧ ಕಲಾವಿದರನ್ನ ನೇತೃತ್ವ ನಡಪರಂಡು ಅಂಚಾದ ಕಲಾಭಿಮಾನಿನ ಹೆಚ್ಚಿ ಸಮಯ ಗೊತ್ತುನಿಜಿ ಬಹುಶಃ ಜಾನಪದ ಈ ಒಂಜೆ ಕ್ಷೇತ್ರೋಡು ಯಕ್ಷಗಾನಗೂ ಇತ್ತಿನ ಅತ್ತು ಮರ್ಯಾದೆ ಅತ್ತು ಭಕ್ತಿ ಐಟೊಂದು ಶ್ರದ್ಧೆ ಬಹುಶಃ ಬೇತೆ ವಾಕಲೆಕ್ಲಜ್ಜಿ ಬಹುಶಃ ಏನಿ ಕಾರು ಗೆಜ್ಜೆ ಕಟ್ಟದು ನಮ್ಮ ವೇದಿಕೆಡು ಆ ಕಲಾ ಮಾತಿನ ಸೇವೆ ಮಲ್ಪ ನಾವು ನಿಜವಾದ ಮಾತೆರೆಗಳ ಬರ್ಬೋದು ಯಾರೋ ಒಂದು ಕಡೆ ಪಂಡ್ಯರು ಮೂಲ ಅಧಿಕಾರ ಬಿಟ್ಟು ಪ್ರತಿಯೊಂದು ಇಲ್ಲಡ್ಲ ಉರಿಯವರಿ ಕಲಾವಿದರು ಇರ್ತಾರೆ ಬಹುಶಃ ದಿವಂಗತ ಪೊರಲ್ ಶೆಟ್ರು ದಿವಂಗತ ನಾರಾಯಣ ಅಂಚಂಡ್ರು ದಿವಂಗತ ಸುಕುಮಾರ್ ಶೆಟ್ರು ಅಂಚನೆ ಮಸ್ತ್ ಜನ ಕಲಾವಿದರು ಬಹುಶಃ ನಮ್ಮ ಅಂಬರೀಶ್ ಶೆಟ್ರು ಪ್ರಸ್ತುತ ಇತ್ತೆಲ್ಲಾರು ಭಾಗವತಿಗೆ ಅಂಚನೆ ಕಲಾವಿದರು ವಿಜಯಕುಮಾರ್ ಶೆಟ್ರೇನಂತೂ ಬಹುಶಃ ಹೆಂಗೆ ಜಿಲ್ಲೆಡೆ ನಮ್ಮ ಖಾಲಿ ಅಧಿಕಾರ ಬಿಟ್ಟು ಸೀಮಿತ ಜಿಲ್ಲೆಡೆ ಯಾರಲ್ಲ ವಿಜಯಕುಮಾರ್ ಶೆಟ್ರನ್ನ ಪರಿಚಯದ ನಗುಲು ಯಾರಲ್ಲ ಅಜ್ಜಿಯರು ಇನ್ನು ಯೂಟ್ಯೂಬ್ ಬಂಡಲ್ಲ ವಿಜಯಕುಮಾರ್ ಶೆಟ್ರನ ಬಗ್ಗೆ ಬರ್ಪುಣು ಮಾತೇರಿಗಲ್ಲ ವಿಜಯಕುಮಾರ್ ಶೆಟ್ರನ್ನ ತೂನಾಗನೇ ಕೆಲವರೇ ತೆಲಿಕೆ ಬರ್ಪುಣು ದೇವನ್ನ ಆರು ಶನಿಕತೆ ತಾಳ ಮಧ್ಯೆರಡು ಆರ್ನ ಒಂದು ವಿಭಿನ್ನ ಪಾತ್ರ ಜವಾದ ಕಿಶೋರ್ ಶೆಟ್ರು ಪಂಡೇರು ನನ್ನ ಬರ್ಪಿಸರ್ ತಿಂಗಳನ್ನೆಲ್ಲ ವಿಜಯಕುಮಾರ್ ಶೆಟ್ರಿಗೆ ಒಂದು ರಾಜ್ಯೋತ್ಸವ ಪ್ರಶಸ್ತಿ ತಿಕ್ಕೋಡು ರಾಜ್ಯ ಬಹುಶಃ ಅರ್ಹ ವ್ಯಕ್ತಿ ಎಂಕಲು ತೂಕ ಕಿಶೋರ್ ಕುಮಾರ್ ಶೆಟ್ರು ಎಡ್ಡೆ ಜಾಗಡು ಪಂಡೇರು ತೂಕ ದಾದಾಪುಣಂದು ವಿಜಯಕುಮಾರ್ ಶೆಟ್ರಿಗೆ ಒಂಜಿ ಅವಕಾಶ ತಿಕ್ಕೋಡು ದೇವನ್ನಾಗ ನಮ್ಮ ಅದಲ್ಲ ಆರಿಗೆ ರಾಜ್ಯೋತ್ಸವ ಪ್ರಶಸ್ತಿ ತಿಕ್ಕೊಂಡು ಬಂದಾಗ ಮಾತು ಅರ್ಹ ವ್ಯಕ್ತಿ ಮಾತ್ರ ತಿಕ್ಕೋಡು ಬಹುಶಃ ಇನಿ ನಮ್ಮ ಅಧಿಕಾರ ಬಿಟ್ಟೋಡು PB ಶೆಟ್ರು ಮಲ್ದಿನ ಅವಡು ನಮ್ಮ ದೈವಾರಾಧನೆ ನಮ್ಮ ಸಿಂಧು ಗುಜರನ್ನ ಅಂಚೆನೆ ಯಾರು ಉಮೇಶ್ ಪಂಬದೇರು ಮಸ್ತ್ ಸಾಧನೆ ಮಲ್ದಿನ ಅವಕುಲು ನಮ್ಮನ್ನಾಗ ಆ ಕಲೆಕ್ಕಾತ್ರ ಹಾಕಲ್ಲ ಜೀವನ ಪೂರ ಅವಕುಲು ಮುಡಿಬಿಡ್ದಿತ್ತು ನಕುಲು ಅಂಚದು ಬಹುಶಃ ದೇವರ ಕಲೆಗೆ ಈ ಒಂಜಿ ಪೊರ್ತುಗ ಕಲೆಗೆ ಅಂಚಿನ ಒಂಜಿ ಮಲ್ಲ ಪ್ರಶಸ್ತಿ ತಿಕ್ಕುನ ಭಾಗ್ಯವನ ಕಲೆ ಕೊರಿಯರು ಬಹುತವಂತೆ ತಡಾದ ತಿಕ್ಕಂಡಲ್ಲ ಆ ಭಾಗ್ಯವನ್ನು ಕೊರಿಯರು ಬಹುಶಃ ಇತ್ತೆ ಮಾತಾಡಿದ ಸಂತೋಷವನ್ನು ಅರ್ಹ ವ್ಯಕ್ತಿ ತಿಕ್ಕಂಡು ಯಾರೆಲ್ಲ ಒಂಜಿ 10 ಜನ ಇನ್ಫ್ಲುಯೆನ್ಸ್ ಮಲ್ತಬೋದು ಎರೆಗ ಒಂಜಿ ತಿಕ್ಕಂಡ ಜನಕ್ಕೂ ಪನ್ಪೇರು ಅಂಡ ಇತ್ತೆ ತಿಕ್ಕಿದಿನ ರಾಜ್ಯೋತ್ಸವ ಪ್ರಶಸ್ತಿ ಮಾತಾ ಅರ್ಹ ವ್ಯಕ್ತಿನ ತಿಕ್ಕಿದ್ದೀನಿ ಬಹುಶಃ ಬರ್ಸರ್ತಿ ವಿಜಯಕುಮಾರ್ ಶೆಟ್ರೆ ತಿಕ್ಕಂಡಲ್ಲ ಐಕೆ ಯಾರಲ್ಲ ಪಂಡ್ರೇಜಿ ಅರ್ಹ ವ್ಯಕ್ತಿ ಆಕಿ
ಅಂಚಾದ ಯಾನು ಹೆಚ್ಚು ಪಾತೆ ರುಜಿನ ಬಹುಶಃ ಯಕ್ಷಗಾನ ಅಕಾಡೆಮಿದ ಮುಖಾಂತರ ಇಂಚಿನ ಕಾರ್ಯಕ್ರಮಗಳು ಆನಂದಂಡ ಬಹುಶಃ ಇತ್ತದ ನಮ್ಮ ಯುವ ಪೀಳಿಗೆ ಬಹುಶಃ ಯಕ್ಷಗಾನ ಒಂಜಿ ಬೇರೆಗಳ ಒಂಜಿ ಮಸ್ತ್ ಅವನತಿದ ಹಂಚಿ ಪೋಂದಿತ್ತು ಆ ಪೊರ್ತುಗು ಬಹುಶಃ ಏನೇ ನಮ್ಮಡ ಮಲಮಲ್ಲ ಕಲಾವಿದರು ಮತ್ತು ಅದಕ್ಕೆ ಸೋಷಿಯಲ್ ಮೀಡಿಯಾ ಮತ್ತು ಜಾಸ್ತಿ ಪ್ರಚಾರ ತೆಗೆದು ಇನ್ನು ಯಕ್ಷಗಾನ ಪನ್ಪಿನ ಒಂಜಿ ಕಲೆ ಕೂಡ ಜೀವಂತವಾದ ಭಾರಿ ಪ್ರಚಾರ ಬರ್ತೇನೆ ಬಹುಶಃ ಏನೇ ಯಕ್ಷಗಾನದ ಒಂಜಿ ಅರ್ಥಧಾರಲಿಗೆ ಪ್ರಸಿದ್ಧ ಕಲಾವಿದರಿಗೆ ಅಂಚೆನೇ ಭಾಗವತರಿಗೆ ಇನ್ನು ಸತೀಶ್ ಪಾಟ್ಲಪ್ಪಾಡು ರವೀಂದ್ರನಾಥ ಕನ್ನಡಿಗರು ಬಹುಶಃ ಅಭಿಮಾನಿ ವರ್ಗನೇ ಉಂಟು ಅಕಲೆ ಗೊಂಜಿ ಹಾಗಲ್ಲ ಪ್ರತಿ ಒಂಜಿಲ್ಲ ಭಾಗವತರಿಗೆ ಅವತ್ತು ಕಲಾವಿದರಿಗೆ ಇನ್ನು ಮೋಹನ ಮುಂಜಾನ ಪುದರ್ ಬಂಡು ನಿಜವಾದ ಭಾರಿ ಅಭಿಮಾನ ವರ್ಗ ಉಂಡಾರೀಗ ಅಕಲೆಯ ಮತ ಅಂಚಾದ ಬಹುಶಃ ಏನಿ ಮಾತ ಎಲ್ಲೇ ಪ್ರಾಯದ ಜೋಕುಲೆಗ್ಲ ಯಕ್ಷಗಾನದ ಮಿತ್ತ ಅಭಿಮಾನ ಬೈದನು ಮಾತೆಲ್ಲ ಒಂಜಿ ಯಕ್ಷಗಾನ ಬುಲೆಪವನ ಅಂಚಿನ ಕೆಲಸ ಆಯ್ತು ಇನ್ನು ಆವೊಂದುಂಡು ಅಂಚಾದ ಈ ಒಂಜಿ ದೇವರನ ಸೇವೆ ನಿಜವಾದ ಯಕ್ಷಗಾನ ಮನ್ನಾಗ ಒಂಜಿ ಖಾಲಿ ಗಮ್ಮತ್ತುಗಾಪಿನತ್ತಿ ದೇವರನ ಸೇವೆ ಇವತ್ತು ಸ್ವಲ್ಪ ಯಕ್ಷಗಾನ ಉಂಟ್ಪುಂಡು ಅಲ್ಪ ದೇವರನ ಆಶೀರ್ವಾದ ಅನುಗ್ರಹ ಸದಾ ಉಪ್ಪುಣ್ಗೆ ಬಹುಶಃ ಏನಿ ಕಟೀಲ್ಗೆ ಬಪ್ಪನಾಡ್ದಂಚಿನ ಮತ ಮಲಮಲ್ಲ ಮಂದಾರ್ತಿ ಮಾರಕಟ್ಟೆ ದೇವಸ್ಥಾನ ಮತ ಇನ್ನು ಯಕ್ಷಗಾನದ ಈತ ಮೇಲತ್ತಿನಲ್ಲಿ ಬಹುಶಃ ದೇವರನ ಪರಕ್ಯದ ಮುಖಾಂತರ ಪಿನ್ ಏರ್ಲ ಗಮ್ಮತ್ತಿಗೆ ಗೌಜಿಗೊದ್ದಲು ಗೊಬ್ಬುನತ್ತವು ದೇವರನ ಪರಕ್ಕೆ ಸಂದವರ ತಂಚಿನ ಯಕ್ಷಗಾನ ಮತಾಪಿನಿ ಬಹುಶಃ ಇಂಚಿನ ಕಾರ್ಯಕ್ರಮಗಳು ವಿಜಯಕುಮಾರ್ ಶೆಟ್ರೆ ನನಾತ್ ನಿಗಲ್ನ ನೇತೃತ್ವ ನಿಗಲ್ನ ಯಕ್ಷಗಾನ ಅಕಾಡೆಮಿದ ಮುಖಾಂತರ ನನಾತ್ ಆವಡ್ ಜನಕುಲು ಮಾತ ಈ ಯಕ್ಷಗಾನಗೂ ಕುಡಾತ್ ಪ್ರೋತ್ಸಾಹ ಕೊರಡು ಮಾತೆಲ್ಲ ಕಲಾಭಿಮಾನ ಮಿತ್ರ ಎನ್ನ ಆತ್ಮೀಯ ಮಿತ್ರೆ ಮನೋಹರ್ ಕೋಟ್ಯಾನ್ರ ಉಳ್ಳೇರು ಮೂಲು ಎದುರುಡು ಬಹುಶಃ ಯಾರೋ ಒಂದು ಪಂಡೇರು ಮೂಲು ಯಕ್ಷಗಾನ ಸುರೇಶ್ ಕೊಲಗಾಡಿ ಪಂಡೇರು ಯಾನು ಬೋಲು ಯಾನ ಮನೋಹರ ಎಂಗುಲು ಕ್ಲಾಸ್ಮೇಟ್ ನಗುಲು ಪಂಜನಾಡ್ಕ ಶಾಲೆ ಉಪ್ಪು ಒಂದು 3-4 ವರ್ಷ ಒಟ್ಟಿಗೆ ಎಂಗುಲು ಮಲ್ದಿತ್ತ ಯಕ್ಷಗಾನ ಇದು ಕ್ಯಾಂಪ್ ಬೊಂಬಾಯಿ ಪೋಯ ಅಣ್ಣ ಮನೋಹರ್ ಎದಾರ ಪಂಪಿನಿ ಈ ಮೂಲುಪ್ಪು ಅಂದ ಮಾತ್ರ ಮಲ್ಲ ಕಲಾವಿದೆ ಆತು ಅಂದು ಬಹುಶಃ ಅಂಡ ಕಲಾವಿದೆ ಆತಜಿಂದ ಅಂಡ ಯಾನು ನಿಜವಾದ ಇನಿ ಯಕ್ಷಗಾನದ ಮಲ್ಲ ಅಭಿಮಾನಿ ಯೂಟ್ಯೂಬ್ ಅವಡತ್ ಯಕ್ಷಗಾನ ಕೈತಾಳ್ಡ ಆವೊಂದಿತ್ತಂಡ ಮಾತ ವಿಜಯಕುಮಾರ್ ಶೆಟ್ರ್ ಮಾತ ಎಂಗಳಿಗೆ ಬಹುಶಃ ಅವ್ನು ಸಾಲಿಡುಪ್ಪನ ವಿಜಯಕುಮಾರ್ ಶೆಟ್ರ್ ದಿವಂಗತ ನಾರಾಯಣ ಅಂಚಂಡ್ರು ಪೂರ ಎಂಗಳಿಗೆ ಗುರುಕುಲ್ ನಾಕುಲ್ ಅಂಚಾದು ಕೂಡ ಅವರ ಮಾತಾಡಿರಿ ಈ ಒಂದು ವೇದಿಕೆ ಎಂಗಳಿಗೆ ಎಡ್ಡೆ ವೇದಿಕೆ ಒಂದು ಇಂಚಿನ ವೇದಿಕೆ ಎಂಗಳಿಗೆ ಬತ್ತ ರಡ್ಡು ನಿಗಲ್ನೆದ್ರು ಅಂತ ಪಾತ್ರೆ ಅವಕಾಶ ಮತ್ತು ಕೊರ್ರಿ ಯಕ್ಷಗಾನ ಅಕಾಡೆಮಿದ ಮಾತಾ ಅಧ್ಯಕ್ಷರಿಗೆ ಸದಸ್ಯರಿಗೆ ಧನ್ಯವಾದ ಪನೊಂದು ಇದ್ರೊಡು ಕುಲ್ದಿನ ಕಲಾಭಿಮಾನಿಗೆ ಮಾತಿರಲ್ಲ ಕೂಡ ಅವ್ರು ಧನ್ಯವಾದ ಪನೊಂದು ಏನ ರಡ್ಡು ಪಾತಿರು ಅಂತೇವೆ ಜೈ ಹಿಂದ್ ಜೈ ತುಳುನಾಡು ಅಕಲ ತುಳುಟ್ಟು ಪಾತಿರಿ ಎಲ್ಲ ತುಳುಟ್ಟು ಪಾತಿರುವೆ ಅಕಾಡೆಮಿದ ಕಾರ್ಯಕ್ರಮ ಏನಿರ್ದವರ ಚೂರು ಕನ್ನಡ ದಾಖಲೀಕರಣ ಆವಡಿತನು ಎಂಗಲ ಆಫೀಸರ್ಸ್ ಇತ್ತಿನ ಬತ್ತು ಹೋಯ್ನದವರ ಸರಾಗವ ತುಳುಟ್ಟು ಪಾತಿರಲಿ ಪ್ರತಿಭಾ ಕಡಂಜು ಪರ್ಮಿಷನ್ಗೆ ತನ್ನುವ ಸರ್ಕಾರದ ಯಕ್ಷಗಾನದ ಬಗ್ಗೆ ದಾದಾಲ ಪಾತೇರಿ ಅಂದಾಂಡ ಅವು ಮುಲ್ಪ ಅತಿಶಯೋಕ್ತಿ ಅವು ದಯಂದು ಬಂಡ ಒಂದು ಪಾತೇರು ಉಂಡು ಕೊಡಗಡು ಪ್ರತಿ ಇಲ್ಲಲು ಪೋಣಂದಾಂಡ ಒಂದು ಸೈನಿಕ ಅವೇ ದಕ್ಷಿಣ ಕನ್ನಡ ಉಡುಪಿ ಜಿಲ್ಲೆಡು ಸಾಧಾರಣ ತೋಂಡ ಒಂದು ರಡ್ಡಿಲ್ಗೆ ಒರಿಯಲ್ಲ ಒಂದು ಯಕ್ಷಗಾನ ಕಲಾವಿದೆ ಖಂಡಿತ ಇಪ್ಪಿ ಅಂಚಾದು ಯಕ್ಷಗಾನದ ಬಗ್ಗೆ ದಾದಾಲ ಪಂಡದ ಪಂಡ ಬಹುಶಃ ಹಿರಿಯಕ್ಕನ ಎದುರು ಪಂಡ ಅತಿಶಯೋಕ್ತಿಯೋ ಐತ ಬಗ್ಗೆದಲ್ಲ ಪನ್ಪುಚಿ ಯಕ್ಷಗಾನ ಅಕಾಡೆಮಿ ಪನ್ಪಂಚಿನ ಒಂದು ಸಂಸ್ಥೆ ಉಂಡು ಪಂಡದು ಹಲ್ಲಿದ ಮೂಲೆಗಳ ತೊಯ್ಪೋಡು ಪನ್ಪಂಚಿನ ಎಂಕಲ್ನ ಉದ್ದೇಶ ಆದಿತ್ತಂಡು ಎಂಕಲ್ನ ಟೀಮ್ ಕೊಂಚ ಉದ್ದೇಶ ಆದಿತ್ತಂಡು ದುಮ್ಮುದಕ್ಕಲೇನ ಖಂಡಿತ ಎಂಕಲು ದೂರ್ನತ್ತು ಆಂಡ ಒಂಜಿ ಗಗನ ಕುಸುಮದ ಲೆಕ್ಕ ಕಾರ್ಯಕ್ರಮ ಆವೊಂದಿತ್ತಂಡು ದಾದನ ಒಂಜಿ ಕಡೆ ಕಾರ್ಯಕ್ರಮ ಆವೊಂದಿತ್ತಂಡು ಐತ ಬಗ್ಗೆ ಬಾರಿ ಮಲ್ಲ ಚಿಂತನೆಗಳು ಆವೊಂದಿಜ್ಜಾನು ಎಂಕಲ್ನ ಇನ್ನು 2ನೇ ವರ್ಷ ಬತ್ತಿ ಕೂಡಲೇ ಅಧ್ಯಕ್ಷರ ಒಂಜೇ ಪಾತ್ರ ಪನ್ನ ಕಾರ್ಯಕ್ರಮವನ್ನು ಹಲ್ಲಿ ಕೊನೋಡು ಈ ಕಾರ್ಯಕ್ರಮ ಪೇಟೆದ ಹಾಲ್ಡಾಪನ ಹತ್ತು ಒಂದು ಹಲ್ಲಿಡಾವಡು ಒಂದು ಯಾನ ಬನ್ನಗ ಆಲೋಚನೆ ಮಾಡ್ತೆ ಎಂಕಲು ಹಲ್ಲಿಡಾವಡು ಬಂತ ಅಂದು ಆಣ ಬಾರಿ ಈತು ಉಲಾಯ್ಡ್ಲ ಆಪುಡ ಅಂದ ಆಲೋಚನೆ ಮಾಡ್ತೆ ಪ್ರಯಸ ನಮ್ಮ ವಿಜಯನ್ನೇ ಈ ಕಾರ್ಯಕ್ರಮವನ್ನು ಈ ಬಾಗಡು ಮಲ್ತೇರು ದಯಂದು ಒಂದು ಪ್ರಶ್ನಾರ್ಥಕ ಆದಿತ್ಯ ಮರಣ ಇನ್ವೆಸ್ಟೇಷನ್ ತೊಗೊಂಡಾಗ ಆಲೋಚನೆ ಒಂದು ದಾಯ ಗಪ್ಪಲ್ಪ ಮಲ್ತೇರು ಅಂದು ದಯಂದು ಪಣ ಎಂಕಿ ಮೊಯ್ಲೊಟ್ಟು ಅಲ್ಪ ಸತ್ತತ್ತು ಗ್ರಾಮಾಭಿವೃದ್ಧಿ ಯೋಜನೆ ಮೇಲ್ವಿಚಾರಕ್ಕೆ ಅದೇನು ಕಿನ್ನಿಗೋಡಿ ಪಂಚ ಪೊರ್ತು ಸುಮಾರು ಕಾರ್ಯಕ್ರಮಕ್ಕೆ 80ನೇ ಎಡೆಗೆ ಅಂಚಾದ ಈ ಭಾಗ ಗೊತ್ತಿತ್ತು ನಂಗೆ ಆಂಡ ಇಡ ಬತ್ತಿ ಬುಕ್ಕ ಈ ವಾತಾವರಣದ ಬಗ್ಗೆ ಬಹುಶಃ ರಾಮದಾಸ್ ಶೆಟ್ರೇಡ ಒಂಚೂರು ಕುಲೊಂದು ಪಾತೆರ್ನಾಗ ಎಂಕಲ್ನ ಉತ್ತಮ ನಡ ಪಾತೆರ್ನಾಗ ಬೊಕ್ಕ ರಾಜೇಶ್ ಶೆಡ ಕುಲೊಂದು ಪಾತೆರ್ನಾಗ ಸರಿಯಾಯನಂಚ ಜಾಗಡಿ ಕಾರ್ಯಕ್ರಮ ಆತನ ಪನ್ಪಣವು ಎಂಗೆ ಬಾರಿ ಖುಷಿ ಆಂಡ್ ಐನರ್ದವರ ನಮ್ಮ ವಿಜಯನ್ನಾಗ ಏನೋ ಅಭಿನಂದನೆ ಸಲ್ಲಿಸವಂದೆ ಏರೆಗೆ ಮಾತ ಗುರುಂದು ಗೊತ್ತು ವಿಜಯನ್ನೇ ಆಂಡ ಎಂಕಂತೂ ಸ್ಪಷ್ಟ ಗುರು ದಯಂದು ಬಂಡ ಬಾಚಕೆರೆ ಮೇಲಡೋರ ವೇಷ ಮಲ್ಪನ ಹೊರತುಗು ಎನ್ನ ಕಡೆಯತ ವೇಷ ವಿಭಾಕರವನ್ನು ಜೆತ್ತಿತ್ತಿನ ಯಾನ್ ಆ ಹೊರತು ಒರಿ ಬರ್ಪುನ ಕಲಾವಿದೆ ಮಲ್ಲ ಕಲಾವಿದೆ ಕೈಗೊರಿಯರು
ಸರಪಾಡಿ ಅಶೋಕ್ ಶೆಟ್ಟರ್ ಬಂಡೇರು ನಮ್ಮ ದಾಲಾಲ್ ಪ್ಲೇಕೇಜಿ ಈ ವಿಕ್ರಮಾದಿತ್ಯ ಮಲ್ಪೋಡು ಬಂಡದು ಯಾನ್ ಪಂಡೆ ವಿಜಯನ ಒಂದು ಪುರ ಅಮರದಾಪುರ ಸುತ್ತ ಹತ್ತಂದು ಈ ಆನೆ ಮುಟ್ಟ ವಿಜಯನ ಗುರ್ತಲೆ ಜಂಕ್ ವಿಜಯನ್ನೇ ಪಂಡೇರು ಈರು ವೇಷ ಮಲ್ತು ಪೋಲೆ ಯಾನು ಪಿರಾವುಡುಲ್ಲ ಸನ್ನಿವೇಶ ಪನ್ಪೇಂದು ವೇಷ ಎಂಚ ತಂದು ಬುಕ್ಕ ವಿಜಯನೇ ಪಂಡೇರು ಸಮಸ್ಯೆ ಹೆಚ್ಚಿ ಆಂಡ ಆ ರೀತಿನೇ ಇಂಕ ಗುರು ಸಮಾನದ ಅಂಚದಿಪ್ಪನ ಆರೆಗೆ ಅಭಿನಂದನೆ ಸಲ್ಲಿಸ ಹೊಂದಿಲ್ಲ ಎಂಕ ಈ ಸರ್ತಿ ಯಕ್ಷಗಾನ ಅಕಾಡೆಮಿದ ಬಗ್ಗೆ ಭಾರಿ ಗೌರವದ ಎಂದು ಪಂಡ ಎಂಕುಲು 2-3 ಜನ ಕಲಾವಿದರು ಅಕಾಡೆಮಿಡುಲ್ಲ ಕಲಾವಿದರು ಇಜ್ಜನ್ನ ಅಕಾಡೆಮಿಲ್ಲ ಇತ್ತಂಡು ಆಂಡ ಈ ಸರ್ತಿ ಮೊದಲೊಟ್ಟು ವಿಜಯನ ಆದಿಪಡು ಯಾನ ಆದಿಪಡು ವಿದ್ಯಾಧರ ಜಲವಲ್ಲಿ ಆದಿಪಡು ಇಂಚ ಮಲ್ಲ ಮಲ್ಲ ಕಲಾವಿದರು ಎಂಕುಲೊಟ್ಟು ಉಲ್ಲೇರು ಅಂಚ ಒಂಜಿ ಅಭಿಮಾನಡು ಈ ಕಾರ್ಯಕ್ರಮ ಪಾಡೊಂದಿಲ್ಲ ಮೊದಲು ಒಂಜಿ ವಿಚಾರ ಸ್ಪಷ್ಟ ಅಕಾಡೆಮಿ ಪನ್ಪು ನಾವು ಯಕ್ಷಗಾನದ ಕಲೆ ಹಂಚಿನೊಂಡ ಒಂದು ಒರಿಪುನಂಚಿನ ವ್ಯವಸ್ಥೆ ಮಲ್ಪೋಡು ಅಕಾಡೆಮಿಕ್ ಆದ ಕಾರ್ಯಕ್ರಮ ಆವಡು ಅವು ಜೋಕುಲ್ನ ಕಾರ್ಯಕ್ರಮ ಆವಡು ಪುಂಜನಕಲ ಕಾರ್ಯಕ್ರಮ ಆವಡು ಅತ್ತೊಂದ ದನ ಎಂಗ್ಲು ಕಲ್ಪೋಡು ಬಂದ್ಬೇಕು ಅಕ್ಲೆ ಒಂಜಿ ಕಲ್ಪುನಂಚಿನ ವೇದಿಕೆ ಆವಡು ಐಕ್ ಸುಮಾರು 2 ವರ್ಷಡು ಒಂಜಿ ಅಜಿಪ್ಪೋಡ್ದು ಮಿತ್ತಲ ತರಬೇತಿ ಎಂಗ್ಲು ಕಾರ್ಯಕ್ರಮ ಮಲ್ತ ಮೂಡೋಲಪಾಯ ಬೊಕ್ಕ ಪಡುವಲಪಾಯ ಒಂದು 2 ವಿಭಾಗಡು ಈ ಕಾರ್ಯಕ್ರಮ ಹಾಕೊಂಡು ಸುಮಾರು ಅಜಿಪ್ಪೋಡ್ದು ಮಿತ್ತು ತರಬೇತಿ ಮಲ್ತು ಈತ ತರಬೇತಿ ನಡತೋನು ಸುಮಾರು ಇಂಚಿತ್ತಿನ ಕಾರ್ಯಕ್ರಮನೇ ಈ ಯಕ್ಷೋತ್ಸವ ಯಕ್ಷಲಕ್ಷ್ಮಿ ಯಕ್ಷ ಸಂಭ್ರಮ ಬಂಡದು ಸುಮಾರು 25 ಮಿಕ್ಕ ಕಾರ್ಯಕ್ರಮ ಆವೊಂದುಂಡು ನೆತ್ತೊಟ್ಟಿಗೂ ಪ್ರಶಸ್ತಿ ಪ್ರದಾನ ಕಾರ್ಯಕ್ರಮ ಆವೊಂದುಂಡು ಈ ವರ್ಷ ಡಿಸೆಂಬರ್ ಪ್ರಶಸ್ತಿ ಪ್ರದಾನ ಕಾರ್ಯಕ್ರಮ ಆವರಂಡು ನಮ್ಮ ಕೈತಲ್ದ ಉಡುಪಿಡೆ ಈ ಕಾರ್ಯಕ್ರಮ ಆಪುಂಡು ದಾಯಿಗ್ ಯಕ್ಷಗಾನನು ಒರಿಪೋಡು ಪಂಪಂಜ ಪ್ರಶ್ನೆ ಬಂದಾಗ ಎಂಕೊಂಜಿ ಕಲಾವಿದರ ನೆಲೆಟ್ಟು ಆಲೋಚನೆ ಮಲ್ತಿದ್ದ ಕೊರೋನಾ ಬತ್ತಿವಕ್ಕ ನಾನು ಯಕ್ಷಗಾನ ಇಜ್ಜಿಂದು ದಾನ ಜಾನಪದ ಒಣಸ್ಸು ತಿಂದ್ರನೇ ಇಜ್ಜಿಗೆ ಬುಗ ಆಟ ಆತದಾನ ಜಾನ ಈ ಮನೋರಂಜನಾ ಕಾರ್ಯಕ್ರಮ ದಾಯ ಪಂಪಂಚಿತ್ರ ಒಂಜಿ ಪ್ರಶ್ನೆ ಮಾತೆಗಳ ಬತ್ತಿತ್ತಂಡು ಆಂಡ ಕೊರೋನಾ ಮುಗಿದು 2 ವರ್ಷಡು ಈ ಯಕ್ಷಗಾನ ಪಿನಿಕ್ಸ್ ಎಲ್ಲ ಪಿರಲಾಕದು ಬರ್ತದೆ 4 ಪಟ್ಟು ಜಾಸ್ತಿ ಆದ ಬರ್ತದೆ ಅಪಗ ನಮ್ಮ ಆಲೋಚನೆ ಮಲ್ಪಡೆಂಚವನ್ನ ಮೂಲ ಇತ್ತೇನೆ ವೇದಿಕೆ ಪಂಡೇರು ಯಕ್ಷಗಾನ ಪನ್ಪ ಕಾಲಿ ಕಲೆ ಹತ್ತು ಒಂದು ದೈವೀ ಕಲೆ ಪಡೋದು ನಿಖಲೆ ಗೊತ್ತಿಪ್ಪು ಚೌಕಿ ಪೂಜೆ ಅದು ಪಿರ ಮಂಗಲಾದ ಪಿರ ಚೌಕಿ ಪೂಜೆ ನೇಟ ಆ ನಡುಟು ದೇವೇರಗಲ ಆ ಕಲಾವಿದರೆಗಲ ಆ ಚೌಕಿಗಳ ಪುನಃ ಸಂಬಂಧ ಉಂಟು ವಿಶೇಷವಾಗಿ ನಂಚಿನ ಒಡೆಮುಟ್ಟ ಬಂಡ ಮಿತ್ತ ಬಿಟ್ಟಿದ ಕುಲ್ಲಾಗಲು ಅಡ್ಡವನ್ನು ತೋರಿಸಿದ ಮನ್ಪೇರು ನಿಖಲೆ ಏರಾಲ ಪೋದು ದೇವೇರ ಬರಿಟ್ಟು ಉಂತಾರ ಚೂರು ಬರಿ ಕುಂತಲೇ ಮನ್ಪೇರು ದೇವೇರಗಲ ಆ ಕಲಾವಿದರೆಗಲಿ ಪುನಃ ನಂಟು ಬೊಕ್ಕ ಈ ರಂಗಸ್ಥಳಗಳ ಕಲಾ ಎಂಜಿನ ಆ ಚೌಕಿಗಳ ಪುನಃ ನಂಟು ಐನೇರ್ದವರು ಒಂದು ದೈವಿ ಕಲೆ ఇక్కడ పల్లెకనే మందార్తిదన కటిల్దన బప్పనాడదన ఆటోను పరకే బండదు గొప్పవనాకులు లేరు ఎంగళ జోకులు పుట్టాడు ఎంగళ సంతాన ఆవాడు ఎంగళ కృషి అభివృద్ధి ఆవాడు ఎంగళ వ్యవహార ఎడ్డవాడు అతను ఎంగళ ఇల్లు కట్టువ పన్న ರೀತಿ ಪರಕೆ ಬಂಡದ ಆಟ ಗೊಬ್ಬವನಕ್ಕೂ ಲೇರು ಅಪ್ಪಗಾನ ಈ ಆಟದ ಬಗ್ಗೆ ಯಕ್ಷಗಾನದ ಬಗ್ಗೆ ಒಂದು ಮಲ್ಲ ನಂಬಿಕೆ ಇತ್ತನಂಚಿನ ಸಮಾಜ ನಮ್ಮವು ಐನೇರ್ದವರ ಈ ದೈವಿ ಕಲೆ ಉನ್ನೇನು ನಮ್ಮ ಆರಾಧನೆ ಮಲ್ಲ ಆರಾಧನಾ ಭಾವನೆ ತುಯ್ನೇರ್ದವರ ಈ ಕಲೆನ ಬುಲೆಪವರ ಆತನ ಖಂಡಿತ ವ್ಯಾಪಾರೀಕರಣ ಆತು ಒಂದು ನೆನಪಿಪ್ಪಾಡು ಆಂಡ ಈ ಕಲೆ ಎಂಚ ಒರಿದನು ಬಂದ ಆಲೋಚನೆ ಚೂರು ಪಿರ ತಿರುಗುತ್ತುಂಡು ಆಂಡ ಇನಿ ಯಥಾ ಹಿರಿಯ ಕಲಾವಿದರು ನಿಕಲ್ನ ಊರುಡ್ಲೆ ಇಪ್ಪೇರು ಅತ್ತನಾಂಡ ನೆಕ್ಕು ದುಮ್ಮು ಆದು ಪೋದಿಪ್ಪೇರು ಅಕಲು ಮೇಲದ ಪೆಟ್ಟಿಗೆಯನ್ನು ತುಂಬೊಂದು ಬೋದ ಕಷ್ಟದ ಜೀವನ ಗಂಜೋನಸ ಮಲ್ತದ ಒಂಜಿ ಇಲ್ಲಲ್ಲಿ ಬೋದು ಜೆತ್ತದ ಆ ಕಲೆನ ಒರಿತೆ ಆತ ಅಕ್ಲೆಗೆ ಸುರೂತ ನಮ್ಮ ಅಭಿನಂದನೆಯನ್ನು ಸಲ್ಲಿಸೋಡು ಇನಿ ನಮ್ಮ ಕಣ್ಣೆದುರುಡು ಈ ವರ್ಷ ಮೊರಣಿ ದಿನೇಶ್ ಅಮ್ಮನ ರಂಚನ ಮಲ್ಲ ಒಂಜಿ ಕಲಾವಿದನ ಕಲೆವಂಡ ಕೈತಲ್ದ ಗಣೇಶ ಕೊಲಕಾಡಿ ಕೋಡೆ ರಾತ್ರಿ ಸ್ವರ್ಗಸ್ಥರಾಯರು ಕಲಾವಿದರನ್ನ ಅಲಿವು ಆಯೊಂದು ಪೋಯ್ಲೆಕ್ಕನೆ ಕಲೆ ಮಾತ್ರ ದುಂಬುನು ಬೋಂದುಂಡು ಈ ಕಲೆನ ದುಂಬು ಕೊನಪುನಂಚಿನ ಸಾರಥ್ಯ ಮಾತೆರ್ಲ ಉಯಿಸೊಂದು ದುಂಬು ಒಂದುಲ್ಲೇರು ಸೂರ್ಯದೇವಿಯರು ಸಮುದ್ರೋಡು ಮುರುಕುನಂಜ ಹೊರತು ಒಂದು ಪಾತೆರೆಕೆನೂರಿಗೆ ಇತನೇಟ ಯಾನು ಈ ಊರು ಈ ಪ್ರಪಂಚನ ಬೆಳಗಿಯೇ ನನಯೇರು ಬೆಳಗುನ ಅದಕ್ಕೆ ಎನ್ನಾಗ ಒಂದು ಎಲ್ಯ ಮಿಂಚುಹುಲ ಮೆನುಪುರಿ ಬಂಡಿಗೆ ಏನರ್ದು ತೀರ್ನಾತಿ ಆ ಬೆಲೆ ಮಲ್ಪೆ ಅಂಚೆನೆ ಪ್ರತಿ ಕಲಾವಿದೆಲ ಅಕ್ಕಲಕ್ಕಲ್ನ ಸಾಮರ್ಥ್ಯ ಹೆಂಚಿನೊಂಡು ಅಕ್ಕಲಕ್ಕಲ್ನ ಪ್ರತಿಭೆ ಹೆಂಚಿನೊಂಡು ಆ ಪ್ರತಿಭೆದವರು ಇನ್ನು ಯಕ್ಷಗಾನ ಬುಲೆದು ಬತ್ತು ಅಂಚಿನ ಕಲಾವಿದರಿಗೆ ನಮ್ಮ ಅಭಿನಂದನೆ ಸಲ್ಲಿಸೋ ಒಂದು ಸಿಂಧು ಗುಜರನ್ ನಮ್ಮ ಮೂಲು ಅರೇನ ಸನ್ಮಾನ ಮಲ್ತ ಈ ಗ್ರಾಮೋಡು ಒಂಜಿ ಬಿಂದು ಆದಿತ್ತು ನಕಲು ಸಿಂಧು ಆದು ಬುಲೆಪುನ ಊಟ ಪ್ರತಿಪಕ್ಕನ ಪುದಾರ ಬಂಡೇರು ಬಹುಶಃ ಅಂಚಿತನ ಯಥಾಜನದ ಕೈ ಸೇರ್ದು ಇನಿ ಈ ಪ್ರಶಸ್ತಿ ಇದೆ ತಿಕ್ಕದನು ಈ ಸರ್ಕಾರ ಇತ್ತದ ಮಲ್ಪುನಂಜ ಕೆಲಸದ ಬಗ್ಗೆ ಒಂಚೂರು ಮಾತೆಲ್ಲ ಗಮನ ಹರಿಸಾರ್ನಾಂಡ ಓಲ್ಲ ಮಲ್ಲ ಮಟ್ಟದ ತೋಜಿಪೋದ್ರೆ ಏರು ನಿಜವಾದ ಕೆಲಸ ಮಲ್ತೊಂದ್ರೆ ಅಕ್ಲಿಗೆ ಅರ್ಹರಾಗಿ ಪ್ರಶಸ್ತಿ ಕೊಡೋದಿಲ್ಲ ಈ ನೆಕ್ ಉದಾಹರಣೆ ಅಂಚಿನ ಬಂಡ ರಾಜ್ಯೋತ್ಸವ ಅಕಾಡೆಮಿ ಪ್ರಶಸ್ತಿ ಪ್ರದಾನ ಮಲ್ತ ರಡ್ಡು ಪ್ರಶಸ್ತಿಗೆಲ್ಲ ಏರ್ನಲ್ಲಿ ಅರ್ಜಿದೆ ತೊಂಜಂಕುಲು ನಾ ಸ್ವತಃ ಸದಸ್ಯರೇ ಗುರುತಿಸದೆ ಪ್ರಶಸ್ತಿನ ಕೊಡೋದಿಲ್ಲ ದುಮ್ಮಂಜಿ ಒಂಜಿ ತಪ್ಪ ಅಭಿಪ್ರಾಯ ಇರ್ತದೆ ಅಕಾಡೆಮಿದ ಪ್ರಶಸ್ತಿ ಕೊಡೋದನ್ನ ಅರ್ಜಿ ಬೋಡೋದ ಅಣ್ಣ ಅಂದು
ಆ ಅರ್ಜಿನ ಕೇಂದ್ರಜಿ ಕಲಾವಿದರೇ ಗೊತ್ತು ನೆಂಕಲೆ ಗೊತ್ತು ಏರು ಈ ಯಕ್ಷಗಾನ ಕ್ಷೇತ್ರಡು ತೆಂಕುಡು ಬಡಕಾಯಿಡು ಏರು ಮಾತ್ರ ಕೆಲಸ ಮಾಡ್ತೇರು ಅಕ್ಕಲೇನು ಗುರುತಿಸ ಪ್ರಶಸ್ತಿ ಕೊರೋದು ಆ ಹೆಮ್ಮೆ ಎಂಕಲೆಗುಂಡು ಏರೆಗಳ ಅರ್ಜಿ ಪಾಠ ಬರ್ತಚಿ ನನೊಂಜಿ ಒಡೆಮುಟ್ಟಾತನ ಮನ ಒಂಜಿ ಪ್ರಶಸ್ತಿ ಎಂಕ್ಲೋಡೆ ವಾತ್ ಒಂಜಿ ಗಲಾಟೆ ಒಡೆಮುಟ್ಟಾತನ ಒಂಜಿ ಇಡೀ ದಿನ ಆತನ ಚರ್ಚೆ ಅದು ಮುಗಿಪೋಡು ನಾನು ಅಡೆಮುಟ್ಟ ಯಾರೇ ಕೊರ್ಕ ಬೇರೆ ಕೊರ್ಕ ಚರ್ಚೆ ಆತನು ಅಂಚಾದು ಅಂಚಿತ್ರ ಒಂಜಿ ಪ್ರಾಮಾಣಿಕವಾಗಿ ಪ್ರಯತ್ನ ಮಾಡ್ತೇನೆ ಅವರ ಆರ ಪಲ್ನೆಕನೆ ಅಕಾಡೆಮಿದ ಕಾರ್ಯಕ್ರಮವನ್ನು ಹಲ್ಲಿ ಕೊನೊತ್ತದು ಎಡ್ಡೆ ರೀತಿ ಮಲ್ಪರ ಸಾಧ್ಯತೆ ಆತನು ಐನದವರ ನನಾತ್ ಈ ಕಾರ್ಯಕ್ರಮಲು ಆವಡು ನನಕಲ ಸಹಕಾರ ಇಪ್ಪಾಡು ಪಲ್ಮ ಭಿನ್ನಹದೊಟ್ಟುಗು ರಡ್ಡು ಪುದರ್ ಒಂಜಿ ನಡಿಬೇಟ್ಟು ನಮ್ಮ ನಡತೆಡು ಇಪ್ಪುನಂಚಿನ ಎಡ್ಡೆ ಗುಣಕ್ಕೂ ತೊಜಿಪವನ ನಡಿಬೇಟ್ಟು ನನೊಂಜಿ ಅಧಿಕಾರಿ ಬೆಟ್ಟು ಎಕಡೆ ಪಂಡೇರು ಅಧಿಕಾರೋಡು ಪಂಪಂಜ ಬೊಟ್ಟು ಅವು ಅಧಿಕಾರ ಬೋದು ಅಧಿಕಾರಿ ಆದಿಪೋಡು ಅಧಿಕಾರೋಡು ಕೇಂದ್ರ ಎಂಕ್ಲೆಗೆ ರಾಜ್ಯೋತ್ಸವ ಪ್ರಶಸ್ತಿ ಕೊರುಡನಲ್ಲ ಅಂದು ಪ್ರತಿಭಕ್ಕ ಬಹುಶಃ ನಮ್ಮ ಮಾತೆಲ್ಲ ಪ್ರಯತ್ನ ಮಲ್ತಂಡ ವಿಜಯಕುಮಾರ್ ನಿವೃತ್ತೇರಂದು ಪನ್ಮ ಬ್ಯಾಂಕ್ ಉದ್ಯೋಗಗಳು ಬಹುಶಃ ನಿವೃತ್ತರಾತ್ ಸಕ್ರಿಯರು ಆರೆಗೆ ಆ ರಾಜ್ಯೋತ್ಸವ ಪ್ರಶಸ್ತಿ ಮುಟ್ಟ ಪೋಪನಿಗೆ ಕಷ್ಟ ಒಂದು ಪನ್ಪಂಜ ಅಧಿಕಾರೋಡು ಕೇಂದ್ರ ಬೊಟ್ಟು ದಕ್ಕನಿಗಳು ಏನವರ ಆ ಪ್ರಶಸ್ತಿ ತಿಕ್ಕಡು ಪನ್ಪಂಜ ಭಿನ್ನಹದೊಟ್ಟಿಗೂ ನನಾತ್ ಮುಲ್ಪ ನನ್ನ ದುಂಬುಗುನಿಕ್ಲೆಗೆ ಮೂಲ ಯಕ್ಷಗಾನ ಒಂಜಿ ಪ್ರದರ್ಶನ ನಡಪರುಂಡು ಐಟ್ಲ ವಿಜಯನ್ನೇ ಎಡ್ಡೆ ಕೆಲಸ ಮಲ್ತೇರು ಎಂಗುಲು ಏಪಲ ಕನ್ನಡ ಪೌರಾಣಿಕ ಮಲ್ತೋವಪ್ಪ ಒಂಜಿ ಪೌರಾಣಿಕ ಪ್ರಸಂಗದಿ ಇದು ನಾನೊಂಜಿ ತುಳು ಪ್ರಸಂಗ ದೀತೇರು ಆಯ್ತಾ ಅರ್ಥ ಈ ಭಾಗಡು ತುಳು ಪ್ರಸಂಗಲ ಪ್ರಾಧಾನ್ಯತೆ ಉಂಡು ಅಕಾಡೆಮಿ ಗೊತ್ತಾವಾಡೆ ಒಂದು ಪಂಚಿನ ಒಂಜಿ ವಿಚಾರನು ಬಹುಶಃ ಪಂತೇರು ಐನದಾರ ದುಂಬುಗು ಈ ವಿಚಾರಲ ನಮ್ಮ ಗಮನಡಿ ಪಂಡೊಂದು ಎಂಕ ರಾಮದಾಸ್ ಸೇಟ್ರು ಒಂಜಿ ಕಡೆ ಪಾತ್ರ ಪಂಡೇರು ನಮ್ಮ ಪ್ರಾಮಾಣಿಕವಾದ ಪ್ರಯತ್ನ ಮಲ್ತಂಡ ಅಹಂಕಾರ ಇದ್ದಿಂದ ಅಂಡ ಬಹುಶಃ ಮಾತೆರ್ಲ ಎಡ್ಡೆ ರೀತಿ ಜೀವನ ಅಲ್ಪರ ಸಾಧ್ಯತೆ ಉಂಡು ಪ್ರಾಯಶಃ ಸಮಾಜಡು ಎಡ್ಡೆ ರೀತಿ ನಡಪೋಡನಾಂಡ ಇನ್ನು ಮಾತೆರ್ಲ ಇಂಚಿತ್ನ ಕಲೆಕ್ ಇಂಚಿತ್ನ ಆರಾಧನೆ ಮಲ್ಪಂಜಿನ ಜಾಗಡು ನಾವು ಮಾತೆರ್ಲ ಎಡ್ಡೆಡು ಬದುಕುಗ ಉನೇನು ನನಾತಿ ಕಲೆಯನ್ನು ದುಮುಕುನ ಪ್ರೆಡಕ್ಕೆ ನಾವು ಮಾತೆರ್ಲ ಒಟ್ಟುಗಾಕ ಯಕ್ಷಗಾನ ಕಲೆ ಕೋಟ ಶಿವರಂಕಾರ ಅಂತ ಪಾತ್ರ ಅನ್ಪೇರು ಈ ಪ್ರಕೃತಿ ನಮ್ಮ ಹೊತ್ತು ನಮ್ಮ ಹಿರಿಯಕ್ಕಲು ಕೊಡ್ತನ ಬಲುವಲಿ ಉಂದಿನ ಇಂಚನೆ ಇದ್ದಿದ್ದು ನಮ್ಮ ದುಮ್ಮುದಕ್ಕಲೆ ಕೊರ್ಕ ಯಕ್ಷಗಾನ ಪನ್ಪ ನಮ್ಮ ಹತ್ತು ನಮ್ಮ ಹಿರಿಯಕ್ಕಲು ಬಂಗವಲ್ತು ಒರಿತೇರು ನಮ್ಮಂಜಿ ನಮ್ಮ ಅಲಿಲ ಸೇವೆ ನಮ್ಮ ಕೆಲಸ ಮಲ್ಪುಗ ನಮ್ಮದು ದುಮ್ಮುದಕ್ಕಲೆ ಕೊರ್ಕ ನಮ್ಮ ಉಸಿರು ನಮ್ಮ ಕರಾವಳಿ ಭಾಗದಕ್ಕಲ ಉಸಿರಾಯಿನ ಕಲೆ ಇನ್ನು ಬೊಂಬೈಡ ಫಾರಿನ್ಡ ಓಲೋಲು ಬೆಲೆಗೊಂಡು ನಮ್ಮ ಕಾರಣ ನಮ್ಮ ಮುಳುಗಟ್ಟಿತ್ತು ಅಲ್ಪ ಬೆಲೆಗೊಂಡು ಪನ್ಪನ ವಿಚಾರ ಪಂಡೊಂದು ಯಕ್ಷಗಾನ ದೈವಾರಾಧನೆ ನಾಗಾರಾಧನೆ ನಮ್ಮ ವಿಶೇಷమైన ಶಕ್ತಿಲು ನಮ್ಮನ್ನು ಕಾಪಾಡು ನಮ್ಮನ್ನು ಮಾತಾರಲ್ಲ ಎಡ್ಡೆ ಮಲ್ಪಡು ಈ ಜಾಗೇಡು ఆయన ಕಾರ್ಯಕ್ರಮ ಲೋಕ ಪ್ರಸಿದ್ಧ ಅವಡು ಪಲ್ಪ ಭಿನ್ನದೊಟ್ಟಿಗೂ ಕಾರ್ಯಕ್ರಮ ಪಾತ್ರ ಮುಕ್ತಾಯ. ಯಕ್ಷ ಕಲಾವಿದರ ತ್ಯಾಗ ಶ್ರಮವನ್ನು ಗುರುತಿಸಬೇಕು ಎನ್ನುವ ನಿಮ್ಮ ಮಾತು ಖಂಡಿತವಾಗಿಯೂ ಸತ್ಯ. ಯಕ್ಷಗಾನ ಅಕಾಡೆಮಿಯ ಉದ್ದೇಶ ಏನು ಎನ್ನುವುದನ್ನು ನಮಗೆ ತಿಳಿಸಿ ಅಧಿಕಾರಿ ಬೆಟ್ಟು ಎನ್ನುವ ಈ ಒಂದು ಪುಟ್ಟ ಗ್ರಾಮದಲ್ಲಿ ಈ ಕಾರ್ಯಕ್ರಮವು ನಡೆದಿರುವ ಬಗ್ಗೆ ಸಂತಸವನ್ನು ವ್ಯಕ್ತಪಡಿಸಿದ ಅಕಾಡೆಮಿ ಸದಸ್ಯರಾದ ರಾಘವ ಇವರಿಗೆ ಧನ್ಯವಾದಗಳು. ನಿನ್ನೆಯಷ್ಟೇ ನಮ್ಮನ್ನು ಅಗಲಿದಂತಹ ಗಣೇಶ್ ಕೊಲೆಕಾಡಿ ಛಂದಸ ಪಾರ್ಥಿವ ಸುಬ್ಬ ಪ್ರಶಸ್ತಿಯನ್ನು ಪಡೆದವ ಅಲ್ಲದೆ ಅವರು ಕಲಾ ತಪಸ್ವಿ ಎನ್ನುವಂತಹ ಬಿರುದುಗಳನ್ನು ಪಡೆದಂತಹ ಒಂದು ಚೇತನ ಯಕ್ಷಚೇತನ ಬಹುಶಃ ಭಾಷದ ಫಲ ಎನ್ನುವಂಥ ನಾಟಕವನ್ನು 10ನೇ ತರಗತಿಯಲ್ಲಿ ಇರುವಾಗಲೇ ರಚಿಸಿ ಎಲ್ಲರ ಮೆಚ್ಚುಗೆಗೆ ಪಾತ್ರರಾಗಿ ಮತ್ತೆ ವಿಜಯಕುಮಾರ್ ಶೆಟ್ಟಿಯವರ ಮುತಾಲಿಕೆಯಲ್ಲಿ ಮೊಯ್ಲೊಟ್ಟಿನಲ್ಲಿ ನಡೆದಂತಹ ಯಕ್ಷಗಾನದಲ್ಲಿ ಮೊದಲ ಬಾರಿಗೆ ಗಣೇಶ ಕೊಲೆಕಾಡಿಯವರು ಗೆಜ್ಜೆಯನ್ನೂ ಕಟ್ಟಿದವರು. ಪ್ರಸಂಗಗಳ ರಚನೆ ಮಾಡಿ ನಾಟಕಗಳ ರಚನೆ ಮಾಡಿ ಅದೆಷ್ಟೋ ಶಿಷ್ಯರಿಗೆ ಉಚಿತವಾಗಿ ತರಬೇತಿಯನ್ನು ಕೊಟ್ಟಂತಹ ಒಬ್ಬ ಧೀಮಂತ ಹೃದಯ ಶ್ರೀಮಂತ ಗುರು. ಅಂಥವರಿಗೆ ನಾವೆಲ್ಲರೂ ಸೇರಿ 1 ನಿಮಿಷದ ಕಾಲ ಅವರ ಆತ್ಮಕ್ಕೆ ಶಾಂತಿಯನ್ನು ಕೋರೋಣ. ಓಂ ಶಾಂತಿ ಶಾಂತಿ ಶಾಂತಿ. ಇನ್ಫೋಸಿಸ್ ಉದ್ಯೋಗಿ ಬೆಂಗಳೂರು ಇವರು ಸಭೆಯನ್ನುದ್ದೇಶಿಸಿ ಒಂದೆರಡು ಮಾತುಗಳನ್ನಾಡಬೇಕೆಂದು ಕೇಳಿಕೊಳ್ಳುತ್ತಿದ್ದೇನೆ. ಸಭೆಯ ಘನಾಧ್ಯಕ್ಷತೆಯನ್ನು ವಹಿಸಿದಂತಹ ನಮ್ಮ ಘನವೆತ್ತ ಗುತ್ತಿನಾರದಂತಹ ಸುಧಾಕರ್ ಶೆಟ್ಟಿಯವರಿಗೆ ನನ್ನ ನಮನಗಳನ್ನು ಸಲ್ಲಿಸುತ್ತಾ, ಅದೇ ರೀತಿ ನಮ್ಮ ಊರಿಗೆ ಮುಖ್ಯ ಅತಿಥಿಗಳಾಗಿ ಬಂದಿದಂಥ ಪ್ರತಿಭಾ ಕುಲಾಯ್ ಮೇಡಮ್ ಇವನ್ನ ಮತ್ತೆ ನಮ್ಮ ಊರಿಗೆ ಬರಮಾಡಿಕೊಳ್ಳುತ್ತಾ, ಅವರ ಹೋರಾಟಗಳನ್ನು ನೋಡಿದವರು ನಾವು ಮಂಗಳೂರಲ್ಲೇ ಹೋರಾಟದ ಜೀವನದಿಂದಲೇ ಮೇಲೆ ಬಂದವರು, ಅವ್ರನ್ನು ಈ ಕಾರ್ಯಕ್ರಮದಲ್ಲಿ ನೆನೆಸ್ಕೊಳ್ಳುತ್ತಾ, ಅದೇ ರೀತಿ ನಮ್ಮ ಊರ ಎಲ್ಲ ಗಣ್ಯ ವ್ಯಕ್ತಿಗಳನ್ನು ನೆನೆಸುತ್ತಾ
ನನ್ನ ಎರಡು ಮಾತು. ಕರ್ನಾಟಕ ಸರ್ಕಾರ, ಕರ್ನಾಟಕ ಯಕ್ಷಗಾನ ಅಕಾಡೆಮಿ ಬೆಂಗಳೂರು, ಈ ಬೆಂಗಳೂರಿಂದ ಕರ್ನಾಟಕ ಯಕ್ಷಗಾನ ಅಕಾಡೆಮಿ ಇವತ್ತು ಅಧಿಕಾರಿಗೆ ಬೆಟ್ಟಿಗೆ ಬರಬೇಕಾದ್ರೆ ನಮ್ಮ ವಿಜಯಣ್ಣ ಅದರ ಸದಸ್ಯ ಆಗಬೇಕಾಯಿತು. ಎಷ್ಟೋ ವರ್ಷಗಳಿಂದ ನಾವು ಮೈಲಟಲ್ಲಿ ಯಕ್ಷಗಾನ ನೋಡಿದವರು, ಈ ಅಕಾಡೆಮಿಗಳ ಬಗ್ಗೆ ತಿಳ್ಕೊಂಡವರೆಲ್ಲ ವಿಜಯಕುಮಾರ್ ಶೆಟ್ಟಿ ಮೈಲೊಟ್ಟಿಯವರು ಇದರ ಸದಸ್ಯ ಸಂಚಾಲಕರಾದಮೇಲೆ ಅವರು ಇಲ್ಲಿಗೆ ಕರೆತಂದರು. ತುಂಬ ಸಂತೋಷ. ನಮ್ಮ ಯಕ್ಷಗಾನ ಕರ್ನಾಟಕ ಯಕ್ಷಗಾನ ಅಕಾಡೆಮಿ ಸದಸ್ಯರಿಗೆ ಇನ್ನು ಮುಂದೇನು ಇದೇ ಥರ ನಮ್ಮ ಊರನ್ನು ಗುರುತಿಸಿ, ತುಂಬ ಕಲಾವಿದರಿದ್ದಾರೆ, ತುಂಬ ನಮ್ಮ ಹಿರಿಯರು ತುಂಬ ಮಾತಾಡಿದ್ದಾರೆ, ಅವರೆಲ್ಲ ಹೇಳಿದ್ದಾರೆ, ಮತ್ತೆ ಗುರುತಿಸಿ ಅಂತ ಹೇಳುತ್ತಾ ನಮ್ಮ ಊರಿಗೆ ಬಂದಿದ್ದಕ್ಕೆ, ನಮಗೆ ಮತ್ತೆ ಮನರಂಜನೆ ಕೊಟ್ಟಿದ್ದಕ್ಕೆ ಧನ್ಯವಾದಗಳು. ಅದೇ ರೀತಿ ಒಂದು ಮಾತು, ನನ್ನಿಂದ ಒಂದೇ ವಿಜಯಣ್ಣ ಫೋನ್ ಮಾಡಿ ಹರೀಶಣ್ಣ ನೀವು ಬರಬೇಕು ಅಂತ ಹೇಳಿದರು. ಬಹುಶಃ ನಾನು ಕನ್ನಡದಲ್ಲಿ ಮಾತಾಡ್ತಿದ್ದೀನಿ, ಕನ್ನಡ ಮಾತಾಡಿ ಅಭ್ಯಾಸ ಆಗಿದೆ. ಸೊ ಬರಬೇಕಂದ್ರು ನನ್ನ ಪ್ರೋಗ್ರಾಮ್ ಅಂತೇಳಿ. ಅವರ ಮನಸ್ಸಲ್ಲಿ ಎಷ್ಟು ತುಂಬಿಕೊಂಡಿದೆ ಅಂದರೆ ಯಕ್ಷಗಾನ, ನನ್ನ ಪ್ರೋಗ್ರಾಮ್ ಅಂದರು. ನಾನು ತಪ್ಪು ಅರ್ಥ ಮಾಡ್ಕೊಂಡಿದ್ದೇನೆ. ಬಹುಶಃ ವಿಜಯಣ್ಣನಿಗೆ ನಮ್ಮ ಎಲ್ಲ ಊರುಗಳಲ್ಲೂ ಯಕ್ಷಗಾನ ಸದಸ್ಯ ಕಲಾವಿದರಿಗೆ, ಕಿರಿಯ ಕಲಾವಿದರಿಗೆಲ್ಲ 20 ವರ್ಷ, 30 ವರ್ಷ, 40, 50 ವರ್ಷದ್ದು ಊರ ಸಮ್ಮಾನ, ಕಲಾವಿದರ ಸಮ್ಮಾನ ನಡೀತಾ ಇದೆ. ಬಹುಶಃ ನಮ್ಮ ವಿಜಯಣ್ಣನಿಗೆ ನಮ್ಮ ಊರವರು ಮಾಡ್ತಾ ಇದ್ದಾರೆ ಅಂತೇಳಿ ಖುಷಿಪಟ್ಟು ಆಯಿತು ವಿಜಯಣ್ಣ ಅಂತ ಹೇಳಿದೆ. ಆಮೇಲೆ ನಿನ್ನೆ ನಮ್ಮ ತಮ್ಮನಾದಂಥ ಸುರೇಶ್ ಇನ್ವಿಟೇಷನ್ ಕಳಿಸಿದ್ದು, ನಿನ್ನೆ ನೋಡಿದಾಗ ಗೊತ್ತಾಯಿತು ಯಕ್ಷಗಾನ ಅಕಾಡೆಮಿ ಕಡೆಯಿಂದ ನಡೀತಾ ಇದೆ. ನನ್ನ ಕಾರ್ಯಕ್ರಮ ಅಂತೇಳಿ ಪಾಪ ಅವ್ರು ಕರೆದುಬಿಟ್ಟು ಸ್ವಂತ ಯಕ್ಷಗಾನನ ತಮ್ಮ ಮೈದುಂಬಿಸಿಕೊಂಡಿದ್ದಾರೆ ಅವರು. ಇದನ್ನೆಲ್ಲ ಇಚ್ಛಿಸ್ತೇನೆ. ಅದೇ ರೀತಿ ಪ್ರತಿಭಾ ಮೇಡಮ್ ಅವ್ರ ಹತ್ರ ಮತ್ತೆ ರಿಕ್ವೆಸ್ಟ್, ಮತ್ತು ನಮ್ಮ ವಿಜಯಣ್ಣನಿಗೆ ಮುಂದಿನ ವರ್ಷ ರಾಜ್ಯೋತ್ಸವ ಪ್ರಶಸ್ತಿ ಕೊಡಬೇಕಂತೇಳಿ ಊರವರ ಪರವಾಗಿ ಮತ್ತೆ ಮನವಿಯನ್ನು ಸಲ್ಲಿಸುತ್ತಾ, ಅದೇ ರೀತಿ ನಮ್ಮ ಊರ ಹಿರಿಯರು ಎಲ್ಲ ಘನ ವೇದಿಕೆಯಲ್ಲಿದ್ದಾರೆ. ನಮ್ಮ ವಿಜಯಣ್ಣನಿಗೆ ಬರೋ ವರ್ಷ ನಮ್ಮ ಕಡೆಯಿಂದ ಎಷ್ಟು ಸಹಾಯ ಆಗುತ್ತೋ ಮಾಡಿಕೊಂಡು ಊರ ಸಮ್ಮಾನವನ್ನು ಇಡಬೇಕಾಗಿ ನಾನು ರಿಕ್ವೆಸ್ಟ್ ಮಾಡ್ತೇನೆ. ಆಮೇಲೆ ನಾವು ರಾಜ್ಯೋತ್ಸವ ಪ್ರಶಸ್ತಿ ಪಡೆಯೋಣ. ಫಸ್ಟ್ ನಮ್ಮ ಊರ ಸಮ್ಮಾನವನ್ನು ನಮ್ಮ ವಿಜಯಣ್ಣನಿಗೆ ಮಾಡೋಣ. ಇದಕ್ಕೇನು ಸಹಕಾರ, ಸಂಪೂರ್ಣ ಸಹಕಾರ ನಮ್ಮ ಕಡೆಯಿಂದ ಹೇಳ್ತೇವೆ. ಅದೇ ರೀತಿ ವಿಜಯಣ್ಣನ ಯಕ್ಷಗಾನವನ್ನು ನೋಡಿ ಬೆಳೆದವರು ಇವತ್ತು ಸೂಪ್ರಮ್ ಸೋ ತುಂಬ ಫೇಮಸ್ ಆಗಿದೆ. ಯಾಕಂದರೆ ಭಾವ ಬಂದರು ಅಂತೇಳಿ ಹಾಡಿಂದ ಒಂದು ಕಾಲದಲ್ಲಿ ಕೋಟಿ ಚೆನ್ನ ಯಕ್ಷಗಾನದಲ್ಲಿ ಭಾವನ ಪಾತ್ರ ಮಾಡಿ ನಮ್ಮನ್ನು ನಗಿಸಿದವರು ವಿಜಯಣ್ಣ, ನಮ್ಮ ವಿಜಯಕುಮಾರ್ ಮೈಲೊಟ್ಟು. ಆ ಭಾವ ಇವತ್ತಿಗೂ ನೆನಪಿದೆ. ನಾನು ಮೊನ್ನೆ ಸೂಪ್ರಮ್ ಸೋ ನೋಡಿದಾಗಲೂ ನನ್ನ ಮನಸ್ಸಿಗೆ ನೆನಪಾದವರು ವಿಜಯಣ್ಣ. ಸೊ ಇದೇ ನಮ್ಮ ಭಾವ ಅಂತೇಳಿ ಆವಾಗಿದ್ದು. ಸೊ ನನಗೆ ಅವಕಾಶ ಮಾಡಿಕೊಟ್ಟು ನನ್ನನ್ನು ಕರೆದು ಇಲ್ಲಿ ಕೂರಿಸಿದ್ದಕ್ಕೆ ಊರವರಿಗೆ, ಎಲ್ಲ ಗಣ್ಯರಿಗೆ, ವಿಜಯಣ್ಣನಿಗೆ ಹಾಗೂ ಯಕ್ಷಗಾನ ಅಕಾಡೆಮಿಗೆ ನನ್ನ ವಂದನೆಗಳನ್ನು ಸಲ್ಲಿಸುತ್ತಾ ನನ್ನ 2 ಮಾತನ್ನು ಮುಗಿಸ್ತಾ ಇದ್ದೀನಿ. ಜೈ ಹಿಂದ್. ನಮ್ಮೂರಿನ ಕಲಾವಿದರಿಗೆ ಮನ್ನಣೆಯನ್ನು ಕೊಡಬೇಕು ಎನ್ನುವ ನಿಮ್ಮ ಮಾತು ನಿಜಕ್ಕೂ ಮೆಚ್ಚುವಂಥದ್ದು. ಖಂಡಿತ ಹೌದು. ಸೂಫ್ರಮ್ ಸೋ ಚಿತ್ರದ ಭಾವ ಬೇರೆ ಯಾರೋ ಆದರೆ ನಮ್ಮ ಊರಿನ ಭಾವ ಖಂಡಿತವಾಗಿಯೂ ವಿಜಯಕುಮಾರ್ ಶೆಟ್ಟಿಯವರು. ಇದೀಗ ಸಂಸ್ಮರಣಾ ಭಾಷಣ. ಅಧಿಕಾರಿಬೆಟ್ಟು ಗ್ರಾಮ ಪಂಚಾಯತ್ ಇದರ ಉಪಾಧ್ಯಕ್ಷರಾದ ಶ್ರೀ ಮನೋಹರ್ ಕೋಟ್ಯಾನಿಯವರಿಂದ ಗಣ್ಯರು ಪುಷ್ಪವನ್ನು ಅರ್ಪಿಸುವುದರ ಮೂಲಕ ಸಂಸ್ಮರಣಾ ಕಾರ್ಯಕ್ರಮವನ್ನು ನಡೆಸಿಕೊಡಬೇಕು ಎಂದು ಕೇಳಿಕೊಳ್ಳುತ್ತಿದ್ದೇನೆ. ಪುತ್ತೂರು ಬಾಳಿಕೆ ಮನೆ ಸರಸ್ವತಿ ತಿಮ್ಮಪ್ಪ ಶೆಟ್ಟಿ ಇವರಿಗೆ ಸಂಸ್ಮರಣಾ ಸಮಾರಂಭ ನಡೀತಾ ಇದೆ. ಪುಷ್ಪಗಳನ್ನು ಅರ್ಪಿಸುವ ಮೂಲಕ
ಇದೀಗ ಸಂಸ್ಮರಣ ಭಾಷಣ. ಬಪ್ಪನಾಡ್ದ ಉಲ್ಲಾಲ್ದಿಗೆ ಕೈ ಮುಗಿಯೊಂದು ಅಂಚನೆ ಕ್ಷೇತ್ರಡು ನೆಲೆಯಂತ ಜುಮಾದಿ ಬಂಟಾಗ ವಂದನೆ ಮಲ್ತೊಂದು ಕರ್ನಾಟಕ ಯಕ್ಷಗಾನ ಅಕಾಡೆಮಿ ಬೆಂಗಳೂರು ಮಕ್ಕಳ ನೇತೃತ್ವಡು ಇನಿ ಈ ದಿನ ಈ ಒಂಜಿ ಪುತ್ತೂರು ಬಾಳಿಕೆ ಇಲ್ಲದ ಸರಸ್ವತಿ ತಿಮ್ಮಪ್ಪ ಶೆಟ್ಟಿ ವೇದಿಕೆ ಪಂಪಿನ ಪುದರನದಿ ಒಂದು ನಡತಿನಂಚಿನ ಇನಿ ಕಾಂಡೆಡ್ದು ಇತ್ತೆ ಅಂಚನೆ ಕೂಡ ನೆಡ್ದು ನನ್ನ ದುಂಬುಗಳ ನಡಪನಂಚಿನ ಈ ಒಂಜಿ ಕಾರ್ಯಕ್ರಮದ ವೇದಿಕೆ ಡುಪ್ಪುನ ಸಮಾರಂಭದ ಗುರ್ಕಾರ್ಲು ಗುತ್ತಿನಾರು ಸುಧಾಕರ್ ಶೆಟ್ರಿಗೆ ಕೈ ಮುಗಿಯೊಂದು ವೇದಿಕೆ ಡುಪ್ಪುನಂಚಿನ ಮಾತ ಎನ್ನ ಆತ್ಮೀಯ ಗೌರವಾನ್ವಿತರಿಗೆ ಕೈ ಮುಗಿಯೊಂದು ವೇದಿಕೆಯ ದುಂಬುತ್ತಿನಂಚಿನ ಮಾತ ಬಿನ್ನೆರೆಗಳ ವಂದನೆ ಮಲ್ತಂದು ತಿಮ್ಮಪ್ಪ ಶೆಟ್ಟನ ಬಗ್ಗೆ ವೇದಿಕೆಗೆ ಪುದಾರ್ದೀತಿರು ಅರ್ನ ಬಗ್ಗೆ ಸಂಸ್ಮರಣೆ ಮಲ್ಪೋಡು ಬಂದು ವಿಜಯನ್ನ ಎಂಡ ಮರಣಿ ಪಂಡರು ಯಾನ್ ಪಂಡೆ ವಿಜಯನ್ನ ತಿಮ್ಮಪ್ಪ ಶೆಟ್ಟನಂಚಿನ ವ್ಯಕ್ತಿನ ಸಂಸ್ಮರಣೆ ಮಲ್ಪನಂಚಿನ ಅರ್ಹತೆ ಏನಡ ಉಂಡ ಇರು ಏನಡದೇ ಸೂಚನೆ ಮಲ್ಪರ್ನಿಕ್ ಬೇತೆ ಇರಲ ಹಿರಿಯರನ್ನು ಸೂಚನೆ ಮಲ್ಪಲೆ ಯಾನ್ ತೀರ್ಥರ್ಕೋದೊಂದು ಕೇನ್ವೆ ಎಂಕ್ಲ ಅರ್ನ ಬಗ್ಗೆ ತೆರಿಲೆಕ್ಕ ಆಪುಂಡು ಒಂದು ಪಂಡೆ ಇಜ್ಜಿ ಬೇತೆ ಇರ್ಲಜ್ಜಿ ಈ ಪಾತ್ರೆಡು ಅರ್ನ ಬಗ್ಗೆ ಅಂದ್ ಪಂಡಿರು ಎಂಕೊರ ವಿಚಿತ್ರ ಯಾನ್ ದಾದ ಪಾತಿರ್ನು ತಿಮ್ಮಪ್ಪ ಶೆಟ್ಟನ ಬಗ್ಗೆ ಎಂಕ ಅರ್ನ ತೂತಿನಲ್ಲಿ ನೆನಪುಲ ಅಜ್ಜಿ ಬೊಕ್ಕ ಯಾನು ತೆರಿಯ ತಿಮ್ಮಪ್ಪ ಶೆಟ್ಟರು ಪನ್ಪಿನಾರು ಈ ಊರ್ದ ಒಂಜಿ ಮಲ್ಲ ಯಕ್ಷಗಾನ ಕಲಾವಿದೆ ಪನ್ಪಿನ ಯಾನು ಅಂಬರೀಷ್ ಶೆಟ್ಟ ತೆರಿಯ ದೇಪನ್ನಗ ಅಂಬರೀಷ್ ಶೆಟ್ರು ಎಂಡ ಪಂಡಿರು ಅಂಬರೀಷ್ ಶೆಟ್ಟನಂಚಿನ ಅಂಚನೆ ನಾರಾಯಣ ಅಂಚನ್ ಅಂಚನೆ ಮುಲ್ತ ದೇಂದಡ್ಕದ ಶ್ರೀನಿವಾಸ ಭಟ್ರು ಅಂಚನೆ ಪೊರಲ್ ಶೆಟ್ರು ಅಕಲ್ನ ವೇಷಪುರ ಎಂಗೆ ತೂತಿನ ನೆನಪುಂಡು ಅಂಚಿನ ಕಲಾವಿದರಿಗೆ ಕಲ್ಪಾದಿನಂಚಿನ ವ್ಯಕ್ತಿ ತಿಮ್ಮಪ್ಪ ಶೆಟ್ಟರು ಪಂಪಿನ ಪಾತ್ರನು ಅಂಬರೀಷ್ ಶೆಟ್ಟನ ಮುಖಾಂತರ ಯಾನು ತಿರಿಯೊಂಡೆ ಬಹುಶಃ ತಿಮ್ಮಪ್ಪ ಶೆಟ್ಟರು ಪನ್ನಗ ಯಕ್ಷಗಾನ ಕಾರ್ಯ ಯಾರು ಅಂಚಿನ ಮಾತ್ರ ಕಲಾವಿದರಿಗೆ ಕಲ್ಪಾದಿನತ್ತು ಅನೇಕ ದಲ ಸಾಧಾರಣ ಈ ಒಂದೆಟ್ಟು ದಲಂಜಿ 100 ಜನ ಕಲಾವಿದರನ್ನು ಸೃಷ್ಟಿ ಮಲ್ತಿನಂಚಿನ ವ್ಯಕ್ತಿ ತಿಮ್ಮಪ್ಪ ಶೆಟ್ಟರು ಪಂಪಿನ ಪಾತ್ರನು ಯಾನು ಅಂಬರೀಷ್ ಶೆಟ್ಟನ ಬಾಯಿಡ್ದು ಕೇನುಂಡೆ ಎಂಕ ಮಸ್ತ್ ಖುಷಿ ಆಂಡು ಅಪ್ಪಣ ಆರು ಮಲ್ತಂತಿನ ಪಾತ್ರದಾದ ಅಂದು ಯಾನು ಕೆಲವು ಅಂಬರೀಷನಡ ವಿಮರ್ಶೆ ಮಲ್ತೆ ಆರು ಬಂಡೇರು ವಾಲಿ ಮೋಕ್ಷಡು ವಾಲಿನ ಪಾತ್ರ ಮಲ್ತೊಂದುತ್ತೇರು ಅಂಚನೆ ಅಂಗದ ಸಂಧಾನಡು ಅಂಗದನ ಪಾತ್ರ ಮಲ್ತೊಂದು ದೇವನ್ನಗ ವಾಲಿ ಮೋಕ್ಷ ಆಟೋಡು ವಾಲಿನ ಪಾತ್ರ ಮಲ್ಪಡು ಅಂಗದ ಸಂಧಾನ ಪನ್ಪಿನ ತಾಳಮದ್ದಲ ಕೂಟೋಡು ಅಂಗದನ ಪಾತ್ರ ಮಲ್ಪಡು ಕೃಷ್ಣ ಸಂಧಾನ ಪನ್ಪಿನ ತಾಳಮದ್ದಲ ಕೂಟೋಡು ಕೃಷ್ಣನ ಪಾತ್ರನು ಮಲ್ಪಡು ದಂಡ ಅರಡ ಏತು ಒಂಜಿ ವಿದ್ವತ್ತು ಇತ್ತನ ಪನ್ಪಿನ ಯಾನು ಎನ್ನಾತೆಗೆ ಮನಸ್ಸು ಅರ್ಥ ಮಲ್ತಂಡೆ ಪಂಡ ಅಂಚಿನ ಒಂಜಿ ಕಲಾವಿದೆ ತಿಮ್ಮಪ್ಪ ಶೆಟ್ರು ಪುತ್ತೂರು ಬಾಳಿಕದ ಇಲ್ಲಡಿ ಇತ್ತೆರೆ ಪನ್ಪಿನ ಎಂಕ ಅತ್ಯಂತ ಸಂತೋಷ ಅಣಕೆಂದು ಆತ ಮಾತ್ರ ಅತ್ತು ತಿಮ್ಮಪ್ಪ ಶೆಟ್ರು ಶನಿ ಪೂಜೆಡು ವಿಕ್ರಮಾದಿತ್ಯನ ಪಾತ್ರನ ಮಲ್ತಂದುತ್ತೇರೆ ಪನ್ಪಿನ ಪಾತ್ರನ್ನ ಯಾನು ತೆರಿಯೊಂಡೆ ಅದಗ ಇತ್ತದ ಲೆಕ್ಕ ಅತ್ತು ಇತ್ತೆ ಅಲ್ಪ ಆಟ ಆಪುಂಡು ಆ ಪೊರ್ತುಡು ತಿಮ್ಮಪ್ಪ ಶೆಟ್ರು ಉಪ್ಪುನಂಚಿನ ಪೊರ್ತುಡು ಖಾಲಿ ಕುಂಜಾರಗಿರಿ ದೇವಸ್ಥಾನ ಮುಲ್ಪ ಕೈತಳ್ಳಿತ್ತಂದು ಅಲ್ಪ ಆಟ ಒಂದಿತ್ತನ್ಗೆ ಬಕ ಪಂಜಿನಡ್ಕ ಪನ್ಪಿನ ಜಾಗಡ್ ಅಲ್ಪ ಎಲ್ಲ ಜಗಳಿತ್ತನ್ಗೆ ಆ ಜಗಳಿಡು ಆಟ ಒಂದಿತ್ತಿನ್ಗೆ ಇತ್ತೆ ಅಂಚತ್ತೆ ಅಲ್ಪ ಆಟೋಲು ಪುರ ಆ ಒಂದುಂಡು ಎಂಚಿನ ನಾಡು ಆ ಪೊರ್ತುಡು ಒಂಜಿ ಕೃಷಿ ಕುಟುಂಬದ ಬೈದಿನಂಚಿನ ತಿಮ್ಮಪ್ಪ ಶೆಟ್ರು ಯಕ್ಷಗಾನದ ಬಗ್ಗೆ ತೆರೆದು ತನ್ನಡತ್ತಿನ ಒಂಜಿ ಯಕ್ಷಗಾನದ ಕಲೆನು ಊರರ್ಬಡಿ ಒಂಜಿ ತೆರ್ಪಾಡು ಪನ್ಪಿನ ಉದ್ದೇಶಡು ಮಸ್ತ್ ಜನ ಒಂಜಿ ಕಲಾವಿದರನ್ನು ಸೃಷ್ಟಿ ಮಂದಿನ ಕೀರ್ತಿ ಇತ್ತಂಡ ಅವು ತಿಮ್ಮಪ್ಪ ಶೆಟ್ರಿಗೆ ಅಂಚಿನ ಒಂಜಿ ವ್ಯಕ್ತಿನ ಪುದರನ ಇನಿ ವಿಜಯನ್ನೇ ಈ ಒಂಜಿ ಕರ್ನಾಟಕ ಯಕ್ಷಗಾನ ಅಕಾಡೆಮಿ ನೆತ್ತ ಮುತಾಲಕೆ ನಡ್ಪಣ ಈ ಒಂಜಿ ಕಾರ್ಯಕ್ರಮಡು ಅರ್ನ ಒಂಜಿ ಪುದರನ ದೀದೇನು ಅತ್ಯಂತ ಸಾರ್ಥಕ ಆಂಡು ಪನ್ಪಿನ ಪಾತ್ರನ ಈ ಸಂದರ್ಭ ಪಂಡ್ರೆ ಇಚ್ಛೆ ಪಡಪೆ ಖಾಲಿ ತಿಮ್ಮಪ್ಪ ಶೆಟ್ರು ಯಕ್ಷಗಾನ ಕಲಾವಿದೆ ಮಾತ್ರ ಆರು ಒಂಜಿ ಭಜನದ ಕಲಾವಿದಲ ಆದಿತ್ಯರ ಪನ್ಪಿನ ಪಾತ್ರನ್ನ ಕೇಂಡೆ ದೇಪನ್ನಗ ದುಂಬದ ಕಾಲೋಡು ಖಾಲಿ ಭಜನೆ ಸಂಕೀರ್ತನೆ ಮಾತ್ರ ಆವಂದಿತ್ತೀನಿ ಬಕ ಪ್ರತಿಯೊರ್ನ ಇಲ್ಲಡ್ಡು ಭಜನೆ ಆವಂತೀನಿ ಯಾನು ಮುಲ್ತ ನಮ್ಮ ಪುತ್ತೂರು ಭಾವದ ಬೆರ್ಮು ಶೆಟ್ರು ಭಜನೆ ಪನ್ಪಿನ ನಾನ್ಲ ಕೇಂದೆ ಜನಾನಂದ ಶೆಟ್ನ ಅಮ್ಮೇರು ಕೃಷ್ಣ ಶೆಟ್ರು ಭಜನೆ ಪನ್ಪಿನ ಕೇಂದೆ ಅಕಲೆಡ್ದ ಒಂಜಿ ಚಿವರು ದುಂಬು ಕುಂಜಾರಗಿರಿ ದೇವಸ್ಥಾನ ಹೊಡೆದು ಸಂಕೀರ್ತನೆಗೆ ಪೋಪಿನಂಚಿನ ಭಜನಾ ಸಂಕೀರ್ತನೆಗೆ ಪೋಪಿನಂಚಿನ ವ್ಯಕ್ತಿ ತಿಮ್ಮಪ್ಪ ಶೆಟ್ರು ಪಂಪಿನ ಒಂಜಿ ಪಾತ್ರನ್ನ ಯಾನು ಬೇತಕಾಲ ಮುಖಾಂತರ ತೆರೆದಿತ್ತೆ ಎಂಕ ರಾಮದಾಸ್ ಶೆಟ್ರು ಪಂಡರು ಯಾನು ಅರಡಲ ಪಂಡೆ ಯಾನು ಅರ್ನ ಮಗಕ್ಕೆ ರಾಮದಾಸೆ ಪಂಪಿನ ಪುದರನ್ ತೀತಾರೆ ಅರ್ ದೇವನ್ನಗ
ತಿಮ್ಮಪ್ಪ ಶೆಟ್ರು ರಾಮನ ಒಂಜಿ ಅತಿಯಾಯಿನ ಭಕ್ತಿ ಆದಿತ್ಯರು ಅರ್ನ ಮಗ ಕಂಚಾದ ರಾಮದಾಸ್ ಶೆಟ್ಟಿ ರಾಮದಾಸೆ ಪನ್ಪಿನ ಪುದರ್ನ ದೀದಿತ್ಯರು ದೇವಣ್ಣಗ ಆರು ರಾಮದಾಸ್ ಶೆಟ್ಟಿ ಎಂಗಳು ಪಾತ್ರನಾಗ ಏಪಲ್ ಆರು ರಾಮ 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 ಪನ್ನೊಂದುಪ್ಪೇರು ಹೆಂಗೆ ಮಸ್ತ್ ಖುಷಿ ಅಂಡ ಪಂಡ ಅರ್ನ ಅಮ್ಮೇರು ಒಂಜಿ ಏತು ಒಂಜಿ ದೇವರನ ಭಕ್ತಿ ಆದಿತ್ಯರು ಪನ್ಪಿನಕ್ಕೆ ಅರ್ನ ಜೋಕಲಿಗೆ ಹೆಚ್ಚಿನ ಜೋಕಲಿಗೆ ದೇವರನೇ ಪುದರ್ ದೀತೆರು ಐಟ್ಲ ರಾಮದಾಸ ಪನ್ಪಿನ ಒಂಜಿ ಪುದರ್ನ ಆರು ದೀತೆರು ರಾಮದಾಸ ಪಂಡಗ ಹನುಮಂತೆ ಆವಡ್ ರಾಮದಾಸನ ಒಂಜಿ ಪುದರನ ದೀವಡುಂದಂಡ ಆರು ಪ್ರತಿ ಸರ್ಲ ತನ್ನ ಮಗಕ್ಕ ಅಂಚಿನ ಪುದರ್ ದಿನ್ನಂಡ ಯಾನ್ ದೇವರನ ಪುದರನ ಸುಗಿತಿ ಲೆಕ್ಕ ಪನ್ಪಿನ ಉದ್ದೇಶಡು ಅಂಚಿನ ಪುದರ್ ದೀತೆರು ಅಂಚಿನ ಒಂಜಿ ದೇವರನ ಭಕ್ತೆ ಆದಿತ್ಯರ ಪನ್ಪಿನ ಪಾತೆರನ್ನ ಯಾನು ಬೇತೆ ಬೇತೆ ಮೂಲದ್ದು ತಿರಿಯೊಂಡೆ ಅಂಚಿನ ಒಂಜಿ ವ್ಯಕ್ತಿನ ಪುದರ್ನು ಈ ಒಂಜಿ ವೇದಿಕೆಗೆ ದೀತೆರು ಅವು ಸಾರ್ಥಕಾಣ ಬಂದು ಕುಡಾರ ಪಂಡ್ರೆ ಯಾನು ಇಚ್ಛೆ ಪಡೆಪೆ ಖಾಲಿ ಆರು ಒಂಜಿ ಏನ ಪನ್ಪೇರು ಭಜನಾ ಕಲಾವಿದೆ ಮಾತ್ರ ಅಂಡ ಅರಡ ಏರು ಧ್ವನಿ ಇತ್ತೀಚೆಗೆ ಪಂಡ ಒಂಜಿ ದೈತ್ಯ ಪಾತ್ರ ಮಲ್ಪನಂಚಿನ ಧ್ವನಿ ಇತ್ತೀಜಿ ಸೌಮ್ಯ ಸ್ವಭಾವದ ಪಾತ್ರಗಳನ್ನು ಮಲ್ತಂತಾರೆ ದಯಬನ್ನಗ ಈ ಶ್ರೇಣಿಲ ಅಂಚಿನ ಅರ್ನ ಏನ ಪನ್ಪೇರು ಅರ್ನ ಸ್ವರ ಸೌಮ್ಯ ಆದತ್ತು ನಾಂಡ ಆರು ರಾವಣ ಪಾತ್ರನ್ನ ಮಲ್ತಂತೇರು ರಾಮನ ಪಾತ್ರನ್ನ ಮಲ್ತಂತೇರು ಅಂಚೆ ಸೌಮ್ಯ ಒಂಜಿ ಸೊರತ್ತ ವ್ಯಕ್ತಿ ತಿಮ್ಮಪ್ಪ ಶೆಟ್ರು ಆದಿತ್ಯರಿಗೆ ಭಜನೆಡಾರು ಜೋರು ಸೊರಟ್ಟು ಪನೊಂತುಜರಿ ಇತ್ತೆ ಪುರಂದ ಮೈಕೊಂಡು ಮೈಕ ತೂದು ಮೈಕದ ಒಂದೇಟ ಅದಾಗ ದುಂಬುದ ಕಾಲಡು ಒಂಜಿ ಸೊರತ ಬಲತ್ಕಾರಡೆ ಭಜನೆಯನ್ನು ಪನಡುತ್ತುಂಡು ಆಟೋಡ್ಲಾಂಚಿನ ಸೊರತ ಬಲತ್ಕಾರಡೆ ನಮ್ಮ ಆಟೋನಂಜಿ ಹೆಚ್ಚ ಒಂಜಿ ರೈಸ ಹೊಡುತ್ತುಂಡು ಆಂಡಲ ಆರ್ನ ಸೌಮ್ಯ ಸ್ವರ ಅಂದಾಂಡಲ ಆಟೋನು ಜನಕ್ಲೆಗೆ ತೂಪಿ ಲೆಕ್ಕ ಮಲ್ತೊಂದಿತ್ತಾರೆ ಪನ್ಪಿನ ಪಾತಿರನ್ನ ಯಾನು ತಿರಿಯೊಂಡೆ ಆತ ಮಾತ್ರ ತಂದೆ ಆರು ಖಾಲಿ ಯಕ್ಷಗಾನ ಮಾತ್ರ ಆತು ಶನಿ ಪೂಜೆ ಮಾತ್ರ ಆತು ತಾಳಮದ್ದಲೆ ಕೂಟ ಮಾತ್ರ ಆತು ಅತ್ತ ಒಂದೇ ಭಜನೆ ಮಾತ್ರ ಆತತ್ತು ಕೃಷಿಡ್ಲ ಅತ್ಯಂತ ಒಂದಿ ಪರಿಣತಿ ಪಡೆದಿಂಚಿನ ವ್ಯಕ್ತಿ ಪನ್ಪಿನ ಪಾತಿರನ್ನ ಯಾನ್ ತಿರಿಯ ದೇವಣ್ಣಗ ಅಂಚಿನ ಸಕಲ ಕಲಾ ವಲ್ಲಭೆ ತಿಮ್ಮಪ್ಪ ಶೆಟ್ರು ಆದಿತ್ಯರ ಪನ್ಪಿನ ನಂಗೆ ಮಾತ್ರೆಗಳ ಹೆಮ್ಮೆ ಅಂಚಿನ ಒಂಜಿ ವ್ಯಕ್ತಿನ ಪುದರ್ನು ಇನಿ ಕರ್ನಾಟಕ ಯಕ್ಷಗಾನ ಅಕಾಡೆಮಿದ ಮುಖಾಂತರ ಮೂಲ ನಡಪಣಂಚಿನ ವೇದಿಕೆಗೆ ಅರ್ನ ಪುದರನ ದೀತೆರು ಅತ್ತೊಟ್ಟಿಗೆ ಅರ್ನ ಬಡದಿ ರಾಮದಾಸನ ಕಲ್ನ ಅಮ್ಮನ ಪುದರನ ದೀತೆರು ಆರ್ಲ ಒಂಜಿ ಕಣ್ಣನಗ ಎಡ್ಡ ರೀತಿಯ ಸಹಕಾರ ಮಲ್ತಿನೆಟ್ಟಾತ್ರ ಅರೆಗೆ ಅಂತ ಅಂಚಿನ ಒಂಜಿ ಯಕ್ಷಗಾನದ ಒಂಜಿ ಕಲಾವಿದರ ಸೃಷ್ಟಿ ಮಲ್ಪರೆ ಸಾಕಾರ ಅಂಡ ದೇವನ್ನಗ ಸರಸ್ವತಿ ಪನ್ಪಿನ ಪುದರ ಅಂಚಿನ ವಿದ್ಯೆನ ಅಂಚಿನ ಕೊರೋನದಂಡ ತಿಮ್ಮಪ್ಪ ಶೆಟ್ರಿಗೆ ಒಂಜಿ ಸಹಧರ್ಮಣಿ ಆದಿತ್ತು ಅರೆಗೆ ಪ್ರೋತ್ಸಾಹದಾಯಕ ಆದ ಇತ್ತಿನೆಟ್ಟಾತ್ರ ಇಂಚಿನ ಒಂಜಿ ಕಾರ್ಯಕ್ರಮನು ಅರೆಗೆ ಮಸ್ತ್ ಜನಕ್ಕೆ ಒಂಜಿ ಪ್ರೋತ್ಸಾಹ ಕೊರ್ರೆ ಅಂಡ್ ಅಂಚಿನ ಸರಸ್ವತಿ ತಿಮ್ಮಪ್ಪ ಶೆಟ್ಟಿ ಪನ್ಪಿನ ಒಂಜಿ ಪುದರನು ದೀನಕ್ಕೆ ಇನಿ ಸಾರ್ಥಕ ಅಂಡ್ ಕುಡಾರ ಪನೊಂದು ಅರೆನ ಕುಡಾರ ನೆನೆತಂದು ಕನ್ನಡೋಡೊಂಜಿ ಪಾತ್ರ ಉಂಡು ಒಂಜಿ ವ್ಯಕ್ತಿನ ಹೆಸರು ಉಸಿರು ಅಳಿದರು ಹೆಸರು ಶಾಶ್ವತವಾಗಿ ಉಳಿಯಬೇಕು ಎಂಬ ನಿಟ್ಟಿನ ಉಪ್ಪೊಡುಗೆ ಪಂಡ ಆಯನ ಒಂಜಿ ಉಸಿರು ಪೋಂಡಲ ಪುದರು ಶಾಶ್ವತವಾದ ಉಪ್ಪೊಡು ಪುದರು ಶಾಶ್ವತವಾದ ಉಪ್ಪೊಡುಂದಂಡ ಅಂಚಿನ ಬೇಲೆ ನಮ್ಮ ಶಾಶ್ವತವಾದ ಮಲ್ತನಂದನ ಮಾತ್ರ ಅಂಚಿನ ಪುದರು ಒರಿಯರ ಸಾಧ್ಯ ಉಂಡು ಅಂಚಾರನ ಉಸಿರು ಅಳಿಂಡಲ ಹೆಸರು ಶಾಶ್ವತವಾದ ಈ ಜಗತ್ತಿಡು ಉಂಡು ಪನ್ಪಿನ ಕುಡಾರ ಪನೊಂದು ಮಾತ್ರೆಗಳ ವಂದನೆ ಮಲ್ತಂದು ಎನ್ನರಟ್ಟು ಪಾತ್ರನ ಮುಕ್ತಾಯ ಮಲ್ತಂದಲ್ಲ. ಜೈ ಹಿಂದ್. ತಿಮ್ಮಪ್ಪ ಶೆಟ್ಟಿಯವರು ಅನೇಕ ಯಕ್ಷಗಾನ ಕಲಾವಿದರ ಗುರು ಎನ್ನುವ ವಿಷಯ ಬಹುಶಃ ಅನೇಕರಿಗೆ ತಿಳಿದಿರಲಿಲ್ಲ. ಒಬ್ಬ ಸಕಲ ಕಲಾ ವಲ್ಲಭರ ಕುರಿತು ನಮಗೆ ಪರಿಚಯಿಸಿ ಅವರು ವಹಿಸಿದ ಪಾತ್ರಗಳ ಕುರಿತು ನಮಗೆ ತಿಳಿಸಿಕೊಟ್ಟ ಮನೋಹರ ಕೋಟ್ಯಾನಿಯವರಿಗೆ ಧನ್ಯವಾದಗಳು. ಇದೀಗ ಗ್ರಾಮ ಪಂಚಾಯತ್ ಅಧಿಕಾರಿ ಬೆಟ್ಟು ಇದರ ಅಧ್ಯಕ್ಷರಾದ ಶಶಿಕಲಾ ಇವರಿಂದ ಸಭೆಯನ್ನು ಉದ್ದೇಶಿಸಿ ಒಂದೆರಡು ಮಾತುಗಳು. ಸುರುಕಾದ ನಮ್ಮ ವಿಘ್ನೇಶ್ವರನು ನೆನೆತೊಂದು ಅಂಚೆ ಅಪ್ಪೆ ಉಲ್ಲಾಲ್ದಿ ಬಪ್ಪನಾಡ ಉಲ್ಲಾಲ್ದಿನಿ ಸುಗ್ಗಿತೊಂದು ಅಂಚೆನೆ ಈ ಜಾಗದ ನಮ್ಮ ದೈವಾಲಯ ಮಾತಾ ದೈವಾಲಯ ಎಲ್ಲ ನಮ್ಮ ಅಡ್ಡ ಬೋರು ಒಂದು ಅಂಚೆನೆ ಈ ಗಣ್ಯಾದಿ ಗಣ್ಯ ವ್ಯಕ್ತಿಗಳು ಮಾತೆರ್ಲ ಮುಲು ಉಲ್ಲೇರೆ ಆಗಲೇ ಮಾತೆರೆಲ್ಲ ಏನು ಅಡ್ಡ ಬರುವೆ ಅಂಚೆನೆ ನೆರೆದಿನ ಸಭಿಕೆರೆ ಎಲ್ಲ ಈ ಯಕ್ಷಗಾನ ಕಲಾವಿದರ ಮಾತೆರ್ಲ ಮೂಲು ಸೇರಿದು ಉಲ್ಲೇರು ಈ ಯಕ್ಷಗಾನ ಪಣ್ಣಾಗ ಅವೇನು ನಮ್ಮ ಕಾಲಿ ಗೆಜ್ಜೆ ಕಟ್ಟು ನಲ್ಪುನತ್ತು ಅವು ನಮ್ಮ ಇಡೀ ನಮ್ಮ ಜನಕ್ಕಲ್ನ ಜ್ಞಾನ ಮತ್ತು ಮಾತೈಸೇಡ್ಲ ಆರೋಗ್ಯ ಎಡ್ಡ ರೀತಿಡು ಒಪ್ಪುಣ ಪನ್ಪಿನ ನಮ್ಮ ಹಿರಿಯರ್ನಗಲು ಪಂತೇರು ಅಂಚೆನೆ ಹೆಚ್ಚಿನಗಲೆಗೂ ಯಕ್ಷಗಾನ ಪಣ್ಣಾಗ ನಮ್ಮ ದೈವದೇವರನ್ನ ಕೆಲವು ಇತ್ತೆ ಜೋಕ್ಲೆ ಗೊತ್ತು ಪೂಜಿ ಅಂಚೆ ಅದುಪ್ಪನಾಗ ಇತ್ತೆ ಮಸ್ತು ಕೆಲ ಜೋಕ್ಲೇನು ಮಾತ ಈ ಯಕ್ಷಗಾನ ಕಲಾವಿಕ್ಕೆ ಸೇರೋದು ಯಕ್ಷಗಾನ ಕಲ್ಪ ಒಂದುಲ್ಲೇರು ತುಂಬ ಎಡ್ಡೆ ಕೆಲಸ ಅಂಚೆನೆ ಮೇರೆ ವಿಜಯನ್ನೇ ಬಂದು
ಎಂಗ್ಲು ತೆರಿನೇ ಪಟ್ಟಗ ಅದು ತುಂಬ ಆಶೆ ಕಲಾವಿದೆ ಅದು ತೆರು ಪನ್ಪಿನ ಯಾನು ಕೇನಿದೆ ಅನ್ನ ವಿಜಯನ್ನೇ ಪಂಡದು ಏರು ಪಂಡ ಎಂಕ್ ಗೊತ್ತಿತ್ತು ಜಿ ಇತ್ತೇನೆ ಗೊತ್ತು ಎಂಕ್ ವಿಜಯನ್ನೇ ಪಂಡ ಏರಂದು ಅಂಚೆ ಅದು ನಾರನ ಆಟ ತೂತ ಅಣ್ಣ ಸರಿಯಾದ ಕಾರಣ ಗುರ್ತಜ್ಜಿ ವಿಜಯನ್ನೇ ಪಂಡ ಏರಂದು ತುಂಬ ಕಾಮಿಡಿ ಮತ್ತು ಮಲ್ತಿದ್ದಾರೆ ಎಡ್ಡೆ ಒಂದು ಆಟೋಡು ಮಸ್ತ್ ಒಂದು ಮಲ್ತೊಂದು ತೇರು ಅಂಚೆನೆ ನಮ್ಮ ಈ ಅಧಿಕಾರಿ ಬಿಟ್ಟು ಗ್ರಾಮೋಡು ನಮ್ಮ ಎಡ್ಡೆ ರೀತಿಡು ಯಕ್ಷಗಾನ ನನಾತ್ ಸಭೆ ಸಮಾರಂಭ ಆವಡ್ ಪಂಡದು ಯಾನು ರಡ್ಡು ಪಾತೇರನ್ನು ಪಂಡದು ಮುಗಿಪು. ಯಕ್ಷಗಾನದ ಬಗ್ಗೆ ತಮ್ಮ ಮನದಾಳದ ಮಾತುಗಳನ್ನು ಹಂಚಿಕೊಂಡಿರುವಂತಹ ಶಶಿಕಲಾ ಮೇಡಮ್, ನಿಮಗೆ ಧನ್ಯವಾದಗಳು. ಇದೀಗ ಕರ್ನಾಟಕ ರಾಜ್ಯ ಹಿಂದುಳಿದ ಆಯೋಗದ ಸದಸ್ಯರಾದ ಶ್ರೀಮತಿ ಪ್ರತಿಭಾ ಕುಳಾಯಿ ಅವರಿಂದ ಒಂದೆರಡು ಮಾತುಗಳು. ವೇದಿಕೆಡುತ್ತಿನ ಮಾತಾ ಗಣ್ಯರಿಗೆ ನಮಸ್ಕಾರ ಪನ್ನೊಂದು. ಸೇರಿದ ನಂಚಿಂತ ಮಾತಾ ಯಕ್ಷಗಾನ ಕಲಾಭಿಮಾನಿಗಳಿಗೆ ನಮಸ್ಕಾರ ಪನ್ನೊಂದು. ಇನಿ ಒಂಜಿ ಬಾರಿ ಸುಂದರವಾಯಿನ ವೇದಿಕೆ ಎಂಕುಲು ಮೊಲೋಲ್ಲ. ಈ ಊರು ಬೊಕ್ಕ ಎಂಕ್ ಒಂಜಿ ಬಾಂಧವ್ಯ ಉಂಡು. ದಯಪಂಡ ಯಾನ್ ಈ ಊರುಡು ವಿಜಯಣ್ಣಗೆ ಮೆಗ್ದಿ ಆದ್, ಕಿಶೋರ್ಗೂ ಅಕ್ಕ ಆದ್, ಉತ್ತಮಗ್ ಅಕ್ಕ ಆದ್, ಅವೇ ರೀತಿ ರಾಮದಾಸ್ ಅಣ್ಣಗೆ ಮರ್ಮಲ ಆದ್, ದಾದನ ಒಂಜಿ ಸಂಬಂಧ, ದಾದನ ಒಂಜಿ ಪ್ರೀತಿ. ಈ ಊರದ ಜನಕ್ಕುಲ್ ಅಂಚೆನೆ ಮಸ್ತ್ ಎಡ್ಡೆಂತಿನಕುಲು ಯಾನ್ ಈತ್ ಕಡೆಗೆ ಪೋಪೆ ಈತ್ ಜನಕ್ಲೇನ್ ತುಪ್ಪೆ ಆಂಡ ಮೂಲು ಇತ್ತಿನ ಜನಕ್ಕಲ್ನ ಆ ಪ್ರೀತಿ ಬಾಂಧವ್ಯದಾದ ಉಂಡು ಅವೇನು ಐಕಿ ಯಾನ್ ಯಾಪಲ್ಲ ಚಿರಋಣಿ ಆದುಲ್ಲ ಎಂದು ಪಂಡ್ರೆ ಇಚ್ಛಿಸುವೆ. ಅವತ್ತಂದೆ ಈತ ಈ ಕಾರ್ಯಕ್ರಮ ಆಯ್ನೇರ್ದಿಂಚ ವಿಜಯಣ್ಣ ದಿನಾಲ ಫೋನ್ ಮಾಡ್ತದೆ, ಅಕ್ಕ ಬರ್ಪರತೆ ಎಂದು. ಅಂಚನೆ ರಾಮದಾಸ್ ಅಣ್ಣನ ದಿನಾಲ ಫೋನ್ ಬರ್ಪದ ಮರ್ಮಲೆ ಅಂದು. ಸೊ ಈ ಪ್ರೀತಿಗೆ ಬೋಡಾದು ಆ್ಯಕ್ಚುಲಿ ಖಾಲಿ ಒಂಜ ದಿನಕ್ಕೂ ಬೋಡಾದು ಎಂಕಲ್ ಮಸ್ತ್ ಬೆಲೆತ್ತು ನಾಣ್ಣ ಮೊಕ್ಕಲ್ನ ಪ್ರೀತಿಗೆ ಬೋಡಾದು ಯಾನ್ ಈ ಕಾರ್ಯಕ್ರಮಕ್ಕೂ ಬೈದ. ಈ ಯಕ್ಷಗಾನದಾದ ಉಂಡು ಪ್ರತಿ ಒರಿಯನ ಜೀವನಡು ಅವು ಬೇತೆ ಬೇತೆ ರೀತಿಡ್ ನಮ್ಮ ಈತ್ ಜನ ಕುಲ್ದ ನಮಕ್ ದಾದನ ಒಂಜಿ ಕನೆಕ್ಟಿವಿಟಿ ಆ ಯಕ್ಷಗಾನಡುಂಡು. ಯಾಕಡೆ ಅನ್ನೆ ಪಂಡೇರು ಈ ಊರುಡು ಜೋಕುಲಾವಂದಿನಕ್ಲೆಗ್ ದೈವ ದೇವರಿಗೆ ಪರಕೆ ಪಂದ್ಯ ಎತ್ತೋ ಜನಕ್ಕೆ ಜೋಕುಲಾತಿನೊಂಡು ಯಾನ್ಲ ಅವೇ ಪರಕೆಡು ಪುಟ್ಟು ದಿನಾಲು ಪನಿಯರ್ ಎಂಕ್ ಮಸ್ತ್ ಹೆಮ್ಮೆ ಪಡೆಪೆ ಯಾನ್. ಇನಿ ಯಾನ್ ಈತ್ ಎಡ್ಡೆ ರೀತಿಡ್ ಜೀವನನು ಲೀಡ್ ಮಂತೊಂದುಲ್ಲ ಅಂದಾಂಡ ಐಕ್ಲ ಆ ಯಕ್ಷಗಾನ ಯಾನ್ ಯಕ್ಷಗಾನದ ಪರಕೆಡು ಪುಟ್ಟಿನೇಟ ಆ ದೇವೇರ್ನ ಒಂಜಿ ಆಶೀರ್ವಾದ ಇನಿಕ್ಲ ಎನ್ನ ಮಿತ್ತುಂಡು ಅಂಚಾದು ಎಂಕ್ ಬಾರಿ ಹೆಮ್ಮೆ ಆಪುಂಡು. ಅವತ್ತಂದೆ ಕೆಲವೊಂಜಿ ಎಲ್ಲಿಯ ವಿಚಾರಲು ನಿಕ್ಕಲೆಗೆ ಏನಾರ್ದು ಹೆಚ್ಚ ಒಪ್ಪು ಅನುಭವಲು ಅಂಡ ಎನ್ನ ಒಂಜಿ ಜೀವನೋಡು ಯಾನ ಯಕ್ಷಗಾನನ ಅನುಭವಿಸಿದ ರೀತಿ ಎಂಕಲ ಕುಳಾಯಿಡು ಒಂಜಿ ಕಂಡ ಇತ್ತಂಡು ಅವಳು ದುಂಬು ಟಿಕೆಟ್ ದ ಒಂದು ಆಟ ಮಂತೊಂದಿತ್ತೇರು. ಆಟ ಮಂತೊಂದು ಪುನಗ ಎಂಕಲ್ನ ಕಂಡ ಏನೇಟ್ ಆತ್ರ ಎಂಕ್ಲೆಗ್ ಒಂಜಿ ರಡ್ಡು ಮೂಜಿ ಟಿಕೆಟ್ ಫ್ರೀ ಕೊರೊಂತೇರು. ಎನ್ನ ಅಜ್ಜಿ ದಾದ ಮಂತೊಂತೇರು ಪಂಡ ರಾತ್ರಿ ಅನಗ ಅವು ಯಕ್ಷಗಾನ ಶುರು ಅವನಾಗ ಇಲ್ಲಡಿತ್ತಿನ ರಡು ಮೂಜಿ ಜೋಕ್ಲೇನು ಒಂಜಿ ಪಜೆ ಒಂಜಿ ಚೊಂಬು ನೀರು ಒಂಚೂರು ಕಡ್ಲೆ ಬೊಕ್ಕ ಕುರ್ಲರಿ ಅವಳು ಪಿದೈ ದುಂಬು ಇತ್ತದಲ್ಕ ಚರ್ಮುರಿ ಪೂರ ತಿಕ್ಕೊಂತುಜಿ ಅವಾಗ ಕುರ್ಲರಿ ತಿಕ್ಕೊಂತುಂಡು ಎಂಕ್ಲೇನು ಪೂರ ಹೋಯ್ತೊಂದು ಆ ಕಂಡದಲ್ಲಿ ಬಕ್ಕೊನೊಂತೇರು ಒಂಜಿ ಪಜೆ ಲಕ್ಕೊನೊಂತೇರು ಆರು ಮಲ್ಲ ರಾಣಿ ಲಕ್ಕ ಕುಲ್ಲೊಂದು ಆ ಚೇರಡು ಕುಲ್ಲೊಂತೇರು ಎಂಕ್ಲೆ ಪಜೆ ಪಾಡೊಂತೇರು ಎಂಕುಲು ಪೋಪಿನಿ ಯಾರನ್ನ ಕಡ್ಲೆ ಬೊಕ್ಕ ಚರ್ಮುರಿಗೆ ಮಾತ್ರ ಆ ಕುರ್ಲು ದಾದ ಕೊರ್ಪೇರು ಅವೇನು ಶೋ ಕುಡೆ ತಿಂದದು ಎಂಕುಲ್ ಜಪ್ಪ 4 ಗಂಟೆಗೆ 6 ಲಕ್ಕದು ಎಂಕ್ಲೇನು ಪೂರ ಕುಡ ಲಕ್ಕಾದು ಅರೆಗಲ್ ಬೊರಿಯರು ಪುಂಡು 4 ಗಂಟೆಗೆ ಎಂಕ್ಲೇನು ಹೋಯ್ತು ಒಂದು ಇಲ್ಲಾಗ ಬರೋಂತೇರು. ಐದು ಬೊಕ್ಕ ಒಂಚೂರು ಮಲ್ಲ ಒಂದು ಪೋನಾಗ ಎಂಕ್ ನೆನೆಪು ದಾದ ಪಂಡ ಯಕ್ಷಗಾನ ಪಂಡ ಬಯ್ಯಾನಗನೆ ಗಜಮುಖನೆ ಗಣಪತಿ ಬಂದು ಜೋರ್ಡೆ ಮೈಕದಿ ಒಂತೇರು ಆನಿ ಎಂಕ್ಲೆಗೆ ಹೋದರೆ ಜಿಲ್ಲಾಡು ಎಂಕುಲೈ ಕಾಪುನ್ ಯಾಪ ಮಾನೀಶ್ ಗೌಡ್ರೇನ ಯಕ್ಷಗಾನ ಬರ್ಪುಂಡು ಒಂದು ದಯವಿಟ್ಟು ನಾನು ಒಂಜಿದ್ದೀನಿ ಎಂಕ್ಲೆಗೆ ಫುಲ್ ಫ್ರೀ ಎಂಕ್ಲೆಗೆ ಯಕ್ಷಗಾನಗ ಪೋಲಿ ತಿರ್ಗೋಲಿ ಪತ್ತೊಲಿ ದಾದಲ ಮನ್ಪೊಲಿ ಯಾನು ಎತ್ತೋ ಸಲ ಆಲೋಚನೆ ಮನ್ಪೆ ನಮ್ಮ ಈ ಪಬ್ ನೈಟ್ ಲೈಫು ಅವು ಒಂದು ಇಡೀ ಭಾರತ ದೇಶ ಅಡಿರು ಒವೇ ಕಡೆಗೆ ಪೋಲೆ ಪೊಂಜೋಲು 1 ಗಂಟೆ 2 ಗಂಟೆ ರಾತ್ರಿಗೆ ಧೈರ್ಯಡು ನಡಪುನು ಪಂಡ ಈ ತುಳುನಾಡು ಮಾತ್ರ ದಾಯ ಪಂಡ ನಮ್ಮ ಈ ಗಂಡು ಕಲೆ ದಾದ ಉಂಡು ಆ ಕಾಲೋಡು ಅಜ್ಜ ಪಿಜ್ಜಿ ಏರೇರ್ನ ಕಾಲೋಡು ದಿಂಚಲ ಯಾಪೋರ್ ದಿಂಚಂದು ಯಕ್ಷಗಾನ ಉಂಡು ಆ ಕಾಲೋಡು ದಿಂಚಲ ಪೊಂಜೋಲೆಗೆ ಆಟೋಗು ಪೋಯರೆ ಫ್ರೀಡಮ್ ಇತ್ತಂಡು ಏತು ಪೊರ್ತುಗ್ಲ ಪೋಲಿ ಏತು ಪೊರ್ತುಗ್ಲ ಬರಲಿ ದಾಲ ಪೋಡಿಗೆತ್ತಿಜಿ ಅಂಚೆನೇಟಾದ್ರ ನಮ್ಮ ಈ ತುಳುನಾಡದ ಈ ಸಂಸ್ಕೃತಿ ದಾದ ಉಂಡು ಐರ್ದಾತ್ರ ಇನಿ ಎಂಕುಲು ಈತ್ ಮಾತ ಸಾಧನೆ ಮನ್ಪರೆ ಸಾಧ್ಯ ಅಂಡು ಪೊಂಜೋಕ್ಲೆಗ್ಲ ಒಂಜಿ ಆ ಪೊಂಜೋಲೆಗ್ಲ ಆ ಒಂಜಿ ಪವರ್ ತಿಕ್ಕರೆ ಸಾಧ್ಯ ಅಂಡು ಯಾನ್ ಪನ್ನೊಂದು ಅವು ಅತ್ತಂದೆ ಈ ಸಲ ಆನಂದ್ ಶೆಟ್ರೆಗೆ ಅವಾರ್ಡ್ ತಿಕ್ಕಂಡು ಅಕುಲು ಅಕಾಡೆಮಿದ ಚೇಂಬರ್ಗೆ ಬತ್ತಿತ್ತೇರು ದಯಪಂಡ ಅಜಿತ್ ಹೆಗ್ಡೇರು ಎಂಕ್ ಬಾರಿ ಆತ್ಮೀಯರು ಆರೆಂಕ್ಲ ಕಮಿಷನರ್ ಆದಿತ್ತೇರು. ಸೊ ಇನಿ ಈತ ಜನಕ್ಕೆ ದಾದೆ ಅವಾರ್ಡ್ಸ್ ತಿಕ್ಕದುಂಡು ಐಟಿ ಎಂಕಲ ಪಾತ್ರ ದಾಲೆಜ್ಜಿ ಅಕುಲು ಮಂತಿನ ಸಾಧನೆಲು ದಾದುಂಡು ಐರ್ದಾತ್ರ ಅಕ್ಲೆ ತಿಕ್ಕದಂಡು ಬರ್ಪಿ ಸಲ ಯಾನ್ ಎನ್ನ ಪೂರ್ಣವಾಯಿನ
ನಿಸ್ವಾರ್ಥವಾದ ಯಾನ್ ವಿಜಯಣ್ಣಗೆ ತಿಕ್ಕುಲಕ ಒಂಜಿ ಪ್ರಯತ್ನ ಯಾನ್ ಖಂಡಿತವಾದ ಮನ್ಪೆ ಬಕ್ಕ ದೇವರಿಗೆ ಬಿಡ್ತೀನಿ ಇಚ್ಛ ಇನಿ ಮೂಲು ಸಿಂಧು ಅಕ್ಕ ಒಳ್ಳೆರು ಎಂಕ್ ಅರಿನ್ ತೂದು ಮಸ್ತ್ ದಾದನ ಒಂಜಿ ಖುಷಿ ಅಂಡ್ ದಯಪಂಡ ಪೊಂಜೋಲು ಒಂಜಿ ಈತ ಸಾಧನೆ ಮನ್ಪುನು ಪಂಡ ಅವು ಎಲ್ಲಿಯ ವಿಷಯತ್ ಅವಳ ಸಿಂಧು ಅಕ್ಕ ಒಂಜಿ ಪರಿಶಿಷ್ಟ ಜಾತಿಗೆ ಸೇರ್ದಿನಾರು ಆ ಕಾಲೋಡು ಆ ಮಾತರಿಗ್ಲ ಗೊತ್ತುಂಡು ನಮ್ಮ ತುಳುನಾಡು ವಾ ರೀತಿ ಈ ಜಾತಿ ಪದ್ಧತಿ ಪೂರ ಇತ್ತಣ್ಣಂದು ಅವೇನು ಪೂರ ಮೀರುದು ಆರು ಈತ ಮಲ್ಲ ಜನ ಅತೆರಿನಿ ಈತ ಮಲ್ಲ ಅವಾರ್ಡ್ ತಿಕ್ಕಂಡು ಯಾನ್ ಅರೇನು ತೂನಾಗ ಎನ್ನ ಪಿರೌಡು ಈತ ಉದ್ದ ಡಿಗ್ರಿ ಉಂಡು ಯಾನ್ ಈತ ಮಾತ ಕಲ್ತದೆ ಆಂಡ ಅರಡು ಎತ್ತಿನ ಒಂಜಿ ಪಾರ್ದನೆ ಆರು ಎಂಕು ಕೊರಿಯರ್ಡ ಒಂಜಿ ವರ್ಷ ಆಡಲು ಎಂಗೆ ಕಲ್ಪರೆ ಸಾಧ್ಯ ಇಜ್ಜಿ ಅವು ದೇವೇರ್ನ ಬೊಕ್ಕ ಅರ್ನ ಒಂಜಿ ಆ ಸ್ಥಿರತೆ ಎತ್ತಿನೆಟ್ಟು ಆತ್ರ ಮಾತ್ರ ಹಾಕ್ಲಿ ಯಾರು ಈತ್ ಮಲ್ಲ ಸಾಧನೆ ಮನ್ಪರೆ ಸಾಧ್ಯ ಅಂಡ್ ಅರ್ನ ಕಾರ್ ಮುಟ್ಟುನಾಗ ದಾದನ ಒಂಜಿ ಪುಣ್ಯ ಭಾವ ಅಂಡ್ ಅಂಚನೆ ಪುಷ್ಪಕ್ಕೊಲ್ಲೆರು ಅರ್ನ ಬಗ್ಗೆಲ್ಲ ಬಂಡೇರು ಪ್ರತಿ ಒಂಜಿ ಪೊಂಜೋಲು ಅವಳ ಈ ಊರ್ದಕ್ಕಲು ರಡ್ಡು ಪೊಂಜೋಲೆಗೆ ಮೂಲ ಸನ್ಮಾನ ಮಂತೀರ ಅವು ಎಂಕು ಕುಡಲ ಖುಷಿ ಅಂಡ್ ದಾಯಪಂಡ ಜುಮಾದಿಲ ಒಂಜಿ ಪೊಣ್ಣೆ ಆ ಪೊಣ್ಣಗ ಮೂಲ ಏತು ಪೊರ್ಲುಡು ಆರಾಧನೆ ಮನ್ಪೇರು ಅಂಚೆನೆ ಮೂಲತ ಪೊಂಜೋಕ್ಲೆಗ್ಲ ಮನ್ಪೇರು ದಾಯಪಂಡ ಯಾನೇ ಒಂಜಿ ಉದಾಹರಣೆ ಮಕ್ಕಳು ಎಂಕ್ ಏತು ಮರ್ಯಾದೆ ಕೊರ್ಪೇರು ಏತಿ ಪ್ರೀತಿ ಕೊರ್ಪೇರು ಯಾನ ಐಕಿ ಯಾಪಲ ಚಿರುಣಿ ಈ ಊರಿಗೆ ಯಾಪಲ ಚಿರುಣಿ ಎನರ್ದ ದಾಲ ಆವೋಡು ಅಂದಾಂಡ ಯಾನ ನಿಕಲ್ನೊಟ್ಟಿಗೆ ಒಲ್ಲೆ ಯಾನ ದೂರದ ಸುರತ್ಕಲ್ ದಾಲಂದು ಎನ್ನೊಚ್ಚಿ ಬಕ್ಕ ಅಂಚೆನೆ ಇನಿ ಗಣೇಶಣ್ಣೆ ವಿಧಿವಶಾತೆರು ಅರೆಗ ಆ ಒಂಜಿ ಬೇಜಾರು ಉಂಡು ಆಂಡ ಐಕ್ಲಾಲ ನೆಕ್ಕಲ ಒಂಜಿ ಕನೆಕ್ಷನ್ ಉಂಡು ದಯಪಂಡ ಇನಿ ಯಕ್ಷಗಾನದ ಈತಿ ಎಡ್ಡೆ ಕಾರ್ಯಕ್ರಮ ಮೂಲ ಆನಗ ಇನಿ ಅರ್ನ ಕಾಂಡೆ ಅಂತ್ಯ ಸಂಸ್ಕಾರ ಅಂಡೆ ಸೊ ದಾದನ ದೇವೇರು ದಾದ ಮನ್ಪೇರು ಪ್ರತಿ ಒಂಜಕ್ಕೆ ಒಂಜಿ ಕನೆಕ್ಷನ್ ಒಂದು ಉಪ್ಪುಂಡು ಅಂಚೈನೇಟ್ ಆದ್ರ ನನಾತ್ ಈ ಕಾರ್ಯಕ್ರಮ ಆವಡ್ ವಿಜಯಣ್ಣೆ ಈ ಊರಿಗೂ ಯಕ್ಷಗಾನಗೂ ಒಂಜಿ ಮಲ್ಲ ಶಕ್ತಿ ನನ್ನ ದುಂಬುಗ್ಲ ಆರು ಕಾರ್ಯಕ್ರಮ ಮನ್ಪಡು ಎಲ್ಲಂಜಿ ಆಜಿ ತಾರೀಕು ಡಿಸೆಂಬರ್ ಬೊಕ್ಕ 7 ತಾರೀಕಿಗೆ ನಿಕುಲ್ ಪೂರ ಎನ್ನಕಲು ಅಂಚ ಮೋಕೆಡು ಎನ್ನ ಇಲ್ಲಡ್ಲ ಒಂಜಿ ಯಕ್ಷಗಾನ ಕಾರ್ಯಕ್ರಮ ಉಂಡು ಆಜಿ ತಾರೀಕಿಗೆ ಬೊಕ್ಕ 7 ತಾರೀಕಿಗೆ ನಿಕುಲ್ ಮಾತಿರ್ಲ ಅಂದು ಎನ್ನ ಪರ್ಸ್ನಲ್ ಇನ್ವಿಟೇಷನ್ ಪಂಡು ಎಂಕಲ್ನ ಯಕ್ಷಗಾನ ಕಾರ್ಯಕ್ರಮಗಳ ಬತ್ತದ ಆಶೀರ್ವಾದ ಮನ್ಪೋಡು ಪಂಡದು ಯಾನ್ ಈ ವೇದಿಕೆದ ಮುಖಾಂತರಕ್ಕೆ ಏನೊಂದು ಈ ಪೊರ್ಲುದ ವೇದಿಕೆಗೆ ಒಂಜಿ ಎಂಕ್ ಅವಕಾಶ ಮಂತು ಕೊರ್ನಿಕ್ಕೆ ಮಾತರಿಗ್ಲ ಧನ್ಯವಾದಿಸುವೆ. ನಮ್ಮ ಊರಿನ ಜೊತೆ ತಮ್ಮ ಪ್ರೀತಿ ಬಾಂಧವ್ಯ ಎಷ್ಟರ ಮಟ್ಟಿಗಿದೆ ಎನ್ನುವುದನ್ನು ಹೆಮ್ಮೆಯಿಂದ ನಮಗೆ ತಿಳಿಸಿದ ಅದೇ ರೀತಿ ಮುಂದಿನ ವರ್ಷ ನಮ್ಮ ಊರಿನ ಹೆಮ್ಮೆಯ ಕಲಾವಿದರಾದ ಶ್ರೀ ವಿಜಯಕುಮಾರ್ ಇವರಿಗೆ ರಾಜ್ಯೋತ್ಸವ ಪ್ರಶಸ್ತಿಯನ್ನು ದೊರಕಿಸುವಲ್ಲಿ ನಿಸ್ವಾರ್ಥವಾಗಿ ಪ್ರಯತ್ನಿಸುತ್ತೇನೆ ಎನ್ನುವ ಭರವಸೆಯನ್ನು ನೀಡಿದ ನಿಮಗೆ ಹೃತ್ಪೂರ್ವಕ ಧನ್ಯವಾದಗಳು. ಇದೀಗ ರಾಮದಾಸ್ ಶೆಟ್ಟಿ ಬಾಳಿಕೆ ಮನೆ ಇವರಿಂದ ಒಂದೆರಡು ಮಾತುಗಳು. ಮಹಾಗಣಪತಿಗೆ ಸುರುಕಾದ ವಂದನೆ ಮಲ್ತೊಂದು ಅಂಚನೆ ತುಳುನಾಡದ ದೇವರಿಗೆ ಅಡ್ಡಬೂರೊಂದು ಈ ಸಾನ್ನಿಧ್ಯೋಡಿತ್ತಿನ ಜುಮಾದಿ ಬಂಟಗ್ ತರೆನು ಸದಾ ಎಂಕುಲು ದಿನೋಲ ತರೆ ಬಗ್ಗವ ಅಕಲಿನ ನೆನೆತೊಂದು ಇನಿ ವೇದಿಕೆಡು ತಿರ್ತೆತ್ತಿನ ವೇದಿಕೆಡು ಮಲ್ಲ ದಯಪನ್ನಗ ಪ್ರೇಕ್ಷಕರೇ ಮಲ್ಲ ಅಕಲಿನ ಸೊಲ್ಮೆನ ಸಾಧನ ಒಂದು ಅಂಚನೆ ಎಂಕಲ್ನ ಗುತ್ತಿನಾರು ಆರು ಧರ್ಮಾಧಿಕಾರಿ ಪನ್ಪೇನ್ ದಯಪನ್ನಗ ಒಂಜೇ ಪಾತ್ರೆ ಪನ್ನಗ ಆರು ಬತ್ತಿ ಬಕ್ಕ ಮಸ ಸುಧಾರಣೆ ಆಂಡ್ ಐದು ಬಕ್ಕ ಮನುಷ್ಯ ಎಂಚಿನ ಇನ್ಪಿನ ಒಂಜಿ ತೋಜಾಗ ಬರ್ತೀನಿ ಎಂಕಲ್ನ ಧರ್ಮಾಧಿಕಾರಿ ಅಂಚಿತನ ಅವರಿಗೆ ತರೆ ಬಗ್ಗಾದ ಪ್ರಾರ್ಥನೆ ಮಲ್ತದ್ದು ಯಾನ್ ಅಂಚನೆ ವೇದಿಕೆ ಇತ್ತಿನ ಇನಿ ಎಲ್ಲೆ ಪ್ರಾಯದ ಜೋಕುಲು ಜನಾನಂದ ಶೆಟ್ಟಿ ಗಂಗಾಧರೆ ಅದು ಅಂಚನೆ ಬಾಲೆ ಬಕ್ಕೊಂಜ್ ಬಾಲೆ ಕೂಡ ಎನ್ನ ಮಗಲ ಕಂಡ ರಂಗನಾಥ್ ಶೆಟ್ಟಿ ಅಂಚನೆ ಶಾಂತಾರಾಮ್ ಕಿಶೋರ್ ಬಕ್ಕ ಈ ಬಾಲೆ ಮಾತಿರ್ಲ ಎಲ್ಲೇ ಪ್ರಾಯದ ಜೋಕುಲು ಅಕಲೇನು ಮಾತಿರ್ಲ ಪುದರ್ ಪಂಡ ಅವು ಮಸ್ತ್ ಅಜಗಜಾಂತರ ಆಪನ್ ದಯಪನ್ನಗ ಇನಿ ಮಾತಿರ್ಲ ಆಟ ತೋರಬೇದಿನಿ ಇನಿತೆಯ ವೇದಿಕೆಡಿ ಯಾನ್ ಪಾತಿರ್ ಜಿಂದಾಂಡ ಎನ್ನ ಪಪ್ಪ ತೆಂಗುಲು ಅಮ್ಮೇರಂದು ಲೆಪ್ಪುನು ಅಮ್ಮೇರಿಗ್ಲ ಅಮ್ಮಗ್ಲ ಅವು ಸಮ ಒಂದಿನ ಇಚ್ಛೆ ಯಾ ನಿಜವಾದಂಡ ಯಾನ್ ಭಾಷಣಗಾರೆಲ್ಲ ಹತ್ತು ಅಂಡ ಮೋಕಿಡ್ ಪಾತಿರ್ದು ಒಲ್ಲ ಯಾನ್ ಸಭೆಗೆ ಪೋತಿನಿ NNC ಕ್ಯಾಂಪಾಡು ಓವುಲ ಅಂಚೆ ನೀನಿ ಮಾತಿರ್ನ ಬಗ್ಗೆ ಪಾಂಡ ಇನಿ ಪುಲ್ಯ ಮುಟ್ಟಪ್ಪ ನೋಡು ಅಂಚಿನ ವ್ಯಕ್ತಿತ್ವ ಉಂಡು ಅಣ್ಣು ಶೆಟ್ರಿಗಳು ಉಂಡು ದಯಪನ್ನ ಈ ಊರ್ದ ಏಳಿಗೆಗೆ ತೂತಿನಿ ಆಯನ ಬಗ್ಗೆ ಯಾನ್ ಪನ್ಪುಜಿ ಆಂಡ ಇನಿ ಈ ಯಾನ್ ರಡ್ಡು ಪಾತೆರ ಪಂತಿಜಿಂದಾಂಡ ಇನಿಲ ಜಪ್ಪುಜಾನ್ ಕಾರಣದಾದ ಪನ್ನಗ ಇನಿ ಪ್ರತಿಭಕುಲಾಯಿ ಎನ್ನ ಮರ್ಮಲ್ ಪಂಡ್ರೆ ಕಾರಣ ಉಂಡು ದಾಯಕ್ ಪನ್ನಗ ಯಾನ್ನೊಂಜು ಮಲ್ಲ ಗರ್ವಿಷ್ಠೆ ಮುಲು ಒಂಜಿ ಪಂಚಾಯತಿಗೆ ಆಣ್ ಮುಲು ಏರ್ಲ ಎನ್ನ ಪಂಚಾಯತಿಗೆ ಏರ್ಲ ಬೈಜೇರು ಅಂಚೆನೆ ಅನ್ನು ಶೆಟ್ರಿ ಎನ್ನನೇ ಅಪ್ಪಲಿನ ಮಗೆ ಆಯನ ಮುಖಾಂತರ
ಈ ಪ್ರತಿಭೆ ಕುಲಾಯಿ ಅಲ್ಲಿ ನಾನು ಒಂದೇ ಪಾತ್ರ ಪನ್ಪ ನಂದಾದೀಪ ಅನ್ಪೇನು ಎನ್ನ ಆತ್ಮದ ಭಾವನೆ ಅಲ್ಲಿ ನಂದಾದೀಪ ಅನ್ಪೆ ಅವು ದಾಯಕ ಪಂಡ್ರೆ ಸಾಧ್ಯ ಪ್ರತಿ ಒಂಜಿ ಊರ್ಲ ಅಂಚಿನ ಬಾಲೆ ಆವಡುನ್ಪಿನ ಒಂಜಿ ಅಂಚಿನ ಪುಣ್ಣು ಬರೋಡುನ್ಪಿನ ಎನ್ನ ಉದ್ದೇಶ ಪನ್ಪೆ ಈ ಪಾತ್ರನು ಆಳ್ದ ವ್ಯಕ್ತಿತ್ವ ಅಂಚಂಡು ಆಳ್ದ ಈ ಪಂಚಾಯತಿಗೇಡು ಒಂಜಿ ಪಾತೆರೆ ಎಂಕ್ ಆ ತಿಗಲೆ ಮುಟ್ಟುನ ಪಾತೆರೆ ಪಂಡೋಲಾಲ್ ಎನ್ನ ಉಡಲ್ದ ಗರ್ವನು ದೆತ್ತೋಲಾಲ್ ಈ ಸಾನ್ನಿಧ್ಯ ಜುಮಾದಿ ಬಂಟನ ಹಟೋಕು ಜೈದಿನೇ ಅವು ಸೈತಿನ್ಲೆ ಅಂತ ಬಿಡ್ಪಿನ ಜಾತಿ ಅತ್ತ ಅವು ಗೊತ್ತುಂಡು ಎಂಗಲ್ನ ಅರ್ವದಾಗ ಜನನ ಶೆಟ್ರಿಗೆ ಆಯಲ ಮಸ್ತ್ ಪ್ರಯತ್ನ ಬೈದೆ ದಾದಾನ ಒಂಜಿ ಆಪಿನ ಸಂದರ್ಭತ್ತನು ಅಂಡ ಪ್ರತಿಭೆ ಕುಳಾಯಿ ಯಾನ್ ಮಸ್ತ್ ಆಳ್ನ ಬಗ್ಗೆ ತೆರಿದೆ ಮೊಬೈಲ್ ಡಾಡ್ ಟಿ ವಿ ಡಾಡ್ ಆಕಲ್ಲ ಪ್ರಚಾರ ಗಾಡ್ ಮಸ್ತ್ ತೆರಿದೆ ಅಂಡೆ ಪ್ರತಿಭೆ ಕುಳಾಯಿನ ಒಂದು ನೆಕ್ಸ್ಟ್ ನೇಮೋತ್ಸವ ಬೈದವರು ಬಕ್ಕೊಂಜಿ ನೇಮೋತ್ಸವ ಪ್ರಾರ್ಥನೆ ಆಮಲ್ತೇನೆ ಗೊತ್ತು ಜಂಕ್ ಅಂಡ ಮರಣಿಂದ ಸನ್ನಿಧಿಸೋಡಿ ಜಾಗ ಬತ್ತದು ಅಲ್ಲಿ ಒಂಜಿ ಪಾತ್ರಕ್ಕೆ ಏನ್ನಗೆ ನಾನು ಪೂರ ಎನ್ನ ಮನಸ್ಸು ಕರಗದೇ ಪೋಂಡು ಯಾನ್ ಇನ್ನೆ ಎನ್ನ ಕುಟುಂಬದ ಇಂಚಿನ ಬಾಲೆತ್ತಂಡ ಇಂಚಿನ ಪ್ರತಿಭೆ ಕುಲ ಎನ್ನ ಮರ್ಮಲ್ ಪಂಡ್ರೆ ಒಂಜಿ ಆಸೆ ಆವತ್ತ ಅನ್ಪಿನ ಒಂಜಿ ಭಾವನೆಲೆ ಅಲ್ಪ ಅಲ್ಪ ತೋಜಯ ಇನಿ ಪಾತೆರಂದೆ ಕುಲ್ನೆಟ್ಟಿತ್ತೇನ್ ಕುಲ್ದೆ ಇನ್ನಲ ಜಪ್ಪುಜಿ ದಯಪಂಡ ಆನಿದ ದಿನೊಟ್ಟು ಜಪ್ಪೋದು ಯಾನ್ ಜೈದಿನಾಗೆ ಪ್ರತಿಭೆ ರಾಮ ಶ್ರೀರಾಮಾಂಜನೇ ದೇವಿ ಎಂಕ್ ನಿದ್ರೆ ಬತ್ತುಜಿಡ ಯಾನು ಸ್ಮರಣೆ ಮಲ್ಪೆ ಶ್ರೀರಾಮಾಂಜನ ಶ್ರೀರಾಮ ಒಂಜಿ 1000 ಪಂದ ಜಪ್ಪುನುಂಡು ಆನಿದ ದಿನೊಟ್ಟು ಎಂಕ್ ಪ್ರತಿಭೆ ಕುಲ ಎಲ್ಲ ಬತ್ತಲ್ಲ ಆ ಜಾಗಗೆ ನಿಜವಾದ ಎಂಕ್ ಮಸ್ತ್ ಮೋಕೆ ಮಲ್ತೇಲೇನು ಅಂಡ ಅಲ್ಲಿ ಪೋನಗೆ ಒಂಜಿ ಪಾತೆರ ಪಂಡೋಲು ಮಾಮ ಈ ರುಪ್ಪುನ ಒಟ್ಟು ಆ ನೀರಿನ ಒಟ್ಟಿಗೆ ಉಲ್ಲೆಂದ ತಿಗಲೆ ಕೊಟ್ಟದು ಬಾಸೆ ಪಂಡೋಲು ಐದು ಮಲ್ಲ ಭಾಗ್ಯ ಇಂಚಿನಾಂಡ್ ಎಂಕ್ ಅಲ್ಲ ಬೇತೆ ವಾ ವಿಷಯ ಎಲ್ಲ ಬುಡ್ಚಿ ಆ ಪಾತೆರೆ ಎಂಕ್ ಉಡಲ್ಡ್ ದಿಂಜಿದು ದಿನೋಲ ಕನ ಕಟ್ಟೊಂದುಲ್ಲೆ ಓ ಎನ್ನ ಮರ್ಮಲಲ್ಲುಲ್ಲೇರು ಎನ್ನ ಜೋಕುಲುಲ್ಲೇರು ಮಸ್ತ್ ಜೋಕುಲಿತ್ತಿನ ಯಾನ್ ಭಾಗ್ಯಶಾಲಿ ಒಂಜಿಲೆ ಕೊಡು ಅಂಚಿನ ಬಾಲೆ ಕುಡೊಂಜಿ ತಿಕ್ಕಂಡತ್ತ ಇಂಚಿನ ಹಳ್ಳಿಡು ಮಾತ ವಿಷಯ ಒಂಜಿ ಬಾಲೆ ಎತ್ತಂಡ ರಾಮರಾಜ್ಯ ಉನ್ಪಿನ ಒಂಜಿ ಕನಸಿನ ದೀತಿನೇ ಇನಿ ಅಮ್ಮೇರೆಂಪಿನ ಶಬ್ದಗೂ ಸರಸ್ವತಿ ಎಂಪಿನ ಅಮ್ಮ ಎಂಕಲ್ನ ಅಮ್ಮ ಒಂಜಿ ಪೊರ್ತುಡು ಎಂಕು ಮಸ್ತ್ ಬಂಗುಡುತ್ತ ಆಂಡ ರಾಮಸ್ಮರಣೆ ಬಂಗ ಬುಡ್ದುಜಿ ದಯ ಪಂಡಗ ಅವು ದಿಂಜಲಾದೇ ಬೈದನೆ ಇತ್ತೆ ಪ್ರತಿ ಒಂಜಿ ಕೋಟ್ಲೆ ಎಂಕುಲು ಎಂಕಲ್ಲ ಪುಲ್ಲೆಲ್ಲು ಎನ್ನ ಜೋಕುಲು ರಾಮ ಭಜನೆ ಮಲ್ಪಂದ ಜಪ್ಪುಜೇರು ರಾಮಸ್ವಿತ್ ಮಲ್ಪಂದ ಜಪ್ಪುಜೇರು ಅಂಚಿನ ವ್ಯಕ್ತಿ ಎಂಕಲೆಗೆ ಮಾತೆರ್ಲ ಎಡ್ಡೆ ಆತಂಡ ಆಕಲ್ನ ನಿದರ್ಶನ ಆಕಲ್ನ ಆಶೀರ್ವಾದ ಎನ್ನುವೆ ಅಂಚನೆ ನಡಿಬೊಟ್ಟು ಸಾನುಡು ಎಂಕುಲು ಜಾತಿ ಮತ ತೂತಿಜ ದಯಪನ್ನಗ ಈ ನಡಿಬೊಟ್ಟು ಸಾನುಡು ಬೆಳಗೊಡ್ಡ ಅಂಚಿನ ಧರ್ಮ ಪೊಡಿನಿ ಆ ಬಾಲೆಡ ಪಂಡ್ಯಾನ್ ಅವೇ ಪಾತ್ರೆ ನಾಯಿ ಪಂಡೆ ದಯಪನ್ನಗ ಈ ಜನಕ್ಕೆಲ್ಲ ಮೋಕೆ ಮಲ್ತಿಂಡ ಇನಿ ಮುಲ್ತ ಮಾತ ಒಂಜಿ ಎಂಕುಲ್ 14 ಜಾಗಲ ಒಂಜಪ್ಪೆ ಜೋಕುಲ್ಲಕ್ಕೆ ಉಲ್ಲ ಅಂಚ ಮುಲ್ತ ಪೂಪು ಜಂದೆಡ್ ಅತ್ ಒಂಜಿ ಅಲ್ತ ನಮ್ಮ ಕೆಲಸದ ಇನಿತ ಸಿಂಧು ಗುಜಾರನ್ ಅಕುಲ್ ಮತ್ತ ಮುಲ್ತ ಎಂಕುಲ್ ಕುಟುಂಬದ ಲೆಕ್ಕ ಭಾವನೆ ದಿಯೇರ್ಡ ಅಕುಲ್ಲ ಎನ್ನ ಕುಟುಂಬದ ಅಕುಲ್ ಎಂಕಲ್ನ ದಯಪಣ್ಣಗ ಮೂಲು ಅಕಲಿಡ್ದ ಬೆಳಗದನು ಈ ಸಾನ್ನಿಧ್ಯ ಸಾಮಾನ್ಯತ್ ಅಂಚನೆ ಇನಿ ರಡ್ಡು ಪಾತ್ರ ಪಂಜಿನ್ ಇನಿ ಮರವಣ್ಕೋಟೆ ಯಾರು ಪಂಡೇರು ಎನ್ನ ಅಮ್ಮೇರ್ನ ಬಗ್ಗೆಡು ಯಾನ್ ಈತು ಪಾತಿರುವಿನ ಏನೊಂದಿತ್ತೆ ಐ ಒಲ್ತಾ ಸಂಗ್ರಹ ಮಲ್ತದ್ದು ಐ ಉದ್ರೆ ಕಡೆ ಬಾತಿರಿಯೇ ನಿಜವಾದ ಸೌಮ್ಯ ಸ್ವಭಾವ ಆಯ್ನ ಅಂಚಿನ ಎಂಕು ಒಂಜಿ ಶಬ್ದ ಪನ್ನಗ ಏತು ಪೂರ್ಣದ ಶಬ್ದವು ರಾಮ ಅನ್ಪಿನ ಶಬ್ದವು ಎಂಕ್ಲೆ ದೀತೆರಂದ ಅರೆ ಆಂಡ ಯಾನ್ ಒಂಜಿ ಪನ್ಪೆ ಇಚ್ಛೆ ಅನ್ಪೆ ಈ ಅಪ್ಪೆಮ್ಮನೆ ನಮ್ಮ ಏತು ಮೋಕೆರ್ ತೂಪ ದೇವೇರೆ ನೆಚ್ಚ ತೂವಡಂದಿಜ್ಜಿ ಆ ಅಪ್ಪೆನ ಅಮ್ಮನ ಹೃದಯಡು ನಂಗೆ ದೇವರು ತಿಕ್ಕುವೇರು ದಯಪನ್ನಗ ಎನ್ನ ಅಮ್ಮ ಐತಾರ ತೀರ್ದಿನಿ ಅದು ಮಸ್ತ್ ಸಾಗೋಳಿದೆಯನ್ನು ಆನಿದ ಪೊರ್ತು ಗಂಜಿ ಬಿಡುತ್ತೆ ಇನಿ ಮುಟ್ಲ ಮಲ್ಪುಜಿ ದಯಪನ್ನಗ ಆದೇ ಕೊಡ್ತೀನಿ ಪ್ರತಿಜ್ಞೆ ಅಂಚೆನೆ ಅನ್ನ ಅಮ್ಮೇರು ಭಾರಿ ಸಾತ್ವಿಕ ಅಂಚೆನೆ ಟೆಸ್ಟಣ್ಣೆ ನಮ್ಮ ಜನನ ಪಾಪ ಅಕುಲು ಮತ್ತು ಮೇರ್ಪ್ರಾಯಡ್ ಮಲ್ಲ ಅಂಡ್ಲ ಅಕುಲು ಒಟ್ಟಿಗೂ ಒಂಜಿ ಸೌಮ್ಯ ತಿಳಿತಿನ ಜನಕುಲು ಆರು ಒಂಚೂರು ಬಾಜೆಲ್ ಪಡಂತೇರು ಚೂರು ಹೆಚ್ಚತ್ತು ಏರೆಲ್ಲ ತಿರಿಯುಜಿ ವಾಲ್ಮೀಕಿ ಬರೆತಿನ ತೊರಯ ರಾಮಾಯಣ ಒಂಜಿ ತಿಂಗಳು ವಾಚಕ ಮಲ್ತದೆ ಎಂಕಲೇನು ಅವೇನು ರಾಷ್ಟ್ರಕ್ಕೆ ಭಜನೆ ಮಂಗಳ ಹೊಂದುತ್ತನು ರಡೇ ಇಲ್ಲಾಡು
ಅಂಚಿನ ಸನ್ನಿವೇಶ ಎತ್ತನು ಅದಕ್ಕೆ ಯಾನ್ 5ನೇ ಕ್ಲಾಸ್ ಉಲ್ಲ 5ನೇ ಕ್ಲಾಸ್ ಉಪ್ಪನಾಗ ಯಾನ್ ವಾಲ್ಮೀಕಿ ಬರೆತಿನ ಪುಸ್ತಕನ ಮುಟ್ಟುದು ಅಮ್ಮೆರ ಈರ್ ಪರ್ಪರ್ ಯಾನ್ ಇರೆಗ ವಚನ ಕೊರ್ಪೆ ಯಾನ್ ಪರ್ಪೂಜಿಂದು ಇನಿ ಮುಟ್ಲ ಒಂಜಿ ಮುಳ್ಳಿ ಕಡ್ಡಿದಾತ ಎನ್ನ ಅಮ್ಮ ಮರದು ಬಾರದು ಕೊರ್ದುಪ್ಪು ಐದು ಬಕ್ಕ ಆ ಜಾಗಗಳು ಪಂಡ್ರೆ ಸಿದ್ಧ ಯಾನ್ ಪರ್ಪೂಜಿ ಹಳ್ಳಿ ದಾಯದು ಯಾನ್ ಎಜುಕೇಟೆಡ್ ಹತ್ತು ಅಂಡ್ಲ ಪರ್ಪಿನಾತು ದಿನ ಕೊರ್ಪಿನ ಎತ್ತಿ ಎನ್ನ 60 ಮಾತು ಇತ್ತೇರು ಯಾನಕ್ಕೆ ಭಯಕ್ಕಿದ್ದಿಚ್ಚಿ ದಯ ಪಣ್ಣಗ ಅಮ್ಮೇರೇ ಕೊರ್ತಿನ ಭಾಷೆ ಇನಿ 4ನೇ ವೇದಿಕೆ ಅಂಕಲ್ ಅಮ್ಮೇರನಪ್ಪ ಅಮ್ಮನ ಕುಲ್ಲಾದಿನ ವೇದಿಕೆ ಒಂದೇ ಅಮ್ಮೇರೇನು ಮಾತ್ರ ವೇದಿಕೆ ಕುಲ್ಲಾದಿರಿ ಇನಿ ಅಮ್ಮನ ಕುಲ್ಲಾಂಡ ಏತು ಖುಷಿ ಅವರಿಗೆ 5 ಮಿತ್ತು ಭಾಗ್ಯನೇ ಹೆಜ್ಜಿ ಇನಿ 5 ಬಕ್ಕ ಈ ಯಕ್ಷಗಾನದ ಬಗ್ಗೆ ಪಾತೆರುಂಡ ಏತು ಪಾತೆರ್ನ ಹತ್ರ ಒಂಜಿ 5 ಶಕ್ತಿ ಉಂಡು ಸಾಮಾನ್ಯತ್ ಒಂಜಿ ಯಕ್ಷಗಾನಕ್ಕೆ ಹೆಜ್ಜೆ ಕಟ್ಟುವೇನ ಐ ದೇವರ ಒಂಜಿ ಅಂಶನ್ ಪ್ಯಾನ್ ಐಕ್ ತಕ್ಕನೆ ಉಪ್ಪೋಡು ಮಾತ್ರ ಇಜ್ಜಿಡತ್ತು ಐಕ್ ತಕ್ಕನೆ ಉಪ್ಪೋಡು ಅಂಚಿನ ಯಕ್ಷಗಾನದ ಒಂಜೊಂದು ಇನಿ ಅಮ್ಮೇನು ಒಂಜಿ ಸದಾ ಇಂಗಳು ಇನ್ನು ಯಾನ್ ದಿನೋಲಾರೇನು ಪಟದಿತ್ತು ಪೂಜೆ ಮಲ್ಪುವೆ ಏನರ್ದು ದಾಲ ತಪ್ಪುತ್ತುಂಡ ನಿಕ್ಲು ಕ್ಷಮೆ ಕೊರಲೆ ಇನಿ ಅವಕಾಶ ಮಲ್ತು ಕೊಡ್ತಿನ ವಿಜಯ್ ಶೆಟ್ರು ಅಂಚೆನೆ ಉತ್ತಮ್ ಆಯ್ ಮಸ್ತ್ ಕೆಲಸ ಮಲ್ದೆ ಮೂಲು ಅಕಲೇನ ಎನ್ನೊಂದು ಈ ರಡ್ಡು ಪಾತೆರೂ ಯಾನು ನಿಕಲೆ ಸಂದರ್ಪಣೆ ಮಲ್ಪೆನ್ಪಿನ ಅಭಿನಯದ ಸಲ್ಮಿನ ಸಂದ ಒಂದು ಮುಗಿತೊಂದುಲ್ಲೆ ಒಕ್ಕ ವೇದಿಕೆದ ಮಿತ್ತಿತ್ತಿನ ಗಣ್ಯರೇ ಯಾನು ದಾದನ ಒಂದು ಜುಮಾ ದಿನನೇ ಒಂಜಿ ಪ್ರೇರೇಪಣೆ ಒಂದು ಯಾನು ಆಪುಣುಂದು ಎಂದಿಜಿ ಒಂಜಿ ಎಂಕಲ್ನ ಅಕಾಡೆಮಿದ ಅಧ್ಯಕ್ಷರು ಬಂಡೇರು ವಿಜಯಣ್ಣ ನಿಮ್ಮದು ಒಂದು ಬಾಕಿತ್ತು ಮಾರ್ಯಾರೆ ಅದನ್ನು ಮಾಡಿ ಮುಗಿಸಿ ಮಾರ್ಯಾರೆ ಎಂದು ಎನ್ನಡ ಬಂಡೇರು ಬೊಕ್ಕ ಮಾತೆರ್ಲ ಅಕಾಡೆಮಿದ ಸದಸ್ಯರು ಮಲ್ದೇರು ಅಂಡ ಯಾನ್ಲ ಆ ಒಂದು ಒತ್ತೊಂದು ಈ ಕಾರ್ಯಕ್ರಮಗೂ ಎಂಕುಲ್ಪುರ ಜತ್ತ 10 ಜವಣರ್ನ ಒಂಜಿ ಸಹಕಾರ ನಮ್ಮ ಉತ್ತಮ್ ಕುಮಾರ್ ಸುರೇಶ್ ಕೊಲಕಾಡಿ ಬೊಕ್ಕ ಅರ್ನ ಶಿಷ್ಯರ್ನ ಅಕುಲು ಮುಂದೆ ಅಕುಲು ಹತ್ತಿರ ಈ ಕಾರ್ಯಕ್ರಮ ಈತ್ ಒಂಜಿ ಚೈನ್ ಬೈ ಚೈನ್ ಆರ ಸಾಧ್ಯನೇ ಇತ್ತಿಜಿ ಅಕುಲು ಒಂಜಿ ಪ್ರೇರೇಪಣೆ ಕೊಡ್ದು ಪೊರ್ಲುಡಾಣ್ ಬೊಕ್ಕ ತಿಮ್ಮಪ್ಪ ಶೆಟ್ರನ ವಿಷಯ ಒಂಜಿ ಪನೋಡು ಅಂಡ ಯಾನ್ ಎಲ್ಲ ಹುಡುಗೆ 6 ತಾಳ ಮದ್ದಲೆ ಒಂಜಿ 4 ಗಂಟೆಗೆ ಮುಲ್ತುರ್ದು ಬಿದ್ದಾಡ್ನು ಒಂಜೊಂಜಿ ವಾರೋಡು ಒಂಜೊಂಜಿ ದಿನ ಒಂಜೊಂಜಿ ದೇವಸ್ಥಾನೋಡು ಕಾಳಿಕಾಂಬೋಡು ಶನಿವಾರ ದಾನಿ ಕುಂಜಾರ್ಗೋಡು ಸೋಮವಾರ ದಾನಿ ಬೊಕ್ಕ ಮುಲ್ಪ ಪನ್ನೆರಡು ಅಲ್ಪ 4 ಜನ ಆದಾಗ ನನ್ನ ಪೇರು ಪೂರತ್ಯರು ಬೇರೆ ಅಲ್ಪ ಯಾನು ತಿರ್ಗೊಂದು ಇನ್ನು 400 ವಿಜಯ ಎಂದು ಯಾನು ಬಿದ್ದಾಡ್ದು ಉಂತುನು ಮಂಡ ತಿಮ್ಮಪ್ಪ ಶೆಟ್ಟಿ ಎನ್ನ ಪೊಪ್ಪನ ಬಾರಿ ಮಲ್ಲ ದೋಸ್ತ್ಯಾರು ಅಂಚಾದ ತಿಮ್ಮಪ್ಪನೊಟ್ಟು ಪೋಪಡ ಒಂದು ನಾನು ಒಂಜಿ ಫ್ರೀ ಅದು ಬಿಡು ಅಂತ್ಯಾರು ಅರ್ನ ಮೂಜಿ ಸಲ್ಲದ ಬ್ಯಾಟ್ರಿ ಬೊಕ್ಕ 10 ಬೀಡ ಉನ್ನೇನು 11 ಯಾನ್ ಅಂಚ ತಾಳ ಮದ್ದೆಲ್ಲ ಪೂರ ಒಂಜೊಂಜಿ ಅರ್ಧ ಪಾತೆರ್ದಾನಾಗ ಒಂಜಿ ಬೀಡದೆ ತಂದು ತಿನ್ನೊಂತಾರೆ ಐತ ಈಡೇಟಿ ಆನ್ಲ ಒಂಜಿ ತಿನ್ನೊಂದಿತ್ತೆ ಅವು ಇತ್ತೆ ನಾನು ಈ ಬಚ್ಚಿರ ತಿನ್ಪಿನ ಬುಡ್ರೆನೆ ಕೀಣುಜಿ ಮಾರ್ಯಾರ ದೂರ ಪೋನಾಗ ಅವು ಒಂಜಿ ಅಭ್ಯಾಸದಲ್ಲ ಕಾತನು ಅಂಚಾದ ಅವು ತಿಮ್ಮಪ್ಪ ಶೆಟ್ರನೇ ಒಂಜಿ ಎಂಕ ಒಂಜಿ ಆಶೀರ್ವಾದ ಬಚ್ಚಿರ ತಿನ್ನೊಂದೇ ಪುಲ ಅಂದು ಅಂಚಾದ ಶನಿ ಪೂಜೆಗಳ ಅದಗದಲ ಪ್ರತಿಫಲಾಪೇಕ್ಷೆಜ್ಜಿ ಖಾಲಿ ಪ್ರಸಾದ ಕಾಂಡೆ ಮಧ್ಯ ಬೈಯಡು 10 ಗಂಟೆ ಸುರುವಾಂಡ ಕಾಂಡೆ 6 ಗಂಟೆ ಮುಟ್ಟ ಮಂಗಳ 5 ಬೊಕ್ಕ ಪ್ರಸಾದದ ಒಂಜಿ ಕಟ್ಟು ಕೊರ್ದು ಮೇರು ತಿಮ್ಮಪ್ಪಣ್ಣೆ ಪೋನಾಗ ರಡ್ಡುದೆ ತೊಣ್ಣು ಎನ್ನೂರಿ ಜವಣೆ ಇಲ್ಲೆಂದು ಪಿರಬಣ್ಣಗ ನಿಂಗೆ ಕೊರ್ದು ಆರ್ನೇ ಕೆಲವು ಅರ್ನ ಪಾತೆರ ಬಂಡವು ಬೊಳ್ಳೆ ಹಿಡ್ದು ತರೆ ಕೂಜಲು ಹೋಯ್ತಿಲೆಕ್ಕ ಬೊಕ್ಕುರೇಕ್ ರಿಪ್ಲೈ ಕೊರ್ರೇನಿಜ್ಜಿ ಆರ್ನ ಎನ್ನತ್ತಿ ಒಂದು ಪ್ರಕಾರ ಆರು ಶ್ರೇಣಿ ನೊಟ್ಟುಗಳು ನಾತು ತಾಕತ್ತು ಅರೆಗಿತ್ತನು ಆತು ವಾಕ್ಚಾತುರ್ಯ ಆತು ಮೇಧಾವಿ ಪುರಾಣ ಮಹಾಭಾರತ ಹೂ ಬೋಡು ಅವರ್ಡ ಬಾಯಿಪಾಠ ಅಂಡ ತೂಣಗಾರ ಆ ಈತ ಮಲ್ಲ ಅರ್ಥದಾರಿಂದ ಏರಿಯಾಗಳ ಗೊತ್ತಾವನು ಸೌಮ್ಯ ಜೀವಿ ಅರ್ನಾತೆಗೆ ಆರು ಒಂಜಿ ಕಾರ್ದ ಮೊಯ್ಲೊಟ್ಟು ಬತ್ತದು ಕಾರ್ದ ಮಿತ್ತು ಕಾರ್ಬಾರ್ದು ಅರ್ನಾತೆಗೆ ಕುದೊಂದು ಪಾತೆರ್ನ ಆರು ಆತ್ಮಲ್ಲ ಒಂಜಿ ಪಾಂಡಿತ್ಯ ಉಂಡು ಒಂದು ಎಂಕಲೆ ಗೊತ್ತಾಯಿನ ಬೊಕ್ಕ ಹೊರ ಮೊಯ್ಲೊಟ್ಟು ಆಟ ಆಂಡು ಪಡಂಗದ ಮೋಣಪಣ್ಣನ ಎಮೆ ನೆರ್ನ ಶ್ವೇತಕುಮಾರಿ ಬೊಕ್ಕ ಪಾಡಿದ ಅನಂತಾಚಾರ್ಯನ ಎಂಚಿನ ಒಂಜಿ ವೇಷ ಹಾಕಲ್ನ ರಕ್ಕಸ ಬಳಕೋಲು ಬೊಕ್ಕ ರಾಮಣ್ಣಾಚಾರ್ಯ ಪುರುಷೋತ್ತಮೇರು
ದೇವಣ್ಣೇರು ಬೊಕ್ಕ ಶ್ರೀ ವೇಷೋಗು ಪುರುಷೋತ್ತಮೇರನ ಅರ್ವದೆ ಬೊಂಬೆಡು ಇಲ್ಲರದ ಅದನ್ನು ಬೊಕ್ಕ ಪುಕ್ಕಟ್ಟು ಪರ್ಬುಲ್ ಸೀನ ಪರ್ಬುಲ್ನ ಮಗೆ ಬೊಕ್ಕ ನೆಟದ ಮಟ್ಟಡು ಯಕ್ಷಗಾನ ನಾಟ್ಯೋಡು ಗುರುದಾಂತ ಕಲ್ದಿನ ಬಂಡ ಭಾರತ ಬಿತ್ತಲ್ಲ ಕರಿಯ ಸೆಟ್ರು ಅರ್ಥೋಗು ಬೋಡ್ಡ ತಿಮ್ಮಪ್ಪಣ್ಣ ನಡೆ ಪೋಪಿನಿ ತಿಮ್ಮಪ್ಪಣ್ಣ ಹೆಂಗೆ ಇಂಚಿಂಚ ಎಲ್ಲ ಸುಧಾನ್ವೆ ಎಲ್ಲಂಜಿ ಬಬ್ರುವಾನೆ ಒಂದು ಬಂದು ಅಡ್ಡ ಪೂರ ಉನೇನು ಸಂಗ್ರಹ ಮಲ್ತೊಂದು ವೇದಿಕೆಡು ಮಲ್ಲ ಒಂಜಿ ವೇಷಧಾರಿನ ಬಂಡ ಕರಿಯ ಶೆಟ್ರು ಮುಂದು ಪುಂಡು ವೇಷೋಡು ಅಂಚೆ ಅದು ಪುನಗ ಮಲ್ಲ ಕಲಾವಿದರ್ನಕುಲು ನಾರಾಯಣ ಅಂಚಂಡ್ರು ಅಂಬರೀಷ್ ಅಣ್ಣೆ ಎಡ್ಡೆಡ್ಡೆ ಕಲಾವಿದರ್ನಕುಲು ಒಂದು ಪುಟು ದಿನ ಊರು ಅಂಚೆ ಅದು ಎಂಗಲೇಗಲ್ಲ ಮೊಯ್ಲೊಟ್ಟು ಎಂಕ ಯಾರಲ್ಲ ನಾನು ವಿಜಯಣ್ಣ ಎಂದು ಪೂದಾರ್ ಬಂದಲೇ ಪೂಜಾರ್ ಮೊಯ್ಲೊಟ್ಟು ಒಂದು ಅವು ಒಂಜಿ ವಾಡಿಕೆನೆ ಆತನು ಅಂಚೆ ಅದು ಈ ಎಂಕ ಈ ಮುನ್ನೇನು ಪ್ರೋಗ್ರಾಮ್ ಮಲ್ಪರೆ ಮಾತಿರಲ್ಲ ರಾಮದಾಸ್ ಅಣ್ಣೆ ಒಕ್ಕ ಮಣ್ಣೆ ಮನೋಹರ್ ಕೋಟ್ಯಾಂಡ್ರು ಉತ್ತಮ್ ಕುಮಾರ್ ಸುರೇಶರು ಬೊಕ್ಕ ಅಕಲ್ನ ಬಳಗದಕುಲು ಮಸ್ತ್ ಉಪಕಾರ ಮಲ್ದ್ಯಾರ ಆ ಉಪಕಾರ ನಾನು ಮದ ಪೂಜಿ ಪೊರ್ಲ ಆತನು ನಾವು ಭವಿಷ್ಯತ್ತು ತಿಲಕ ಈ ಪ್ರೋಗ್ರಾಮ್ ಆತನು ನಾನು ಎದೆ ಮುಟ್ಟುದು ಅನ್ಪೆ ಅಂಚಾದ ಅಕಲೆಗೆಲ್ಲ ದೇವರು ಹೆಣ್ಣಿನ ಕೆಲಸವನ್ನು ಮಲ್ಪಾಡು ನನ್ನಲ ಇಂಚಿನ ಈ ಜಾಗಡ್ ಅವಳ ಅಡಿಬೊಟ್ಟು ಜಾಗಡ್ ಆ ಪ್ರೋಗ್ರಾಮ್ ಆಪುಂಡ ಅವು ಪೊರ್ಲುಡು ಆಪುಂಡು ಎಂಕ್ಲ ಧೈರ್ಯ ಉಂಡು ಅಲ್ಲಿ ಕಾಂಡೆ ಮುಗ್ಗಲ್ ಬಾರ್ದು ಬರ್ಸವರದ್ದು ಬರ್ತಿಲ್ಲ ಕಾಂಡು ಉಲಾಪಿನೇನಿ ನಾನು ಪಿದಾಯಿ ಮಲ್ತದು ಒಂದು ಕೆಟಿಯ ತಂದು ಎನ್ನನಾಗ ಮುಗಲ್ ಮಾಜಿದು ದುಂಬು ಕರಿಯಣ್ಣ ಅವು ಜುಮಾದಿನ ಕಾರ್ಣಿಕ ಅಂಚೆ ಅದು ಪುನಃ ಪೊರ್ಲಾಂಡ್ ಪ್ರತಿಭಕ್ಕ ಆ ಪ್ರೋಗ್ರಾಮ್ಗಳ ಯಾನು 50 ಸತಿ ಮಲ್ಪನಾಗಲ ಹೆಂಗೆ ಪರಿಚಯನಿ ಅರ್ನ ಮೆಗ್ಗೆನ ಒಂಜಿ ಕುಳಾಯ್ಡ್ ಪ್ರೋಗ್ರಾಮ್ ಆಂಡು ಆರ್ಲ ಎಂಕಲ್ನ ಅರ್ನ ಮೆಗ್ಗೆ ಎಂಕಲ್ನ ಅಕಾಡೆಮಿದ ಸದಸ್ಯೆ ರಾಜೇಶ್ ಕುಲಾಯಿಂದ ಆರ್ಲ ಇತ್ತೇರು ಬಕ್ಕ ಯಾನು ಪಿರ ಹೊಡ್ದು ಬಂಡೆ ಪ್ರತಿಭಕ್ಕ ಎನ್ನಲ್ಲ ಒಂಜಿ ಪ್ರೋಗ್ರಾಮ್ ಉಂಡು ಇರು ಬತ್ತದು ಸುಧಾರ್ತು ಕೊರೋಡು ಯಾನ್ ಬರ್ಪೆ ವಿಜಯಣ್ಣ ನಿಘಂಟು ಬರ್ಪೆ ಅಂತ ಬೊಕ್ಕ ಪ್ರತಿಭಕ್ಕ ಆ ಒಂದು ಬಣ್ಣಗೆ ಎಂಕ್ಲ ಧೈರ್ಯ ಪೊಟ್ಟುಂಡು ಅಂಚಾದ ಪ್ರತಿಭಕ್ಕ ಪಂತಿಲೆಕ್ಕನೆ ಬೈದೇರು ಅರೆಗ್ಲ ದೇವರು ಎಡ್ಡೆ ಮಲ್ಪಡು ಬಂದು ಅಕಾಡೆಮಿದ ಸದಸ್ಯರನಕುಲು ಬೈದೇರು ಗಂಗಾಧರ ಎಣ್ಣೆ ಜನನನ್ ಶೆಟ್ರು ಆ ವಿಷಯಗಳು ಎಂಕ್ಲು ಬೊಂಬಾಯಿಗೆ ಶನಿ ಪೂಜೆ ಪೋಂಡ ಜನನನ್ ಶೆಟ್ರು ಎಂಕಲೆಗೆ ಕೈ ಪತ್ತದು ಎಂಕಲೇನು ಪೂರ ಸಹಕಾರ ಕೊಡ್ತೀನಿ ಮಲ್ಲ ನರವಾಣಿ ಅರೆಗ್ಲ ಎಣ್ಣಿನ ಕೆಲಸ ಆಡು ಪ್ರತಿಭಕ್ಕಾಗ ಗುತ್ತಿನಾರು ರಾಮದಾಸ್ ಶೆಟ್ರು ರಂಗನಾಥ್ ಶೆಟ್ರು ಮಾತೆರೆಗ್ಲ ಒಕ್ಕ ಶಾಂತರಾಮ ಹೆಗಡೆ ಅರೆಗ್ಲ ಎಣ್ಣಿನ ಕೆಲಸ ಆಡಂತಂದು ಎನ್ನ ರೆಡ್ ಪಾತೆರ ಕೈದು ತಮ್ಮ ಬಾಲ್ಯದ ತುಂಟಾಟಗಳನ್ನು ನಮ್ಮೊಂದಿಗೆ ಹಂಚಿಕೊಂಡು ನಮ್ಮನ್ನು ಮತ್ತೆ ಬಾಲ್ಯಕ್ಕೆ ಕೊಂಡೊಯ್ದು ತಮ್ಮ ಬದುಕಿನಲ್ಲಿ ಯಕ್ಷಗಾನವು ಯಾವ ರೀತಿಯ ತಿರುವನ್ನು ಕೊಟ್ಟಿತು ಎನ್ನುವುದನ್ನು ನಮಗೆ ತಿಳಿಸಿದ ಶ್ರೀ ವಿಜಯ್ ಕುಮಾರ್ ಶೆಟ್ಟಿಯವರಿಗೆ ಧನ್ಯವಾದಗಳು. ಇದೀಗ ಇಂದಿನ ಸಮಾರೋಪ ಸಮಾರಂಭದ ಅಧ್ಯಕ್ಷ ಸ್ಥಾನವನ್ನು ವಹಿಸಿಕೊಂಡಿರುವಂತಹ ನಮ್ಮ ಊರಿನ ಗುತ್ತಿನಾರಾದ ದೆಪ್ಪುಣಿಗುತ್ತು ಸುಧಾಕರ್ ಶೆಟ್ಟಿ ಇವರಿಂದ ಅಧ್ಯಕ್ಷೀಯ ಭಾಷಣ. ಓಂ ಮಹಾಗಣಪತಿ ದೇವರನ್ನು ಸುಗಿತಂದು ಅಂಚನೆ ಅಪ್ಪೆ ಉಲ್ಲಾಲ್ದಿಗೆ ಕೈ ಮುಗ್ಗಂದು ಕ್ಷೇತ್ರಡಿತ್ತಿನ ಎಂಕಲ್ನ ಆರಾಧ್ಯ ದೈವ ಜುಮಾಜುವಾದ ಬಂಟಗೆ ಅಡ್ಡಬುರೊಂದು ರೆಡ್ ಅಧ್ಯಕ್ಷರನ್ನ ಭಾಷಣ ಬಂದ್ಪೇರು ಅಂಚನೆ ಪೂರ ಮಾತೆರ್ಲ ಪೊರ್ಲುಡು ಮಾತು ಪಾತಿರ್ದು ಆ ವಿಷಯಡು ನಾನು ಎಂಕದಾಲ ಪಾತೆರ ವರೀಜಿ ಅಂತೂ ಇಂತೂ ಎನ್ನೋ ಒಂಜಿ ಮನಸ್ಸದ ವಿಚಾರನು ನಿಗಳ್ಳೆಯನ್ನು ಪಟೊಂದುಲ್ಲೆ ಈತ ಗಣ ವ್ಯಕ್ತಿಗಳು ಪೂರ ಎಂಕಲ್ನ ಈ ಸ್ಟೇಜ್ ಹಿಡ್ಕೋದೊಂದುಲ್ಲೇರು ಅಕ್ಲಿಗೆ ಮಾತೆರೆಲ್ಲ ವಂದನೆ ಮಲ್ತೊಂದು ಸ್ಪೆಷಲಿ ಅದು ಎಂಕಲ್ನ ಪ್ರತಿಮಾ ಕುಲಾಲ್ ಅರೆಗ್ಲ ಅತ್ತಂದೆ ಮೇಯ್ನಾದ ಎಂಕಲ್ನ ಈ ಪ್ರೋಗ್ರಾಮನ್ನು ಕಂಡಕ್ಟ್ ಮಲ್ತಿನ ಅಂಚಿನ ಅರಣ ಕಾಂಡಲೆ ಅನ್ ಪಾತೆರಡು ಪಂಡೆ ವಿಜಯ್ ಕುಮಾರ್ ಶೆಟ್ರು ಒಂಜಿ ಅರ್ನ ಒಂಜಿ ಪಾತೆರಡರೇನು ತೂನನೇ ತೆಲಿಕೆ ಬರ್ಪುಂಡು ಈಗ ನನ್ನ ಪಾತೆರದ ಅಂಚಿನ ಒಂಜಿ ರುಚಿ ಅವೇನು ನಮ್ಮ ಮುಖಶ್ರುತಿ ಮಲ್ಪನತ್ತು ಖುಷಿ ಆಗ್ಬಿಡಾರೇನು ತೋಯಿಸಾತು ಅನ್ನಗ ಒಂಜಿ ವಿಷಯನ ಒಂಜಿ ಭಾರಿ ಒಂಜಿ ಸಂತೋಷವಾದ ಆಶಾಸ್ಪದವಾದ ಪಾತೆರ್ವೇರು ಅರೇನು ಏತು ಪುಗಂಡಲ ಆತು ಕಮ್ಮಿ ಅಂಚನೆ ಇನಿ ಕಾಂಡೆ ದೀಪ ಪೊತ್ತಾದ ಎಂಕಲು ಅಂಗನೋಡು ದೈವದ ಅಂಗನೋಡು ಮಾತೆರ್ಲ ಒಂಜಿ ಪ್ರಾರ್ಥನೆ ಮಲ್ತದು ಕಾರ್ಯಕ್ರಮವನ್ನು ಪೊರ್ಲುಡು ಸುರುಮಲ್ದ ಅಪ್ಪೆ ಜುಮಾದಿ ಮುಟ್ಟಲ ಮಾತ ಈ ಕಾರ್ಯಕ್ರಮವನ್ನು ಆತಿನಂಚಿನ ಪ್ರಸಂಗಲೇನು ಪೊರ್ಲುಡು ನಡಪಡ್ದು ಕೊರಿಯಲು ಅಂಚಾತ್ರ ನಮ್ಮ ನನೋರ ಈ ಪುಣ್ಯಕ್ಷೇತ್ರ ಆಯ್ನ ನಡಿವೆಟ್ಟು ಸಾಣದ ಆ ಜುಮಾದಿ ಬಂಟಾಗ ನಮ್ಮ ಮಾತೆರ್ನ ಪರವಾದ್ಲ ಕೈ ಮುಗ್ಯವನೆ ಬೊಕ್ಕ ಯಕ್ಷಗಾನದ ವಿಷಯ ಹೆಂಗೆ ಹೆಚ್ಚ ತೆರಿಯುಜಿ ಆಂಡಲ
ಯಾನು ಗುಜರಾತ್ ಇತ್ತಿನೇ ಯಕ್ಷಗಾನಗೂ ಎಂಕ್ ಭಾರಿ ಒಂಜಿ ಯಾನು ಸಪೋರ್ಟ್ ಪನ್ನಾಗ ಎನ್ನ ಏಪಲ ಎನ್ನ ಒಂಜಿ ಬಲ ಕೊರ್ಪಿನ ಮನುಷ್ಯ ಅಲ್ಪ ಎಂಕಲ್ನ ಒಂಜಿ ಏತೋ ಯಕ್ಷಗಾನ ಅಲ್ಪ ಕಲಾವಿದರು ವೈದ್ಯರು ಕೊಲ್ಲೂರು ಅನ್ನ ಪುದರ್ ಕೊಲ್ಲೂರು ರಾಮದಾಸರನ ಮಗಲ್ ವಿದ್ಯಾ ಕೊಲ್ಲೂರು ಆರು ಇಂಟರ್ನ್ಯಾಷನಲ್ ಯಕ್ಷಗಾನನು ಕೊನೊತ್ತಿನಾರು ಆರು ಏತೋ ಸರ್ತಿ ಎಂಕಲ್ಪ ಬತ್ತದು ಎನ್ನ ನೇತೃತ್ವಡೆಯನು ಅಹಮದಾಬಾದ್ ಜನಕ್ಲೆಗ್ ಪೊರ್ಲುಡು ಆರ್ನ ಒಂಜಿ ಆ ಕಲಾಭಿಮಾನನು ತೊಜ್ಪೊಂದಿತ್ತೆ ಎಂಕ ಅವನ್ ಇತ್ತಲೆ ನನಗ ಭಾರಿ ಖುಷಿ ಆಪುಂಡು ವಿದ್ಯಾ ಕೊಲ್ಲೂರು ಆರೊಂಜಿ ಒಂಜಿ ಆರ್ನ ವೇಷ ತೂನಗ ಆರ್ನ ಭಾಷೆ ವೇಷ ಅವು ತೂನಗ ನಮ್ಮ ಈ ಪ್ರಕೃತಿ ಈ ನಮ್ಮ ಕಲೆ ನಮ್ಮ ಈ ದಕ್ಷಿಣ ಕನ್ನಡ ಅವಳ ತುಳುತ ಕಲೆ ನಮ್ಮ ಒಲ್ಪ ಇಡೀ ದೇಶ ವಿದೇಶಗೂ ಪೋಂದುಂಡೊಂದು ಅವನ್ ಪಂಡ್ರೆ ಅನ್ನು ಖುಷಿ ಪಡುವೆ ಅಂಚನೆ ಇತ್ತೆ ಈ ವೇದಿಕೆಡು ಸರಸ್ವತಿ ತಿಮ್ಮಪ್ಪ ಶೆಟ್ಟರನ ಬಗ್ಗೆ ಎಂಕ್ ರಡ್ಡು ಪಾತೆರ ದಯಪಣ್ಣು ಉಡ್ಪಣ್ಣಾಗ ಎಂಕುಲು ಕಿನ್ನಿಡಕಲೇನು ತೂತ ತಿಮ್ಮಪ್ಪಣ್ಣೆ ಒಂಜಿ ಭಾರಿ ಮಲ್ಲ ಸೌಮ್ಯ ವ್ಯಕ್ತಿ ಎತೋ ಸರ್ತಿ ಅದ್ರ ಒಂಜಿ ಪಾತೆರ್ನಾಗ ನಮ್ಮ ಎದುರುಡಕ್ಲಿಗೆ ಒಂಜಿ ಆತೊಂದು ನಯ ಅವೇ ಆ ಗುಣ ಮಾತಾ ಅಕ್ಲನ ಕುಟುಂಬಕ್ಕೆ ಬೈದನು ಅಂಚನೆ ಸರಸ್ವತಿ ಕಲೆ ಎಂಕುಲು ಪೋನಾಗ ರಾಮದಾಸರ್ನ ಪಲಯೆ ಆರ್ನ ಜಯಶೀಲ್ ಶೆಟ್ಟಿಯರ್ನ ಕ್ಲಾಸ್ಮೇಟ್ ಎಂಕುಲು ಲೇಪಲ ಇಲ್ಲೆಡೆ ಪೋಂದೇ ಇತ್ತ ಅಂಚೆಂಗ್ಲೇನು ಭಾರಿ ಮೋಕೆಡು ತೋಂದುತ್ತಿನ ಅಂಚಿನ ಫ್ಯಾಮಿಲಿ ಆ ತಿಮ್ಮಪ್ಪ ಮಣ್ಣೆ ಮಲ್ಲ ಕಲಾವಿದರು ಅರು ಇತ್ತೆ ಅವೇನಾರನ ಇತ್ತೆ ಮಾತೆರ್ಲ ಪಂಡಿರು ಆರ್ನ ಕಲಾ ಕರ್ಮ ಕೌಶಲ್ಯ ಏತು ಪೊರ್ಲುಂಡು ಆರ್ನ ಅವೇನು ಯಾನು ಕೊಡೋರ ವ್ಯಕ್ತಿಗತವಾದ ಪಣ್ಣರೆ ಪೋಪುಜಿ ನಿಕ್ಲೆಗೆ ಅರ್ಥಾಂಡು ಅಂಚ ಅರೆಗ್ಲ ಅಕ್ಲು ಒಂಜಿ ಆ ಪರಲೋ ಕೊಡಿತ್ತೆಂಡಲ್ಲ ಅಕ್ಲೇನ ಸುಗಿತೊಂದು ಅಕ್ಲೆಗ್ಲ ವಂದನೆ ಮಲ್ತೊಂದು ಕಣ್ಣನ ಬಿಡಿದ ಸರಸ್ವತ್ಯಕ್ಕೆಗ್ಲ ಆ ತಿಮ್ಮಪ್ಪಣ್ಣಗ್ಲ ನನೋರ ಸ್ಮರಣೆ ಮಲ್ತೊಂದು ವಂದನೆ ಮಲ್ತೊಂದುಲ್ಲೆ ದೇಗನ್ನಾಗ ಎಂಕ್ ಈ ಸುರು ಸರಸ್ವತಿ ತಿಮ್ಮಪ್ಪ ಶೆಟ್ಟರ ವೇದಿಕೆ ಬಣ್ಣಗೆ ಈತು ಖುಷಿಯಾಂಡು ಪಣ ಯಾನು ಕೇಳು ಜಾಂಡಲ್ ಬೊಕ್ಕಲ್ ಎಂಕ್ ಅರ್ಥಾಂಡು ಅವು ಒಂಜಿ ಬರ್ತ್ ಆರ ಒಂದೊಂಜಿ ಈ ಸ್ಟೇಜ್ ಈ ಸ್ಥಾನೋಡು ಕ್ಷೇತ್ರೋಡು ಒಂಜಿ ಈ ಬೆಳವಣಿಗೆ ಆಪಿನ ಅಂಚಿನ ಒಂಜಿ ದಾದನ ಸಮಾವೇದಿಂದ ಅಂಚಿನ ಕಲಾವಿದರನ್ನು ನಮ್ಮ ಗುರಿತ ಸಂದು ಈ ವಿಜಯಣ್ಣೆ ಮಲ್ತೊಂದುಲ್ಲೇರು ಅನ್ಪಿನ ಒಂಜಿ ಆ ಒಂಜಿ ಖುಷಿ ಅವೇನು ಪಂಡ್ರೆ ಎಂಕ್ ಎನ್ನ ಶಬ್ದೋಡು ತೀರಂದು ಭಾರಿಯನ್ನು ಒಲೆತೊಲೆ ಭಾರಿ ಖುಷಿ ಆತನು ಅಂತೂ ಇತ್ತ ಆಪಿನಂಚಿನ ಪೊರ್ಲುಡು ಇದ ಮುಟ್ಟ ಅನ್ಕೊಂಡು ನನ್ನ ಒಂಜಿ ಪ್ರೋಗ್ರಾಮ್ ನಮ್ಮ ಆಟ ಅಜ್ಜ ಕೊರಗಜ್ಜ ಅವಲ ಪೊರ್ಲುಡು ಹಾಡು ಅಂಚನೆ ಕಲಾವಿದರಿಗಳ ಅಕಾಡೆಮಿದ ಕಲಾವಿದರಿಗಳ ಪ್ರತಿಯೊಂದು ಕಲಾವಿದರಿಗಳ ಅವೊಂದು ಜ್ಞಾನ ಭಂಡಾರ ಅವೇನು ಅಕ್ಲು ವಾನಮುಂಡು ಅಭ್ಯಾಸ ಮಲ್ತದೇರು ಅವೇನು ಅಭ್ಯಾಸ ಮಲ್ಪಂದೆ ಓಲ ಸಾಧ್ಯ ಇಜ್ಜಿ ಐಕ್ ಅಕ್ಲು ಆ ಒಂಜಿ ಮೆಹನತ್ ಮಲ್ತುಪ್ಪೋಡು ಅಕ್ಲು ಪ್ರಯತ್ನ ಮಲ್ತದೇರು ಅಕ್ಲನ ಲೈಫ್ ಇಡೀ ಆಕೆ ಡೆಡಿಕೇಟೆಡ್ ಮಲ್ತಿದ್ದೇರು ಇತ್ತೆ ಒಂದು ಭಾರಿ ಒಂಜಿ ಗುರಿ ಈ ಕಲೆನು ಯಕ್ಷರಶ್ಮಿ ಅಥವಾ ಕರ್ನಾಟಕದ ಅಕಾಡೆಮಿದಕ್ಲು ಅವೇನು ದುಂಬು ಪತ್ತೊಂದು ಪೋಂದುಲ್ಲೇರು ಭಾರಿ ಖುಷಿ ಉಂಡು ಎಂಕ್ ದುಂಬುದೊಂಜಿ ನೆನಪು ಬರೋದುಂಡು ಎಂಕ್ಲನ ಅಹಮದಾಬಾದ್ ಒಂಜಿ ದುಂಬುದೊಂಜಿ ಕಲಾವಿದರು ಬತ್ತಿದ್ದೇರು ಭಾರಿ ಫೇಮಸ್ ಕಲಾವಿದರು ಆರು ಒಂಜಿ ಸರ್ತಿ ಪಂತಿನ ಪಾತ್ರ ಎಂಜಿನಣ್ಣಾಗ ದುಂಬು ಆಟ ಮತ ಬತ್ತಂಡ ಊರುಡು ಅಕ್ಲೆಗ್ಗೆ ಕಿದೇಟು ಜಪರೆ ಕೊರ್ಪಿನಿಗೆ ಆರು ಭಾರಿ ಮಲ್ಲ ಇಲ್ಲದಾರು ಮಲ್ಲ ಅರ್ಥವಿದಾರಿ ಕಲೆ ಪನ್ನಗ ಜನಕಲಿಗೆ ಗೊತ್ತದ್ದು ಒಂಜಿ ಆಶಾಸ್ಪದವಾದ ಒಂಜಿ ಖುಷಿ ಪಡೆದೇರು ಹಳ್ಳಿ ಗ್ರಾಮೀಣ ಜನಕಲೆ ಅಂಡಕಲು ಏತು ಮೆಹನತ್ ಮಲ್ಪೇರು ಏತೈತ ಮಿತ್ತು ಪ್ರಯತ್ನಶೀಲರಾತಿರು ಏತು ಪುಸ್ತಕ ಭಗವದ್ಗೀತೆ ಆಡು ರಾಮಾಯಣ ಆಡು ಒಂದೇ ಪ್ರತಿ ಒಂಜಿಲ ಆಧ್ಯಾತ್ಮಿಕ ಪುಸ್ತಕಗಳನ್ನು ಓದುದು ಅವೇನೊಂಜಿ ಆ ಸಂದರ್ಭಗೂ ತಕ್ಕ ಪಾತ್ರೆಡು ಅಂಡ ಅವೊಂಜಿ ಮಲ್ಲ ಒಂಜಿ ಅಕಲ್ಡ ಆ ಒಂಜಿ ಪ್ರಯತ್ನನೇ ಒಪ್ಪೋಡು ಅಂಚ ಆರು ಮಾಡುತ್ತೇರು ಎಂಕ್ಲೆ ಇತ್ತೇ ಎಂಕ್ಲೆಗ್ ಮತ್ತು ಜನಕುಲು ಮತ್ತು ಅಂತ ರೆಸ್ಪೆಕ್ಟ್ ಕೊರ್ಪೇರು ಅಂಡ್ ಎಂಕ್ಲೆ ದುಂಬು ಪೋಂಡ ಎಂಕ್ಲೇನು ಕಿದೇಟು ಜಪ್ಪಡು ಅವನು ಅಲ್ಪ ಜಪ್ಪಡು ಆ ಪರಿಸ್ಥಿತಿ ಅಂಚೆದ್ದನು ಅಂಡ ಯಾನು ಒಂಜಿ ಪನ್ಪಿನ ಪನ್ನಗ ಈ ಕಲಾವಿದರನ ಕಲೆಗೆ ನಮ್ಮ ಪ್ರೋತ್ಸಾಹ ಕೊರೋಡು ಅಕ್ಲು ಒಲ್ಪ ಪೊಂಡಲ ಅಕ್ಲೆಗೆ ನಮ್ಮ ಮನಸ್ಪೂರ್ವಕವಾದ ನಮಸ್ಕಾರ ಮಲ್ಪೋಡು ಕಲೆ ಅನ್ಪಿನ ಒಂಜಿ ನಮ್ಮ ಪ್ರತಿಯೊಂದು ನಮ್ಮದು ಕಲೆ ಯಕ್ಷಗಾನ ಕಲೆ ಆಡು ಅತ್ತಡ ಸಂಗೀತ ಕಲೆ ಆಡು ಅತ್ತಡ ಡ್ರಾಮಾ ಆಡು ಒವ್ಲಾಡು ಒಂದು ಮನುಷ್ಯನ ಒಂಜಿ ಜೀವನಗೂ ಒಂಜಿ ಉತ್ತೀರ್ಣ ಅವಸ್ಥೆಗೂ ಜ್ಞಾನಯುಕ್ತವಾದ ಆಯನ ಕೊನ್ಪಿನಂಚಿನ ಒಂಜಿ ರೀತಿ ಅಂಚಾದು ಪುನಃ ಹೆಚ್ಚ ಪಾತ್ರಂದ ಸಮಯದ ಅಭಾವ ಉಂಡು ನನ್ನ ಪ್ರೋಗ್ರಾಮ್ ಆವೊಂದುಂಡು ಕೊಡೋರ ಮಾತೆಲ್ಲ ಗಣ್ಯರಿಗೆ ವೇದಿಕೆ ಇತ್ತಿನ ಅಕಲೇನು ಸುಗಿತೊಂದು ಅಕಲೆಗೆ ವಂದನೆ ಮಲ್ತೊಂದು ಎದುರುಗೊಲ್ದಿನಂಚಿನ ನಿಕಲೆಗೆ ಮಾತೆಲ್ಲ
ಆಶೀರ್ವಾದ ಮಲ್ತೊಂದು ಅಂಚನೆ ನಿಖಲ್ನ ಒಂಜಿ ಈ ಸಹಕಾರಗೋಸ್ಕರ ಬದಿದರ್ ತೂದು ಸಂತೋಷ ಪಡೆದರೆ ಅದಕ್ಕೋಸ್ಕರ ಕೊಡೋರ ನಿಕ್ಲೇಗಲ ಯಾನು ವಂದನೆ ಮಲ್ತೊಂದು ಕಿನ್ನೆಯನ್ನ ಈ ಪಾತೆರನ್ನು ಮುಕ್ತಾಯ ಮಲ್ತೊಂದಲ್ಲ. ಯಕ್ಷಗಾನದ ಮಿತ್ತು ಈತ ಅಭಿಮಾನದಿದು ಇರ್ನ ಮನಸ್ಸದ ವಿಚಾರನು ಎಂಕ್ಲೆಗ್ ತೆರಿಪಾದಿನ ಎಂಕಲ್ನ ಊರ್ದ ಗುತ್ತಿನಾರು ಸುಧಾಕರ್ ಶೆಟ್ರಿಗ್ ಋಣಭಾರ ಸಂದಾಯಿತ ಮಲ್ತೊಂದುಲ್ಲ. ಸದಾಶಿವ ಆಳ್ವ ತಳಪಾಡಿ ಇವರು ನಿನ್ನೆಯಿಂದ ಇಲ್ಲಿನ ಪ್ರತಿಯೊಂದು ಕೆಲಸದಲ್ಲೂ ಭಾಗವಹಿಸುವ ಮೂಲಕ ದೊಡ್ಡ ಮಟ್ಟದ ಪ್ರೋತ್ಸಾಹವನ್ನು ನೀಡುತ್ತಾ ಇದ್ದಾರೆ. ಇವರಿಗೆ ಶಾಲು ಹೊದಿಸಿ ಸ್ಮರಣಿಕೆ ನೀಡಬೇಕೆಂದು ವೇದಿಕೆಯಲ್ಲಿರುವ ಗಣ್ಯರಲ್ಲಿ ಕೇಳಿಕೊಳ್ಳುತ್ತಾ ಇದ್ದೇನೆ. ಅದೇ ರೀತಿ ಈ ಒಂದು ಕಾರ್ಯಕ್ರಮವನ್ನು ನಿರೂಪಿಸಿಕೊಟ್ಟಂಥ ಸಂಧ್ಯಾ ಕಾಮತ್ ಅವರಿದ್ದಾರೆ. ಅವರು ಸಹ ವೇದಿಕೆ ಮುಂದೆ ಬಂದು ಶಾಲು ಮತ್ತು ಸ್ಮರಣಿಕೆಯನ್ನು ಸ್ವೀಕರಿಸಬೇಕಾಗಿ ವಿನಂತಿಸ್ತಾ ಇದ್ದೇನೆ. ಇದೀಗ ಸಭಾ ಕಾರ್ಯಕ್ರಮದ ಕೊನೆಯ ಅಂಗವಾಗಿ ಧನ್ಯವಾದ ಸಮರ್ಪಣೆ ಅಕಾಡೆಮಿಯ ಸದಸ್ಯರಾದ ಹರೀಶ್ ಕೋಟ್ಯಾನಿವರಿಂದ. ವೇದಿಕೆಯಲ್ಲಿರುವಂತಹ ಎಲ್ಲ ಅಭ್ಯಾಗತರಿಗೂ ಕೂಡ ಈ ಕಾರ್ಯಕ್ರಮದ ನೆನಪಿನ ದ್ಯೋತಕವಾಗಿ ಸ್ಮರಣಿಕೆಯನ್ನು ನೀಡಿ ಗೌರವಿಸ್ತಾ ಇದ್ದಾರೆ ಶ್ರೀಯುತ ವಿಜಯಕುಮಾರ್ ಶೆಟ್ಟರು. ಸೂರ್ಯ ಚಂದ್ರರು ಇರುವವರೆಗೂ ಕೂಡ ಈ ಕಾರ್ಯಕ್ರಮದ ಸ್ಮರಣೆ ತಮ್ಮ ಮನದಲ್ಲಿರಲಿ, ಈ ಸ್ಮರಣಿಕೆ ತಮ್ಮ ಮನೆಯಲ್ಲಿರಲಿರುವಂಥ ಪ್ರೀತಿಯಿಂದ ಈ ಕಾರ್ಯಕ್ರಮದ ಯಶಸ್ಸಿನ ದ್ಯೋತಕವಾಗಿ ಸ್ಮರಣಿಕೆಯನ್ನು ತಮಗೆ ಕೊಡ ಮಾಡ್ತಾ ಇದ್ದಾರೆ. ಹಲವಾರು ಯಕ್ಷ ಪ್ರತಿಭೆಗಳನ್ನು ಯಕ್ಷಲೋಕಕ್ಕೆ ನೀಡಿದಂತಹ ಈ ಪುಟ್ಟ ಊರಿನ ಗೌರವವನ್ನು ಮೇಳೈಸಲಿಕ್ಕೆ ಅಂತಲೇ ಅನ್ನಿಸ್ತಾ ಇದೆ. ಕರ್ನಾಟಕ ಯಕ್ಷಗಾನ ಅಕಾಡೆಮಿ ಬೆಂಗಳೂರಿನಿಂದ ಈ ಪುಟ್ಟ ಊರಿಗೆ ಆಗಮಿಸಿ ಯಕ್ಷರಶ್ಮಿ ಅನ್ನುವಂಥ ಕಾರ್ಯಕ್ರಮವನ್ನು ಆಯೋಜಿಸ್ತಾ ಇದೆ. ಈ ಕಾರ್ಯಕ್ರಮದ ಘನ ಅಧ್ಯಕ್ಷತೆಯನ್ನು ವಹಿಸಿ ಈ ಕಾರ್ಯಕ್ರಮದ ಯಜಮಾನಿಕೆಯನ್ನು ವಹಿಸಿಕೊಂಡಂತಹ ಊರಿನ ಗುತ್ತಿನಾರ್ ಶ್ರೀಯುತ ಸುಧಾಕರ್ ಶೆಟ್ಟಿ ದೆಪ್ಪಿಣಿಗುತ್ತು ಇವರಿಗೆ ನಮ್ಮ ನಿಮ್ಮೆಲ್ಲರ ಪರವಾಗಿ ಹೃತ್ಪೂರ್ವಕ ಧನ್ಯವಾದಗಳನ್ನು ಅರ್ಪಿಸಿಕೊಳ್ಳುತ್ತಾ ಇದ್ದೇವೆ. ಧನ್ಯವಾದಗಳು ಸರ್ ತಮಗೆ. ಈ ಕಾರ್ಯಕ್ರಮದ ವೇದಿಕೆಯಲ್ಲಿ ಉಪಸ್ಥಿತಿದ್ದಂತಹ ಪುತ್ತೂರು ಬಾಳಿಕೆ ಮನೆಯ ಶ್ರೀಯುತ ರಾಮದೇವ್ ಶೆಟ್ಟರು ಇವರಿಗೂ ಕೂಡ ನಮ್ಮ ನಿಮ್ಮೆಲ್ಲರ ಪರವಾಗಿ ಹೃತ್ಪೂರ್ವಕ ಧನ್ಯವಾದಗಳನ್ನು ಅರ್ಪಿಸಿಕೊಳ್ಳುತ್ತಾ ಇದ್ದೇವೆ. ಈ ಕಾರ್ಯಕ್ರಮದ ಬೆಳಗನ್ನು ಹೆಚ್ಚಿಸಿದಂತಹ ಕರ್ನಾಟಕ ರಾಜ್ಯ ಹಿಂದುಳಿದ ಆಯೋಗದ ಸದಸ್ಯರು, ಉತ್ತಮ ಹೋರಾಟಗಾರರು, ಮಹಿಳೆಯರ ಧನಿಯಾಗಿರುವಂಥ ಶ್ರೀಮತಿ ಪ್ರತಿಭಾ ಕುಳಾಯಿ ಮೇಡಮ್ ಅವರಿಗೆ ನಮ್ಮ ನಿಮ್ಮೆಲ್ಲರ ಪರವಾಗಿ ಹೃತ್ಪೂರ್ವಕ ಧನ್ಯವಾದಗಳು. ಈ ಕಾರ್ಯಕ್ರಮದ ಯಶಸ್ಸಿನ ಭಾಗವಾದಂತಹ ಉದ್ಯಮಿಗಳು ತಿಂಗಳ ಮನೆ ಜನಾನಂದ ಶೆಟ್ಟರು ಇವರಿಗೂ ನಮ್ಮ ನಿಮ್ಮೆಲ್ಲರ ಪರವಾಗಿ ಹೃತ್ಪೂರ್ವಕ ಧನ್ಯವಾದಗಳನ್ನು ಅರ್ಪಿಸಿಕೊಳ್ತಾ ಇದ್ದೇವೆ. ಈ ಕಾರ್ಯಕ್ರಮದ ಯಶಸ್ಸಿಗೆ ನಮ್ಮ ಬೆನ್ನಿಗಿದ್ದಂತಹ ನಮ್ಮ ಹಿರಿಯರಾದಂಥ ಶ್ರೀಯುತ ಹರೀಶ್ ಕೊಲಕಾಡಿ ಇನ್ಫೋಸಿಸ್ ಉದ್ಯಮಿಗಳು ಬೆಂಗಳೂರು ಇವರನ್ನು ಕೂಡ ಹೃತ್ಪೂರ್ವಕ ಧನ್ಯವಾದಗಳನ್ನು ಅರ್ಪಿಸಿಕೊಳ್ಳುತ್ತಾ ಇದ್ದೇವೆ. ಮುಲ್ಕಿ ಬ್ಲಾಕ್ ಕಾಂಗ್ರೆಸ್ನ ಅಧ್ಯಕ್ಷರು ಶ್ರೀಯುತ ಮೋಹನ್ ಸುವರ್ಣ ಶ್ರೀಮಂತೂರು ವೇದಿಕೆಯಲ್ಲಿದ್ದಾರೆ. ಅವರಿಗೆ ನಮ್ಮ ನಿಮ್ಮೆಲ್ಲರ ಪರವಾಗಿ ಹೃತ್ಪೂರ್ವಕ ಧನ್ಯವಾದಗಳನ್ನು ಅರ್ಪಿಸಿಕೊಳ್ಳುತ್ತಾ ಇದ್ದೇವೆ. ಈ ಗ್ರಾಮದ ಪ್ರಥಮ ಪ್ರಜೆ ಅಧ್ಯಕ್ಷರು ಗ್ರಾಮ ಪಂಚಾಯತ್ ಅಧಿಕಾರಿ ಪೆಟ್ಟು ಶ್ರೀಮತಿ ಶಶಿಕಲಾ ಅವರಿದ್ದಾರೆ. ಅವರಿಗೂ ಕೂಡ ನಮ್ಮ ನಿಮ್ಮೆಲ್ಲರ ಪರವಾಗಿ ಹೃತ್ಪೂರ್ವಕ ಧನ್ಯವಾದಗಳನ್ನು ಅರ್ಪಿಸಿಕೊಳ್ಳುತ್ತಾ ಇದ್ದೇವೆ. ಉದ್ಯಮಿಗಳಂತಹ ಕೊಲಕಾಡಿ ಬರ್ಕೆ ಶ್ರೀಯುತ ಗಂಗಾಧರ್ ಶೆಟ್ಟರು ವೇದಿಕೆಯಲ್ಲಿದ್ದಾರೆ. ಅವರಿಗೆ ನಮ್ಮ ನಿಮ್ಮೆಲ್ಲರ ಪರವಾಗಿ ಹೃತ್ಪೂರ್ವಕ ಧನ್ಯವಾದಗಳನ್ನು ಅರ್ಪಿಸಿಕೊಳ್ಳುತ್ತಾ ಇದ್ದೇವೆ. ಥ್ಯಾಂಕ್ ಯು ಸರ್. ಈ ಕಾರ್ಯಕ್ರಮದ ಯಶಸ್ಸಿಗೆ ನಮ್ಮ ಬೆನ್ನಿಗಿದ್ದಂತಹ ಉದ್ಯಮಿಗಳದು ಉತ್ತಮ್ ಕುಮಾರ್ ಮೈಲೊಟ್ಟು ಅವರಿಗೂ ಕೂಡ ನಮ್ಮ ನಿಮ್ಮೆಲ್ಲರ ಪರವಾಗಿ ಹೃತ್ಪೂರ್ವಕ ಧನ್ಯವಾದಗಳು ಸರ್. ವೇದಿಕೆಯಲ್ಲಿದ್ದಾರೆ ಹಿರಿಯರಾದಂತಹ ಶ್ರೀಯುತ ದೆಪ್ಪಣಿಗುತ್ತು ಕಿಶೋರ್ ಶೆಟ್ಟರು ಅವರಿಗೂ ನಮ್ಮ ನಿಮ್ಮೆಲ್ಲರ ಪರವಾಗಿ ಹೃತ್ಪೂರ್ವಕ ಧನ್ಯವಾದಗಳು. ಉದ್ಯಮಿಗಳು ಈ ಕಾರ್ಯಕ್ರಮದ ಯಶಸ್ಸಿಗೆ ಸಹಕರಿಸಿದಂತಹ ಶ್ರೀಯುತ ಶಾಂತಾರಾಮ್ ಶೆಟ್ಟಿ ಪಂಜನಾಡ್ಕ ಇವರಿಗೂ ಹೃತ್ಪೂರ್ವಕ ಧನ್ಯವಾದಗಳು ಅರ್ಪಿಸಿಕೊಳ್ತಾ ಇದ್ದೇವೆ. ಈ ಕಾರ್ಯಕ್ರಮದ ಉದ್ದಕ್ಕೂ ನಮ್ಮೊಂದಿಗಿದ್ದಂತಹ ವಿಜಯ ರೈತ ಸೇವಾ ಸಂಘದ ಅಧ್ಯಕ್ಷರು ಶ್ರೀಯುತ ರಂಗನಾಥ್ ಶೆಟ್ಟರು ಇವರಿಗೂ ನಮ್ಮ ನಿಮ್ಮೆಲ್ಲರ ಪರವಾಗಿ ಹೃತ್ಪೂರ್ವಕ ಧನ್ಯವಾದಗಳು. ಈ ಕಾರ್ಯಕ್ರಮದ ಅತಿಥೇಯರಾಗಿ ಅಕಾಡೆಮಿಯ ಸದಸ್ಯರು ಶ್ರೀಯುತ ರಾಘವ ಎಚ್ ಸರ್ ನಮ್ಮೊಂದಿಗಿದ್ದಾರೆ. ಧನ್ಯವಾದಗಳು ಸರ್ ತಮಗೆ. ಹಾಗೆ ಶ್ರೀಯುತ ದಯಾನಂದರು ಅಕಾಡೆಮಿಯ ಸದಸ್ಯರು ನಿಮಗೂ ಕೂಡ ಹೃತ್ಪೂರ್ವಕ ಧನ್ಯವಾದಗಳನ್ನು ಅರ್ಪಿಸಿಕೊಳ್ಳುತ್ತಾ ಇದ್ದೇವೆ. ಕರ್ನಾಟಕ ಯಕ್ಷಗಾನ ಅಕಾಡೆಮಿಯ
ಅಧ್ಯಕ್ಷರು, ಸಂಚಾಲಕರು, ರಿಜಿಸ್ಟ್ರಾರ್ ಹಾಗೂ ಅದರ ಸರ್ವ ಸದಸ್ಯರಿಗೂ ಕೂಡ ಈ ವೇದಿಕೆಯ ಮುಖಾಂತರ ಹೃತ್ಪೂರ್ವಕ ಧನ್ಯವಾದಗಳನ್ನು ಅರ್ಪಿಸಿಕೊಳ್ತಾ ಇದ್ದೇವೆ. ಹಾಗೆ ಇಂದು ಸನ್ಮಾನವನ್ನು ಸ್ವೀಕರಿಸಿದಂತಹ ಶ್ರೀಯುತ ರವಿ ಭಟ್ರು, ಸಿಂಧು ಗುಜರನ್, ಪುಷ್ಪ ಮಡಿವಾಳ್ತಿ ಪ್ರೀತಿಯಿಂದ ಆಗಮಿಸಿ ನಮ್ಮ ಪುಟ್ಟ ಗೌರವವನ್ನು ಸ್ವೀಕರಿಸಿದ್ದೀರಿ. ತಮಗೂ ಕೂಡ ಹೃತ್ಪೂರ್ವಕ ಧನ್ಯವಾದಗಳು. ಸಂಸ್ಮರಣಾ ಭಾಷಣವನ್ನು ಮಾಡಿದಂತಹ ಅಧಿಕಾರಿ ಭಟ್ಟಿನ ಉಪಾಧ್ಯಕ್ಷರು ಶ್ರೀಯುತ ಮನೋಹರ್ ಕೋಟ್ಯಾನ್ ಇವರಿಗೂ ಕೂಡ ಹೃತ್ಪೂರ್ವಕ ಧನ್ಯವಾದಗಳು ಅರ್ಪಿಸಿಕೊಳ್ತಾ ಇದ್ದೇವೆ. ಇಂದು ಉದ್ದಕ್ಕೂ ಕೂಡ ಯಕ್ಷರಸದ ಔತಣವನ್ನು ಬಡಿಸಲಿಕ್ಕೆ ಸಹಕರಿಸಿದಂತಹ ತಾಳಮದ್ದಲೆಯ ಹಿಮ್ಮೇಳ ಮುಮ್ಮೇಳದ ಎಲ್ಲ ಕಲಾವಿದರಿಗೂ, ಮಧ್ಯಾಹ್ನ ಯಕ್ಷ ಗಾನವನ್ನು ಪ್ರದರ್ಶಿಸಿದಂಥ ಕಲಾ ಸೌರಭ ಮಹಿಳಾ ಯಕ್ಷಗಾನ ಕೇಂದ್ರ ಕಾವೂರಿನ ಸರ್ವ ಕಲಾವಿದರಿಗೂ ಕೂಡ ಹೃತ್ಪೂರ್ವಕ ಧನ್ಯವಾದಗಳು. ಅಚ್ಚುಕಟ್ಟಾದ ವೇದಿಕೆ, ಧ್ವನಿ ಮತ್ತು ಬೆಳಕು ಎಲ್ಲವನ್ನು, ಉತ್ತಮವಾದಂತಹ ಭೋಜನ ವ್ಯವಸ್ಥೆ, ಉತ್ತಮ ನಿರೂಪಣೆಯನ್ನು ಮಾಡಿದಂತಹ ಸಂಧ್ಯಾ ಕಾಮತ್ ಮೇಡಮ್ ಹಾಗೂ ಪ್ರತ್ಯಕ್ಷ ಪರೋಕ್ಷವಾಗಿ ಸಹಕರಿಸಿದಂಥ ಎಲ್ಲರಿಗೂ ಕೂಡ ಒಂದೇ ಮಾತಿನಲ್ಲಿ ಹೃತ್ಪೂರ್ವಕ ಧನ್ಯವಾದಗಳನ್ನು. ದೃಶ್ಯ ಮಾಧ್ಯಮ ಇದ್ದಾರೆ, ಸುದ್ದಿ ಮಾಧ್ಯಮದ ಇದ್ದಾರೆ, ವಿಡಿಯೋ ಚಿತ್ರೀಕರಣ ಮಾಧ್ಯಮ ಮಿತ್ರರಿಗೆ ಎಲ್ಲರಿಗೂ ಕೂಡ ಒಂದೇ ಮಾತಿನಲ್ಲಿ ಹೃತ್ಪೂರ್ವಕ ಧನ್ಯವಾದಗಳು. ಲಾಸ್ಟ್ ಬಟ್ ನಾಟ್ ಲೀಸ್ಟ್, ಈ ಕಾರ್ಯಕ್ರಮದ ಕೇಂದ್ರ ಬಿಂದು ಬಹಳ ಅಚ್ಚುಕಟ್ಟಾಗಿ ಯಕ್ಷಗಾನ ಅಕಾಡೆಮಿಯನ್ನು ಈ ಪುಟ್ಟ ಊರಿಗೆ ಒಯ್ದು ತಗೊಂಡು ಬಂದು ಅತ್ಯುತ್ತಮ ಕಾರ್ಯಕ್ರಮವನ್ನು ಆಯೋಜಿಸಿದಂತಹ ವಿಜಯಕುಮಾರ್ ಶೆಟ್ಟರು ಮೈಲೊಟ್ಟು ಇವರಿಗೆ ಒಂದು ಸುತ್ತಿನ ಚಪ್ಪಾಳೆಯ ಮೂಲಕ ನಾವು ಕೃತಜ್ಞತೆಯನ್ನು ಸಲ್ಲಿಸೋಣ. ದೇವರು ನಿಮಗೆ ಆಯುಷ್ಯ ಆರೋಗ್ಯವನ್ನು ಕರುಣಿಸಲಿ, ಎಲ್ರಿಗೂ ಒಳ್ಳೆಯದಾಗಲಿ. ಕಲಾವಿದರೆಲ್ಲರಿಗೂ ಕೂಡ ನೀವು ಕೊನೆಯವರೆಗೂ ಇದ್ದು ಯಕ್ಷಗಾನವನ್ನು ಸವಿಬೇಕು ಅಂತ ಆಶಿಸುತ್ತಾ, ಯಕ್ಷಗಾನಂ ವಿಶ್ವಗಾನಂ. ಥ್ಯಾಂಕ್ ಯು. ಸರ್ವರಿಗೂ ಧನ್ಯವಾದ ಸಮರ್ಪಣೆಯನ್ನು ಅರ್ಪಿಸಿದಂತಹ ಹರೀಶ್ ಕೋಟ್ಯಾನ್ ಅವರೇ, ನಿಮಗೂ ಧನ್ಯವಾದಗಳು.